ಎಂಕ್ ಬಾರಿ ಬೇಜಾರಾವಂದಿತ್ತು ಎನ್ನೊಟ್ಟಿಗೆ ಆಕ್ಟ್ ಮಾಡ್ತಿದ್ದಾರ ಮೂವಿಯೇ ರಿಲೀಸ್ ಆಗಿ ದೇವರನ್ನ ದಯವಿಟ್ಟಿತ್ತೆ ಕಜ್ಜ ಮಲ್ಲ ಮಟ್ಟಿಟ್ಟು ರಿಲೀಸ್ ಆಗುಂದುಂಡು. ಸೊ ಒಂದು ಮೂವಿಡನ್ನ ರೋಲಾ ಓಕೆ ಐ ಆಮ್ ಪ್ಲೇಯಿಂಗ್ ಅ ಕ್ರಿಶ್ಚಿಯನ್ ಗರ್ಲ್ ರೋಲ್ ಈ ಮೂವಿಡ ಆ್ಯಂಡ್ ಐಮ್ ವೆರಿ ಇನ್ನಸೆಂಟ್ ಪಂಡ ತೂಪಿನಲ್ಲಿ ಕತ್ತು ಡೈರೆಕ್ಟರ್ ದರ್ಶನ್ ಇಂಕ ಮೋಹನ್ ಸರ್ ಕತೆ ಬರೇನಾಗ ಎನ್ನನ್ನು ಇನ್ನದು ಬರೀ ತೆರೆದ ಆಪಣಿ ದಟ್ಸ್ ಟ್ರೂ ಅಮ್ಮ ಸರ ಚೂರು ಗಡಿಬಿಡಿ ಆ್ಯಂಡ್ ಹೈಪರ್ ಆಮೇಲೆ ಹೈಪರ್ ಆಕ್ಟಿವ್ ಸರ್ ಐ ಮೀನ್ ದಟ್ಸ್ ಮೈ ನೇಚರ್ ಸೊ ಅಮ್ಮ ಸರ್ ಅಂತ ಪನ್ಪಿನ ಇರಲ್ಲ ಹೈಪರ್ ಆಕ್ಟಿವ್ ಅಂತ ಬರೋದು ಸರ್ ದಯಪಂಡ ಎಂಕಲ್ ದುಬೈ ADHD ಪನ್ಪ ಹೈಪರ್ ಜಾಸ್ತಿ ಅನ್ನ ಮಾತ್ರ ಒಂಜಿ ತುಳುಟು ರಡ್ಡು ಪಾತ್ರ ಉಂಟು ಬೇಜಾರಲ್ಲಿ ಪೊಡ್ಚಿ ಒಂಜಿ ಕೆಲವೇರು ಅಮಾಸೆ ಬುಟ್ಟಿನ ಏವಂತೀರಿ ನನ್ನವ್ರಿಗೆ ಅಮಸರ ಬುಟ್ಟಿನ ಏವಂತೀರಿ ಇರ್ನ ವೈಟ್ ಸೂಟ್ ಆಪಣಿ ಹೆಂಗ್ ಗೊತ್ತು ರೋಲ್ ಆ ಪ್ರೀಮಿಯರ್ ಶೋ ತೂ ಇರತ್ತ ಇರ ಸೊ ಎಂಚೈತನ್ ಜನಕುಲ್ನ ಪಿದೈ ಬಂದಾಗ ಜನಕುಲ್ನ ರೆಸ್ಪಾನ್ಸ್ ಎಂಚೈತನ್ ಸೊ ಮೈ ಫ್ರೆಂಡ್ಸ್ ವರ್ ಲೈಕ್ ರಿಯಲಿ ಇಸ್ ದಿಸ್ ಯು ದೇ ಕುಡಂಟ್ ಟೇಕ್ ಅವರಿಗೆ ನಂಬ್ಲಿಕ್ಕೆ ಆಗಲಿಲ್ಲ ಇದು ನೀನಾ ಇಷ್ಟು ಹಿಂಗೆ ಕಾಣ್ತಿರೋದು ಸ್ಕ್ರೀನ್ ಮೇಲೆ ಸೊ ದಟ್ ವಾಸ್ ದೇರ್ ರಿಯಾಕ್ಷನ್ ಆ್ಯಂಡ್ ಆಡಿಯನ್ಸ್ ಫೆಲ್ಟ್ ವೆರಿ ಕ್ಲೋಸ್ ಟು ದೇರ್ ಹಾರ್ಟ್ ದೇ ಫೆಲ್ಟ್ ಐ ಆಮ್ ಜಸ್ಟ್ ಅ ಗರ್ಲ್ ನೆಕ್ಸ್ಟ್ ಡೋರ್. ಏನು ಮಾಡ್ತೀರಿ ನೀವು ವಾಟ್ ಯು ಆರ್ ಡೂಯಿಂಗ್? ನಾನು ಬೈ ಎಜುಕೇಷನ್ ಆ್ಯಂಡ್ ಪ್ರೊಫೆಷನ್ ಐ ಆಮ್ ಎ ಡಾಕ್ಟರ್ ಮತ್ತು ಐ ರನ್ ಅ ಕೆಫೆ ಬಿಸ್ನೆಸ್ ಇನ್ ಬ್ಯಾಂಗ್ಳೂರ್. ಡಾಕ್ಟರ್ ಕೆಫೆ ಬಿಸ್ನೆಸ್ ಮೂವಿ ಕನ್ಫ್ಯೂಸ್ ಆಗುಂಡು ಕಜ್ಜ ಬಂಡ ದಾದ ಕಜ್ಜ ಪಂಡ ಸತ್ಯ ಪನ್ಪುನ ನಮ್ಮ ತುಳುನಾಡು ಮಸ್ತ್ ನಂಬುನೊಂಜಿ ವಿಷಯ ನಮ್ಮೊಂಜಿ ಪಂಡ ಮಸ್ತ್ ಪುಣ್ಯಭೂಮಿ ಪನ್ಪ ಸೊ ಒವೇ ಕೆಲಸ ಮಲ್ಪನಾಗ ನಮ್ಮ ದೈವ ಭಕ್ತಿ ಮಲ್ಪುಂಡು ದೇಪಂಡ ದಾದಾಂಡ್ಲ ತಪ್ಪು ಮಲ್ತಂಡ ನಮಕ್ ತಪ್ಪಾಪುಂಡು ನಮ್ಮ ನಂಬುವ ಸೊ ಕಜ್ಜ ಪಂಡ ಕೆಲಸ ಸೊ ಒವೇ ಕೆಲಸ ಎಡ್ಡೆ ಅದುಪ್ಪಡು ಹಾಳಾದುಪ್ಪಡು ಅವು ನಮಕ್ ಒಂದೇ ಜನ್ಮಡು ಪಿರ ಬರ್ಪುಂಡು ಸೊ ಒಂದುವೇ ಬರ್ಪುನ ಜೂನ್ 11 ಗುರುವಾರ ಮಾತ ಕನ್ಫ್ಯೂಸ್ ಮಲ್ಪೊಡ್ಚಿ ಶುಕ್ರವಾರತ್ತು ಈ ಸಿನಿಮಾ ಗುರುವಾರ ಬರೋದುಂಡು. ಹೌದಾ ನೀವು ಒಂಜಿ ದಿನ ಬೇಗ ಪಂಡ ಒಂಜಿ ದಿನ ಜಾಸ್ತಿ ಜನಕ್ಕೆ ತುಯರ್ ದಿಕ್ಕೊಂಡು ಜಾಸ್ತಿ ಪಂಡ ಶುಕ್ರವಾರ ಶನಿವಾರ ಐತಾರ ಕುಟುಂಬ ಸಮೇತ ಬತ್ತಿತ್ತುಲ್ಲೆ ಅವು ಅಂದು ಯಾನ್ ಮೆಲ್ಲ ಈ ಬಾಲಣ್ಣಕ್ಕೆ ಏನಂದಿನಲ್ಕ ಬಂಡ್ಪೆ ಈ ಗುರುವಾರ ಹಿಡಿದು ನಾನೊಂದು ಗುರುವಾರನ ಫಸ್ಟ್ ವೀಕ್ ಅಥವಾ ಶುಕ್ರವಾರ ಇದು ಶುಕ್ರವಾರ ಸೊ ಪದ್ಯ ಬರಡು ಕಾಮಿಡಿ ಆವಡು ಓಲ್ಲ ಜನಕ್ಕುಲು ಕಂಪ್ಲೀಟ್ ಥರೋಲಿ ಎಂಜಾಯ್ ಮಲ್ದೇರು ಬೊಕೊಂಜಿ ಏನು ಗ್ಯಾರಂಟಿ ಪನ್ಪುನ್ ಪಂಡ ಒಂಜಿ 4 ವರ್ಷದ ಬಾಲ್ ಹಿಡ್ದು ಒಂಜಿ 55 ಎಲ್ಪ ವರ್ಷದ ನಮ್ಮ ಅಮ್ಮನಕ್ಲಿಗ್ಲ ಮಾತೆರ್ಲು ಒಂದಿನ ಖುಷಿಟ್ಟು ತೂದು ಬಚ್ಚೆಡ್ದು ಅಜ್ಜ ಮುಟ್ಟ ಕಜ್ಜ ತೂಡು ಎಡ್ಡ ಡೈಲಾಗ್ ಸರ್. ಈ ಮೂವಿದ ನನೊಂಜಿ ಇಂಪಾರ್ಟೆಂಟ್ ಆರ್ಟಿಸ್ಟ್ ಉಲ್ಲೇರು ಆರ್ಟಿಸ್ಟ್ ಮುಲ್ತಾ ರತ್ತು ಪಿದೈರ್ದಾರು ಮಸ್ಕತ್ತಡು ಯಾನ್ ಮಸ್ಕತ್ ನಾ ಬಿಸ್ಕತ್ ಕೊಡ್ತೀರಿ ಐಕ್ ಯಾನು ಲೀತೀನಿ ಇನಿದುಲು ಏನಿ ಎಂಕ್ ನಾನು ಮಸ್ಕತ್ ಇದೆ ಪತ ಮೈದಿನಿ ಫ್ರೆಶ್ ಫ್ಲವರ್ಸ್ ಅವೆ ಇದಕ್ಕೋಸ್ಕರ ಉಂಡಾ ಕಟ್ ಮಾಡಲೇ ಸೊ ಅವಲ್ಲ ಅಂಚೆನೆ ನಾನು ಬಿಸ್ಕತ್ ಕೊರದೆ ಮಂಗೆ ಮಲ್ದಿ ಅಂಡ್ ಗೋಲ್ಡ್ ಬಿಸ್ಕಿಟ್ ಅವು ಬನೊಚ್ಚಿ ಏಪ ಕಜ್ಜ ಮಸ್ಕತ್ ರಿಲೀಸ್ ಯಾನಿತ್ತ ಪ್ಲಾನ್ ಇಂಚ ಮಂತಂದಲೆ ಬನ್ನ ನಮ್ಮ ಊರು ರಿಲೀಸ್ ಆಯ್ನಕ್ಕೆ ಇತ್ತೆ ಊರಿಗೆ ಬೈದೇರು ಮಾತ ಮಸ್ಕತ್ ದಕ್ಕುಲ್ ರಜೆಟ್ ಅಂಚಾತೆ ನಮ್ಮ ಊರು ಆಯ್ಬೊಕ್ಕ ದುಬೈ ಆಯ್ಬೊಕ್ಕ ಒಂದೇ ಟೈಮ್ ಇಡು ಬ್ಯಾಂಗ್ಳೂರ್ ಓಲ್ಮೂಲ್ ರಿಲೀಸ್ ಆಪುಂಡು ಆ ತಾನಗ ಜುಲೈ ಎಂಡ್ ಆಪುಂಡು ಜುಲೈ ಎಂಡ್ಗೆ ಪ್ಲಾನ್ ಮಂತಂದುಲ್ಲೆ ಜುಲೈ ಎಂಡ್ ಇಜಿನ ಆಗಸ್ಟ್ ಫಸ್ಟ್ ವೀಕ್ ಕಜ್ಜ ರಿಲೀಸ್ ಆಪುಂಡು. ನಮಸ್ತೆ ಯಾನು ವಾಲ್ಟರ್ ನಂದಳಿಕೆ ಇನಿ ನಮ್ಮ ಕಜ್ಜ ಮೂವಿದ ಟೀಮು ದೊಟ್ಟುಕು ಒಂತೆ ಟೈಮ್ ಸ್ಪೆಂಡ್ ಮಲ್ಪರೆವುಲ್ಲ ಈ ಕಜ್ಜ ಮೂವಿದ ಬಗ್ಗೆ ದಾಯಕ ಪಾತಿರೋಡು ಬಂಡ ಕರೀನಾ ಒಂಜಿ 2-3 ತಿಂಗಳು ದಿಂಚಿ ಬಹುಶಃ ತುಳು ಮೂವಿಡ್ ಒಂಜಿ ಹೊಸ ಸಂಚಲನ ಒಂದುಂಡು ಒಂಜಿ ಹೊಸ ಆಶಾವಾದ ಒಂದುಂಡು ದಯಪಂಡ ಒಂಜಿ ವರ್ಷೋಡು ಒಂಜಿ 10-12 ಮೂವಿ ರಿಲೀಸ್ ಆನಾಗ ಐಟ್ ಕ್ಲಿಕ್ ಆಪಿನಿ ಮೂವಿ ಕೇವಲ ಒಂಜಿ ರಡ್ ಆಂಡ ಕರೀನಾ ಮೂಜಿ ಫಿಲ್ಮುಲ ಬಹುಶಃ ನಮ್ಮ ತುಳು ಚಿತ್ರ ಪ್ರೇಮಿಲು ಎಡ್ಡೆ ಸಪೋರ್ಟ್ ಮಲ್ದಿರು 90 ml ಅವಾರ್ಡ್ ಇಜಿಂದ ಗಜಾನನ ಕ್ರಿಕೆಟರ್ಸ್ ಅವಾರ್ಡ್ ರಡ್ಲ ಏರು ಕಾಸು ಪಡ್ದಿರ ಕಲೆ ಮೋಸ ಆವೊಂದು ಬಣದು ಯಾನ್ ಎನ್ನುವೆ ಅಂಡ ಇತ್ತೆ ನಮ್ಮ ಜೂನ್ 11 ತಾರೀಕಿಗೆ ನಮ್ಮ ಇಡೀ ತುಳುನಾಡು ರಿಲೀಸ್ ಆಪಿನ ಮೂವಿ ಅವೇ ಕಜ್ಜ. ಸೊ ಮೂವಿ ರಿಲೀಸ್ ಆಪಿನ ದುಂಬು ಅಲ್ಪ ಸೌಂಡ್ ಮಲ್ತೊಂದುಂಡು ದೀಪಾವಳಿದ ಪಟಾಕಿದಲ್ಕ ಮೈಸೂರು ಭಾರಿ ಎಡ್ಡ ರೆಸ್ಪಾನ್ಸ್ ತೆಗೆದುಂಡು ಅಂಚನೆ ಮುಲ್ಪಲ ಕರಾವಳಿ ಇಟ್ಲ ಅಲ್ಪ ಪ್ರೀಮಿಯರ್ ಶೋ ನಡತದು ಮಸ್ತ್ ಜನ ತೂದಾಗಲ ಒಪಿನಿಯನ್ ಕೊಡ್ತೇರು ಅಂಡ ಯಾನ್ ಇನಿ ಈ ಓಪನ್ ಏರ್ಡ್ ಬರ್ಸ ಬೈದಿಜಿ ಒಂಜೇ ಮುಲ್ಪ ಬರ್ಸ ಬರ್ಪುಂಡು ಇಜಂಡ ನಮ್ಮ ಗಾಡಿದು ಲೈಫ್ ಇದಾಯ್ತು ಬರ್ಪುಂಡು ಅಂಡ ನಿಕಲೆ ಒಂಜಿ ಗ್ಯಾರಂಟಿ ಕೊರ್ಪೆ ನಿಕುಲು ಥಿಯೇಟರ್ಗೆ ಏತ್ ಬರ್ಸ ಇತ್ತಿನಲ್ಲ ಬಲೆ ದಯಪಂಡ ಥಿಯೇಟರ್ದ ಉಲೈ
ಭಾರಿ ಜೋರದ ಬರ್ಸ ಅವರುಂಡು ಅವೇ ತೆಲಿಕೆದ ಬರ್ಸ ಇಮೋಷನ್ದ ಬರ್ಸ ತುಳು ಮೂವಿಡ್ ಒಂಜಿ ಪ್ರತಿ ಒಂಜಿ ಪ್ರೊಡ್ಯೂಸರ್ ಉಪ್ಪಡು ಪ್ರತಿ ಒಂಜಿ ಡೈರೆಕ್ಟರ್ ಉಪ್ಪಡು ಒಂಜಿ ಹೊಸತನ ಮಲ್ಪನ ಪ್ರಯತ್ನ ಮಲ್ಪಿದ್ರು ಐಕಾದೆ ಅಕುಲ್ ಮಾತ ಜನ ಪನ್ಪಿನಿ ಒಂದು ಮೂವಿ ಒಂತೆ ಡಿಫ್ರೆಂಟ್ ಬಣ್ಣದು ಸೊ ಈ ಮೂವಿ ಕಜ್ಜ ಏತ್ ಡಿಫ್ರೆಂಟ್ ಬಣ್ಣದು ಹೆಂಗ್ ಗೊತ್ತುಜಿ ಆಂಡ ಇನಿ ಯಾನು ಡಿಫ್ರೆಂಟ್ ಐನು ಜನಟ ನಿಕಲ್ಡ ಪಾತೆರ ಅಕಲ್ಡ ಪಾತೆರ್ನ ಒಂಜಿ ಅವಕಾಶ ಹೆಂಗ್ ತಿಕ್ಕದುಂಡು ಮುಲ್ಪ ಗೌತಮ್ ಬಂಗೇರ ಮೇರು ಮೇಡ್ ಇನ್ ದುಬೈ NRI ದುಬೈಡ್ ಮಸ್ತ್ ನಾಟಕ ಮೇರೆ ನ್ಯಾನ್ ತೂತೆ ಗಮ್ಮತ್ ಕಲಾವಿದರು ಡ್ರಾಮಡ್ ಎಡ್ಡೆ ರೋಲ್ ಆರ್ ಮಲ್ಪೀರ್ ಅಂಚಿನ ಎಡ್ಡೆ ಡ್ಯಾನ್ಸರ್ ಅತೆ ಡ್ಯಾನ್ಸ್ ಮಲ್ಪೀರ್ ಬೊಕ್ಕ ವೆನ್ಸಿಟಾ ಶಿ ಈಸ್ ಮಲ್ಟಿ ಟ್ಯಾಲೆಂಟೆಡ್ ಒಂಜಿ ಸೈಡ್ ನಮ್ಮ ಇಂಚಿನ ಬ್ಯೂಟಿ ಪೇಜೆಂಟ್ ಪ್ಲಸ್ ಶಿ ಈಸ್ ಆಲ್ಸೋ ಮೆಂಟರ್ ಆ್ಯಂಡ್ ಮೂವಿಡ್ ಕೊಂಕಣಿ ಮೂವಿಡ್ ಅಸ್ಮಿತಾಯ್ ಬಣ್ಪಿನ ಒಂಜಿ ಮೂವಿಡ್ ಎಡ್ಡೆ ರೋಲ್ ಮಲ್ತದ ಆರ್ ಮಾತೆರ್ನಲ ಮನಸ್ಸಿನ ಗೆಲ್ದೇರ್ ಅಂಚನೆ ತುಳು ಮೂವಿಡ್ಲ ಆಕ್ಟ್ ಮಲ್ದೇರ್ ರಿಲೀಸ್ ಆತಂದು ಆರ್ನೊಟ್ಟು ಯಾನ್ಲ ಒಂಜಿ ರಡ್ಡು ಮೂವಿಡ್ ಆಕ್ಟ್ ಮಲ್ದೆ ಅಂಡ ಅವು ನನ್ಲ ರಿಲೀಸ್ ಆತುಜಿ ಬೇಜಾರದ ವಿಷಯ ಎಂಕ್ ಬಾರಿ ಬೇಜಾರ ಒಂದಿತ್ತು ಎನ್ನೊಟ್ಟಿಗೆ ಆಕ್ಟ್ ಮಲ್ತದ ಆರ್ನ ಮೂವಿಯೇ ರಿಲೀಸ್ ಆಪುಜಿ ಮಾಡುದು ದೇವರನ್ನ ದಯವಿಟ್ಟಿತ್ತೆ ಕಜ್ಜ ಮಲ್ಲ ಮಟ್ಟಿಟ್ಟು ರಿಲೀಸ್ ಆವೊಂದುಂಡು ವೆನ್ಸಿಟಾ ಡಾಯಸ್ ಕಜ್ಜದ ನಿಕುಲು ಮೇನ್ ಸಿದ್ಧಾರ್ಥ್ ಬೊಕ್ಕ ಸಹನ ಐಟ್ ಮೇನ್ ಫೀಚರ್ ಒಂದುಲ್ಲೇರು ಮೇಲ್ ಲೀಡ್ ರೋಲ್ ಆ್ಯಂಡ್ ಫೀಮೇಲ್ ಲೀಡ್ ರೋಲ್ ನಾಟ್ ಟು ಫರ್ಗೆಟ್ ಅರವಿಂದ್ ಬೋಳಾರ್ ತುಳುನಾಡ ಮಾಣಿಕ್ಯ ಆರು ಪಂದೆ ತುಳು ಫಿಲ್ಮ್ ಆಪುಜಿ ವಣ್ಪಿನೆಕ್ ಒಂದುಲ ಒಂಜಿ ಸಾಕ್ಷಿ ದಯಪಂಡ ಆರ್ನ ಥ್ರೂ ಔಟ್ ಒಂಜಿ ರೋಲ್ ಉಂಡು ಅವು ಕಾಮಿಡಿ ಅವೇ ತೆಲಿಕೆದ ಬರ್ಸ ನಿಕಲೆ ಕೊರೊಂದುಂಡು ಸೊ ಜಿಷ್ಣು ಆ್ಯಂಡ್ ಸಿದ್ಧಾರ್ಥ್ ಜಾಯಿಂಟ್ ಆದ್ ಜಂಟಿ ಆದ್ ಡೈರೆಕ್ಷನ್ ಮಲ್ದೇರ್ ಮೂವಿ ಅಂಚನೆ ವಿಶಾಂತ್ ಮ್ಯಾನೇಜರ್ಸ್ ದುಬೈ ಆರ್ ಈ ಮೂವಿನ ಪ್ರೊಡ್ಯೂಸ್ ಮಲ್ದೇರ್ ಯಾನ್ ಆಕ್ಚುಲಿ ಏನಿತ ರೂಲ್ ಬ್ರೇಕ್ ಮಲ್ಪೆ ಲೇಡೀಸ್ ಫಸ್ಟ್ ಬಂಟೇರಿ ನನ್ನ ಇರೆಗೆ ಅಂತ ಗೊತ್ತಂಡಿ ಇರ್ ದುಬೈದಾರ ದಾಲ ಗಾಡಿ ಕನದುಂಡ ನಮಕ್ಲ ಉಲ್ಲ ನಮ್ಮ ಅಂಚ ಅಲ್ಪ ಪೂರ ಬಂದಿತ್ತು ಅಂಡ ಡ್ಯೂಟಿ ಫ್ರೀ ಬಂದಿತ್ತು ಜದ ಓಕೆ ಸೊ ಗೌತಮ್ ಇರ್ನ ಫಸ್ಟ್ ಮೂವಿ ತುಳುತ ಒಂಜಿ ಫಸ್ಟ್ ಮೂವಿ ಪಂಡಾಗ ಮಾತೆರೆಕ್ಲ ಒಂಜಿ ಎಲ್ಲಿಯರು ಉಲ್ಲುಪಾಡು ಮಲ್ಲರು ಉಲ್ಲುಪಾಡು ಉಲ್ಲ ಹಿಡಿದು ಒಂಜಿ ಡವ ಒಂದು ಪುಂಡು ಎಂಚ ಜನಕುಲ್ಗೆ ತನ್ವೇರ ಇಂಕ ಎಕ್ಸೆಪ್ಟ್ ಮಲ್ಪೇರ ಅಂಡ ಡೈರೆಕ್ಟರ್ ಒಂಜಿ ವೇಳೆ ಈರ್ನ ಆಕ್ಟಿಂಗ್ ತೂದು ಖುಷಿ ಆತೇರ್ ಬಣದಾಂಡ ಡೆಫಿನೆಟ್ಲಿ ಆರ್ನ ಮನಸ್ಸು ಎಂಚಿನ ಉಂಡು ಆ ರೋಲ್ ಈರ್ ಮಲ್ದಾರ್ ಬಣದಾಂಡ್ ಈ ಕಜ್ಜ ಮೂವಿಡ್ ಬ್ರೀಫ್ಲಿ ಪನ್ಲೆ ಈರ್ನ ರೋಲ್ ಎಂಚ ಈ ಮೂವಿಡ್ ಸೆಕೆಂಡ್ ಲೀಡ್ ಅಂತ ಬನೋಲಿ ವೆನ್ಸಿಟೊಟ್ಟಿಗೆ ಮಲ್ತೊಂದಲ್ಲ ಯಾನು ಸೊ ಡೈರೆಕ್ಟರ್ ಜಾಸ್ತಿ ಡೈರೆಕ್ಟರ್ ಖಂಡಿತ ಅಂದು ದಯಪಂಡ ಅಕ್ಲಿಗೆ ಒಂಜಿ ವಿಜುವಲೈಸ್ ಮಲ್ಪೇರ್ ಒಂಜಿ ಅಕ್ಲೊಂಜಿನ ಪೇರಿ ಮೇರಿ ಫಿಟ್ ಮಾಡೋದು ಡೈರೆಕ್ಟರ್ ದಶಂಗ್ ಇಂಕ ಮೋಹನ್ ಸರ್ ಕತೆ ಬರೇನಾಗ ಇನ್ನೊಂದು ಇನ್ನದು ಬರೀತಿರೋದನ್ನ ಆಪಣಿ ಚೂರು ಗಡಿಬಿಡಿ ಅಂಡ್ ಹೈಪರ್ ಆಮೇಲೆ ಹೈಪರ್ ಆಕ್ಟಿವ್ ಸರ್ ಐ ಮೀನ್ ದಟ್ಸ್ ಮೈ ನೇಚರ್ ಸೊ ಅಮ್ಮ ಸರ್ ಅಂತ ಪನ್ಪಿನ ಇರಲ್ಲ ಹೈಪರ್ ಆಕ್ಟಿವ್ ಅಂತ ಬರಲಿ ಸರ್ ದಯಪಂಡ ಎಂಕಲ್ ದುಬೈ ADHD ಪನ್ಪ ಹೈಪರ್ ಜಾಸ್ತಿ ಅಣ್ಣ ಮಾತ್ರ ಒಂಜಿ ತುಳುಟು ರಡ್ಡು ಪಾತ್ರ ಉಂಟು ಬೇಜಾರಲ್ಲಿ ಪೊಡ್ಚಿ ಒಂಜಿ ಕೆಲವೇರು ಅಮಾಸೆ ಬುಟ್ಟಿನೇ ಬಂತೀರಿ ನನ್ನವ್ರಿಗೆ ಅಮಸರ ಬುಟ್ಟಿನೇ ಬಂತೀರಿ ಇರ್ನ ವೈಟ್ ಸೂಟ್ ಆಪಣೆ ಹೆಂಗ್ ಗೊತ್ತು ರೋಲ್ ಮೋಹನ್ ಬರತಿನ ರೋಲ್ ಸೊ ಆ ಒಂಜಿ ಕ್ಯಾರೆಕ್ಟರ್ ಕೊಡ್ತಾರೆ ದಯಪಂಡ ಗಡಿಬಿಡಿ ದಯಪಂಡ ಇಂಚಿನ ವೆರಿ ಕ್ವಿಕ್ಲಿ ಡಿಸಿಷನ್ ತೆಪ್ಪನೆ ಸೊ ಏತೋ ನೇಟು ಸಂದೇಶ ಉಂಟು ರಾಂಗ್ ಪೋಪಡು ಸೊ ಮಸ್ತ್ ಒಂಜಿ ಅಮಸರ ಯೋಚನೆ ಮಲ್ತದೆ ಏಪಲ ದಿತ್ತಂಡ ನಿರ್ಧಾರ ಏಪಲ ಒಂದು ತಾಳ್ಮೆ ಇಡಿತ್ತನ ಒಂದು ನಿರ್ಧಾರ ನಿಕ್ಲಿಗೆ ಎಡ್ಡೆಗೆ ಆಪಣ್ ಬಂದು ಸಂದೇಶ ಈ ಪಿಕ್ಚರ್ ಓಕೆ ವೆರಿ ನೈಸ್ ಅಂಡ ಇರ್ ಅಲ್ಪ ಈತ್ನೆಟ್ಟ ಮೂವಿಡ್ ಮಲ್ಲ ಸ್ಕ್ರೀನ್ ಇಡ್ ಇರು ಆಕ್ಟ್ ಮಲ್ಪನ ಅವಕಾಶ ತಿಕ್ಕದಿಜಿ ಸೊ ಫಸ್ಟ್ ಟೈಮ್ ಈ ಮೂವಿಡ್ ಮಲ್ಲ ಸ್ಕ್ರೀನ್ ಇಡ್ ಇರು ಆಕ್ಟ್ ಮಲ್ಪನಾಗ ಇದಕ್ಕೆ ದಾದ ಫೀಲ್ ಆಂಡ ಅಲ್ಪ ಒಂಜಿ ಚಾಲೆಂಜ್ ಇತ್ತಂಡ ದಯಪಂಡ ಈ ತುಳು ಇಂಡಸ್ಟ್ರಿದ ಮಲ್ಲ ಮಲ್ಲ ಆರ್ಟಿಸ್ಟ್ ಉಳ್ಳಿ ಅಕಲ್ನೊಟ್ಟಿಗೂ ಆಕ್ಟ್ ಮಲ್ಪುನು ಡೈರೆಕ್ಷನ್ ಕ್ಯಾಮರಾ ಕಾನ್ಶಿಯಸ್ನೆಸ್ ಪೂರ ಉಪ್ಪುಂಡತ ಸೊ ಹೌ ವಾಸ್ ದಟ್ ಫಸ್ಟ್ ಎಕ್ಸ್ಪೀರಿಯನ್ಸ್ ಎಂಚ ಇತ್ತು ಆರ್ಟಿಸ್ಟ್ ತೊಂಡ ಪೋಟಿಗೆ ಬಂದು ಆತಿಜಿ ದಯಪಂಡ ಪೂರೆಲ್ಲ ಗುರ್ತ ಉಂಡು ದಯಪಂಡ ಪೂರ ಆರ್ಟಿಸ್ಟ್ ದುಬೈ ಬತ್ತು ಹೋಗ್ರಿ ತೀರ್ಲ ಸುಮಾರು ಸರ್ತಿ ಬರ್ತು ಹೋಗ್ರು ಸೊ ಇದಕ್ಕೆ ನೀ ಇಂಟರ್ವ್ಯೂ ಮಲ್ ಬರ್ಲ ಪೋಟಿಗೆ ಆತಿಜಿ ದಯಪಂಡ ಇವ್ರಿಗೆ ಗುರ್ತ ಉಂಡು ಇವ್ರು ಗಡಿ ಬರೋದು ದುಬೈಗೆ ಸೊ ಅಂಚಿನಂಜಿ ಅರವಿಂದ್ ಅನ್ನೆಲ್ಲ ಸರ್ಲ ಆರ್ಲ ಅಡಿಗೆ ಬೈದೇರು ಮಸ್ತ್ ಸರ್ತಿ ಎಂಕ್ಲಿ ಇಂಟ್ರಾಕ್ಟ್ ಆಗ್ತಾರೆ ಮಸ್ತ್ ಎಂಕ್ಲಿ ಕಲ್ಪ ಅವೇರು ನೇಡ್ತೊಂಜಿ ಕುಟುಂಬ ಪನ್ಪಿನ ನಾಟಕ ವಿಜಯ್ ಕುಮಾರ್ ಕೊಡಿಯಲ್ ಬಲ್ ಬತ್ತಿತ್ತೇರು ಸೊ ಐಟ್ಲೆಂಗೆಲ್ಲ ಆಕ್ಟ್ ಮಲ್ತಿತ್ತ ಅವೇ ರೀಡ್ ಮಲ್ತಿತ್ತು ಎಂಕ್ಲ ಅಲ್ಪ ಸೊ ಎರಡು ಪೂರ ಒಂಜಿ ಇಂಟ್ರಾಕ್ಷನ್ ಕಲ್ಪೇರ ಸುಮಾರು ತಿಕ್ಕದನ್ ಥಿಯೇಟರ್ ಆರ್ಟಿಸ್ಟ್ ಎಂಕಲ್ ಪೂರ ದುಬೈಡ್ ಒಂಜಿ ಕಲಾ ಸೇವೆ ಮಲ್ಪ ಸೊ ಗಮ್ಮತ್ ಕಲಾವಿದರು ಪನ್ಪಿನ ಒಂಜಿ ಎಸ್ ಅವು ಪಂಡ ಐಟ್ ಇರೇಕ್ ಬಹುಶಃ ಕಾನ್ಫಿಡೆನ್ಸ್ ಬತ್ತನ ಬಣ್ಣದ ಪಂಡ ದುಬೈಡ್ ಮಲ್ಪ ಆಕ್ಟಿಂಗ್ ಮಲ್ಪನ ಮಾತ ಆರ್ಟಿಸ್ಟ್ಗಳ ಒಂಜಿ ವಿಶೇಷ ಸೆಲ್ಯೂಟ್ ಕೊರೋಡು ದಯಪಂಡ ಅಕಲ್ನ ಫ್ಯಾಮಿಲಿ ಬೊಕ್ಕ ಅಕಲ್ನ ಫುಲ್ ಪ್ರೊಫೆಷನ್ ದ ಟೈಮ್ ಕೊರ್ದುಲ ಒಂಜಿ ಕಲೆಕ್ ಟೈಮ್ ಕೊರ್ಪೇರು ಭಾಷೆಕ್ ಟೈಮ್ ಕೊರ್ಪೇರು ಸೊ ಡೆಫಿನೆಟ್ಲಿ ಈ ಸಂದರ್ಭ ಅಕಲೇನು ಮಾತ ನಮ್ಮ ಅಕಲ್ನ ಸಾಧನೆಗೆ ಒಂಜಿ ಸೆಲ್ಯೂಟ್ ಕೊರೋಡು ಅಂಡ್ ಅವು ಎಂಚಿನ ಇರ್ನ ಎಕ್ಸ್ಪೀರಿಯನ್ಸ್ ಇರೇಕಿನಿ ಮೂವಿಗೆ ಬರ್ರೆ ಒಂಜಿ ನಾಂದಿ ಆಂಡ್ ವೆರಿ ನೈಸ್ ಎಸ್ ವೆನ್ಸಿಟಾ ಇತ್ತೆ
ವೆನ್ಸಿಟ ನಮ್ಮ ಉಯ್ತ ಬಗ್ಗೆ ಮಾತಾಡ್ಗೈನಿ ಗೊತ್ತಿಜ್ಜಿ ಇದು ಬಂದು ಬ್ಯೂಟಿ ಕಂಟೆಸ್ಟ್ ಬಗ್ಗೆ ಬ್ಯೂಟಿ ಬಡ್ಚಿ ಓಕೆ ಇರ್ನ ಕಜ್ಜಡ್ ಇರ್ನ ರೋಲು ಕಜ್ಜ ಇತರ ನೆಡ್ದುಂಬು ತುಳು ಮೂವಿ ಇರ್ ಮಸ್ತ್ ಆಕ್ಟ್ ಮಾಡ್ದಾರೆ ಹೆಂಗ್ ಗೊತ್ತುಂಟು ನಂದು ಏತ್ ರಿಲೀಸ್ ಆತಂಡು ತುಳು ಮೂವೀಸ್ ರೆಡ್ ರಿಲೀಸ್ ಆತಂಡು ಒಂಜಿ ಗಬ್ಬರ್ ಸಿಂಗ್ ಹಾ ಗಬ್ಬರ್ ಸಿಂಗ್ ಐ ಕ್ಯಾನ್ ಬೆಸ್ಟ್ ಡೆಬ್ಯೂ ಆಕ್ಟ್ರೆಸ್ ಅವಾರ್ಡ್ ವಿನ್ ಆತೆ ಸೊ ಒಂದು ಮೂವಿಡೆನ್ನ ರೋಲಾ ಓಕೆ ಐ ಆಮ್ ಪ್ಲೇಯಿಂಗ್ ಅ ಕ್ರಿಶ್ಚಿಯನ್ ಗರ್ಲ್ ರೋಲ್ ಓ ಓಕೆ ಈ ಮೂವಿಡ ಆ್ಯಂಡ್ ಐಮ್ ವೆರಿ ಇನ್ನಸೆಂಟ್ ಪಂಡ ತೂಪಿನಲ್ಲಿ ಕತ್ತು ಅಂಚತ್ ಇರು ಇನ್ನೋಸೆಂಟ್ ಮಾಡೋದಾಂಡ ರಿಯಲ್ ಲೈಫ್ ಇನ್ನೋಸೆಂಟ್ ಹತ್ತು ಮಾಡೋದ ರಿಯಲ್ ಲೈಫ್ ಸೇಮ್ ಲೈಕ್ ಸೇಮ್ ಮೋಹನ್ ಸರ್ ಹ್ಯಾಸ್ ಥಾಟ್ ಅಂಡ್ ಹಿ ಹ್ಯಾಸ್ ರಿಟನ್ ಓಕೆ ಸೊ ಆ ಒಂಜಿ ಇನ್ನಸೆಂಟ್ ರೋಲು ಇರ್ನ ಒಂದಿಟ್ಟು ಅಂಡ ಏತು ದಿನ ಶೂಟಿಂಗ್ ಇತ್ತು ನೀರಿ 20 days ಶೂಟಿಂಗ್ ಇತ್ತು And then- ಅಪ್ಪಗ ಇರ್ ಸ್ಟೂಡೆಂಟ್ ಇತ್ತಾರದ ಆ್ಯಂಡ್ ದೆನ್ ಸ್ಟೂಡೆಂಟ್ ಅಲಾಯ್ಸಿಯಸ್ ಎಲೋಶಿಯಸ್ ಒಂಜಿ ಸ್ಟೂಡೆಂಟ್ ದ ವಿಶೇಷತೆ ಎಂಚಿನ ಮಂಡ ಅವಳು ಕಲ್ಪನಾಗ ಇರು ವಾ ಪಿಕ್ಚರ್ ಪೋಲೆ ರಜೆ ಕೊರ್ಪೇರು ಫಾದರ್ ಪ್ರವೀಣ್ ಮಸ್ತ್ ಸಪೋರ್ಟ್ ಮಾಡ್ತಾರೆ ಸೊ ಅವಳ ಇರೆಗ್ ಒಂಜಿ ಎನ್ಕರೇಜ್ ಆಂಡ್ Yes. ಅಂಡ ಈ ಮೂವಿಡ್ ಆ ರೋಲ್ ದ ಇರ್ನ ಅವು ಚಾಲೆಂಜಸ್ ಎಂಚಿನ ಇತ್ತನ ಪಂಡ ಡೈರೆಕ್ಟರ್ ನ ಎಕ್ಸ್ಪೆಕ್ಟೇಷನ್ ಅಂಚ ಇತ್ತನ ಇರೆ ಕಷ್ಟ ಅಂಡ ಲ್ಯಾಂಗ್ವೇಜ್ ಕಷ್ಟ ಅಂಡ ಇರ್ನ ಡಬ್ಬಿಂಗ್ ಇರ್ನ ವಾಯ್ಸ್ ಕೊಡ್ತಾರ ಅಂಡ್ ದೆನ್ ಯಾನೇ ಕೊಡ್ತೇನೆ ವಾಯ್ಸ್ ಅಪ್ಪಗ ಇರ್ನ ತುಳು ಸರಿ ಉಂಡು ಅನ್ನೋದಂಡ ಆ ಅಕುಲ್ ಒಂಜಿ ಮಲ್ಪರಲ್ಲ ಯಾವು ಕ್ರಿಶ್ಚಿಯನ್ ದ ಪುಣ್ಣು ಆತ ಒಂದು ಪೊರ್ಬುಲ್ ನಕಲ್ನ ತುಳು ಫಸ್ಟ್ ಡೈಲಾಗ್ ಏನ್ ಪನ್ಪೆ ಬೆಸ ఉంది ಆಂಟಿ ಅನ್ನ ಫಸ್ಟ್ ಡೈಲಾಗ್ ಅಂದ ಕೊಂಕಣಿ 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 ಮಿಕ್ಸ್ ಕೊಂಕಣಿ ಮಿಕ್ಸ್ ಕೊಂಕಣಿ ತುಳು ಮಿಕ್ಸ್ ಓ ಏನಾರು ಅಪಗ ಕೊಂಕಣಿದ ಕುಲ್ಲ ಮಾತ ತೂಲೆ ಪಿಕ್ಚರ್ 100%. ಆಕ್ಚುಲಿ ಪೂರ ತೂಪೇರು ತುಳು ಪಿಕ್ಚರ್ ದ ಒಂಜಿ ವಿಶೇಷತೆ ಎಂಚಿನ ಪಂಡ ಮೂಲು ಐಕ ಆ ತುಳು ಭಾಷೆಗೆ ಒಂಜಿ ಜಾತಿ ಇಜ್ಜಿ ಧರ್ಮ ಇಜ್ಜಿ ಬೊಕ ದಾಲ ಒಂಜಿ ಡಿಫ್ರೆನ್ಸ್ ಇಜ್ಜಿ ಏರ್ ನಮ್ಮ ಥಿಯೇಟರ್ ಪೋಂಡ ಗೊತ್ತಾಪಂಡು ಮಾತೆರ್ಲ ನಮ್ಮ ಒಟ್ಟುಕ ಅದು ತೂಪಿನಂಚಿನ ಆ ಒಂಜಿ ಅವಕಾಶ ನಮಕ್ ಇತ್ತಂಡ ಅವು ತುಳು ನಾಟಕ ಬೊಕ್ಕ ತುಳು ಸಿನಿಮಾ ಸೊ ವೆನ್ಸಿಟ ಇರ್ನ ಫಸ್ಟ್ ಎಕ್ಸ್ಪೀರಿಯನ್ಸ್ ಇಡ್ ಒಂದು ದಿಸ್ ಮೂವಿ ಇರ್ನ ಫಸ್ಟ್ ಒಂದತ್ ಶೂಟಿಂಗ್ ಆತಿನ ಸೊ ಇರ್ ಎಂಚ ಕಲ್ತದ ನೆಕ್ ಬನ್ನಗ ಇರಿಗೆ ಎಂಚ ಫೀಲ್ ಆಂಡ್ ಆಫ್ಟರ್ 20 days ಆಯ್ಬೊಕ್ಕ ಇರ್ ಸ್ಕ್ರೀನ್ ಪ್ರೀಮಿಯರ್ ಶೋ ತು ಇರತ್ತ ಸೊ ವಾಟ್ ಈಸ್ ಯುವರ್ ಫೀಲಿಂಗ್ ಬಂಡ ಇರೇಕ್ ಆರ್ ಯು ಸ್ಯಾಟಿಸ್ಫೈಡ್ ವಿತ್ ಯುವರ್ ರೋಲ್ ಅಂಡ್ ಅತ್ ನನ್ಲ ಎಡ್ಡೆ ಮಲ್ದೊಲಿ ಮಾಡದಾತನ No, actually, I'm 100% satisfied with my role because it's the way I am. You move it. It's my character, what I am playing in the movie. And of course, enna experience it and mast kalte. Like I have learnt a lot. First movies again podigat and like what will people accept me? First point. Asmita in a first movie theater ಒಂದು release anaga. And also after that Gabbar Singh, I was literally scared like people, but people have accepted and I'm very thankful to them. So I've learnt a lot from all these things and I know now little bit like how it works in acting malpodo over under ancha acting, so I've learnt. ಎಸ್ ವೆನ್ಸಿಟ ಒನ್ ಥಿಂಗ್ ದಯಪಂಡ ಈ ಕಾರ್ಯಕ್ರಮ ಮಸ್ತ್ ಯಂಗ್ಸ್ಟರ್ಸ್ ಡೆಫಿನೆಟ್ಲಿ ತೂಪಿರು ಐಡ್ದಲ ನಮ್ಮ ಅವಿಡ್ಲ ಕಾಲೇಜ್ ದ ಸ್ಟೂಡೆಂಟ್ಸ್ ಗರ್ಲ್ಸ್ ನಿಕುಲ್ ತೂವೊಂದು ಇತ್ತರಡ ಒಂಜಿ ನಿಕಲ್ನ ಮನಸ್ಸಿಗೆ ಬರ್ಪುಂಡು ಎಂಕ್ಲ ಆ್ಯಕ್ಟರ್ ಆವಡು ಅನ್ನೋದು ರಡ್ ಪ್ರಾಬ್ಲಮ್ ಉಪ್ಪುಂಡು ಒಂಜಿ ಇಲ್ಲಡ್ದು ಫಸ್ಟ್ ಪೇರೆಂಟ್ಸ್ನ ಸಪೋರ್ಟ್ ಇಜ್ಜಿಡ ಡೆಫಿನೆಟ್ಲಿ ಒಂಜಿ ಪೊಣ್ಣಕ್ಕೆ ಎಂಟರ್ಟೈನ್ಮೆಂಟ್ ಇಂಡಸ್ಟ್ರಿಗೆ ಬರ್ರೆ ಭಾರಿ ಕಷ್ಟ ಉಪ್ಪುಂಡು ಪೇರೆಂಟ್ಸಿಗೆ ಫೇತ್ ಉಪ್ಪೋಡು ಸಪೋರ್ಟ್ ಉಪ್ಪೋಡು ರಡ್ನೇ ವಿಷಯ ದಾದ ಪಂಡ ಈ ಯಂಗ್ಸ್ಟರ್ಸ್ಗೆ ಅಕಲ್ನ ಸರೌಂಡಿಂಗ್ ಇಡ್ಲ ಸಪೋರ್ಟ್ ಉಪ್ಪೋಡು ದಯಪಂಡ ಯಾನು ಈ ಫೀಲ್ಡ್ಗೆ ಪೋನಾಗ ವೆದರ್ ಯಾನು ಪ್ರೊಫೆಷನ್ ಆದ್ಗೆ ತನ್ವೇನ ಅತ್ ಎಲ್ಲ ಯಾನು ಒಡೆಗೆ ಪೋಪೆ ಬಣ್ಣದು ಬಟ್ ಇನ್ ಯುವರ್ ಕೇಸ್ ಹೆಂಗ್ ಗೊತ್ತಿತ್ತು ನಮ್ಮ ಪ್ರಕಾರ ಈ ಬ್ಯೂಟಿ ಪೇಜೆಂಟ್ ದ ಒಂದಿಟ್ಟು Men's Modeling Academy. ಎಸ್ ಇರ್ನ ಅಕಾಡೆಮಿ ಉಂಡು ಪ್ಲಸ್ ಅವು ಒಂಚಿನ ಕಂಟೆಸ್ಟ್ ವಿನ್ ಆದಿತ್ತಾರ Miss Teen World Supermodel Global Thailand. ಥಾಯ್ಲ್ಯಾಂಡ್ ಸೊ ಅವು ಒಂಜಿ ಕಾನ್ಫಿಡೆನ್ಸ್ ಬತ್ತಂಡು ಇನಿ ಯಾನಕ್ಕೆ ಏನ ಉದ್ದೇಶ ನಮ್ಮ ಮಾತೆರ್ಲ ಯಂಗ್ಸ್ಟರ್ಸ್ ವಿಶೇಷವಾದ ಪೊಣ್ಣುಲಿಗೆ ಏನೊಂದು ಉಪ್ಪುನಾಗ ಇರಿಗೆ ಈರ್ನ ಫ್ಯಾಮಿಲಿ ಹಿಡ್ದು ಸಪೋರ್ಟು ಅಕೊಲಾದೆ ಪುಷ್ ಮಲ್ತಿನ ಅತ್ತು ಈರ್ನ ಒಂದು ಪ್ಯಾಷನ್ ಇತ್ತಂಡ ಹೊರ ಆ ಪ್ಯಾಷನ್ ಎಂಟ್ರಿ ಆನಾಗ ಇರ್ನ ಫೀಲಿಂಗ್ ಎಂಚ ಇತ್ತಿನ ವೆದರ್ ದಿಸ್ ಇಂಡಸ್ಟ್ರಿ ಎಂಕ್ ಫ್ಯೂಚರ್ ಉಂಡು ಮನದಾಂಡ ಯು ಟೆಲ್ ಮಿ ಯುವರ್ ಪರ್ಸನಲ್ ಎಕ್ಸ್ಪೀರಿಯನ್ಸ್ Okay. So actually, my mother, she pushed me for this. But interest it, and of course, my dream was to become an actor.
but another contacts ittiji. I don't know how to enter the industry. So yan start malte modeling adu. Let people recognize and start malte, then I came into acting field. Of course my parents have supported me and a full family support malte, and the Daiji World has also supported me a lot. In a first interview you had like Daiji World had taken, so I'm very grateful to Daiji World and all my Konkani people, every person. So my request to all the youngsters, all the parents, please Nikhil na joke like support malpule, at least let them try. If it's failing or not, our second option, but at least try, let them try. And ಎಸ್ ಸೊ ವೆರಿ ಈಸಿಲಿ ಬಂಡರ್ ಇಲ್ಲಡ್ದಿರ ಸಪೋರ್ಟ್ ಮಲ್ತಂದ್ರೆ ಬೊಕ್ಕ ಮಲ್ತೇರೆ ಬೊಕ್ಕ ಇರೋ ಒಂಜಿ ಪ್ಯಾಷನ್ ಫಾಲೋ ಮಲ್ಪನದಿಕ್ಕೆ ನಾನುಲೆಗ್ ಅಂಚಿನ ಪ್ರಾಬ್ಲಮ್ ಇಜ್ಜಿ ಉಂಡಾ ಇಜ್ಜತ ಇಲ್ಲಡ್ಗೆ ಏನೋಡ್ ಬಂದಿಜ್ಜಿ ಇಲ್ಲ ಕೇಳೋಡು ಬಂದು ಉಂಡು ಇಜ್ಜಂದಿ ಅಮ್ಮನ ಕ್ಲಾಸ್ ಆಣುಲೆಗ್ ಎಂಚ ಗೊತ್ತುಂಟಾ ಪೊಣ್ಣುಲೆಗ್ ಇಲ್ಲಡ್ ಅಮ್ಮ ಯಾನು ಪೋಡಾಕೆ ಎನ್ನು ಆಣುಲೆಗ್ ಯಾನು ಪೋಡ್ ಬರ್ಬಾ ಅವೇ ಡಿಫರೆನ್ಸ್ ಇತ್ತೆ ಅವು ಜೆನ್ಸೀಡ್ ಎಂಚಿನ ಆತನ ಗೊತ್ತು ಜೇಂಗ್ ದಯಪಂಡ ಯಾನು ಎನ್ನ ಟೈಮ್ ಅದ ಬಂದಿನಿ ಸೊ ಗುಡ್ ಇತ್ತೆ ಕಜ್ಜ ಮೂವಿ ಇರ್ಲ ಮೂವಿ ತೂತಾರ ನಿಕುಲ್ ಇರುವೆರ್ಲ ಮೂವಿ ತೂತಾರ ಮೂವಿ ಥಿಯೇಟರ್ ಇಡ್ ತೂನಗ ಹಾನೆಸ್ಟ್ಲಿ ಜನಕುಲ್ನ ರೆಸ್ಪಾನ್ಸ್ ಎಂಚೈತೆ ಫಾರ್ ಎಕ್ಸಾಂಪಲ್ ರಡ್ ನಮ್ಮ ವಿಷಯಡು ಆಡಿಯನ್ಸ್ ಮೂವಿದ ಒಂದು ತೂಪ ಒಂಜಿ ಆಡಿಯನ್ಸ್ ಒಂಜಿ ಕಾಮಿಡಿ ಸೀನ್ ಬಂದಾಗ ಕರೆಕ್ಟ್ ಅಕುಲ್ ಎಂಚ ಇನ್ವಾಲ್ವ್ ಆದ್ ಉಪ್ಪೇರು ಸೆಕೆಂಡ್ಲಿ ಇಮೋಷನ್ ಉಪ್ಪುನಾಗ ಅಕುಲ್ ಎಂಚ ಇನ್ವಾಲ್ವ್ ಆಗ್ತಾರೆ ದಯಪಂಡ ಅಕುಲ್ನ ಕೆಲವು ಸರ್ತಿ ಬುಲ್ಪುವೇರು ಓಕೆ ಬೊಕ್ಕ ಕೆಲವು ಸರ್ತಿ ಬೋರ್ ಇತ್ತಂಡ ಅಕಲ್ ಮಾತೆಗೆ ಪಾತಿರುವೇರು ಎಂಚಿ ಸಾವು ಮಾರೆ ಏಪ ಮುಗಿ ಉಂಡು ಮಾಡಿದ್ರು ಖಂಡಿತ ಕರೆಕ್ಟ್ ಖಂಡಿತ ಸೊ ಈ ಮೂಜಿ ಒಂದೆಟ್ಟು ನಿಖಲ್ನ ಪರ್ಸನಲ್ ಎಕ್ಸ್ಪೀರಿಯನ್ಸ್ ಮಾಡಲಿ ಐದು ಬೊಕ್ಕ ಸಿದ್ಧಾರ್ಥಲ ಸಹನಲ ಒಲ್ಲೇರು ಅಕಲ್ಡೆಲ್ಲ ಕೇಂದ್ರ ಉಂಡು ದಯಪಂಡ ಅಕುಲ್ ಲೀಡ್ ರೋಲ್ ಆಕ್ಟ್ ಮಾಡ್ತದಲ್ಲೇರು ಎಸ್ ಸೊ ಬೇಸಿಕ್ಲಿ ಈ ಮೂವಿ ಇಂಚಿನ ಪಂಡ ಮಿಕ್ಸ್ಚರ್ ಅಂತ ಬನ್ನೋಲಿ ಈ ಪಿಕ್ಚರ್ ದಯಪಂಡ ಇಟ್ ಇಮೋಷನ್ ಉಂಡು ಫೈಟ್ ಉಂಡು ಲವ್ ಉಂಡು ಬುಲಿಪಾವೇರು ತೆಲಿಪಾವೇರು ಅಂಚಿಂದ ಕ್ಯಾರೆಕ್ಟರ್ ಫೈಟ್ ಬಂದಾಗ ಇಂತೆ ಸಿದ್ಧಾರ್ಥ್ ಪನ್ವೇರು ಅರ್ನ ಬಗ್ಗೆ ವಸಿಷ್ಠ ಸಿಂಹಲೇರು ಅರ್ನ ಬಗ್ಗೆ ಸಿದ್ಧಾರ್ಥೆ ಪನ್ವೇರು ಸೊ ಆರುಲೇರು ಲೀಡ್ ನೆಗೆಟಿವ್ ಪನೋಲಿಯ ಉದಯನೇ ಉಲ್ಲೇರು ಸೊ ಇಂಜು ಒಂಜಾತ ಒಂಜಿ ಕ್ಯಾರೆಕ್ಟರ್ಸ್ ಈತ ಪೂರ ಉಂಡು ನಮ್ಮಡ ಸೊ ಇಂಕ ಅವೇ ಪನ್ನದು ಮಿಕ್ಸ್ಚರ್ ಇಟ್ಸ್ ಅ ಮಿಕ್ಸ್ಚರ್ ಆಫ್ ಪೂರ ಕ್ಯಾರೆಕ್ಟರ್ಸ್ ಉಂಡು ನೈಟ್ ನಿಖಲ್ ತೂನಾಗ ನಿಕ್ಲೆಕ್ ಆ ಫೀಲಿಂಗ್ ಬತ್ತಂಡ ಉಲ ಹಿಡಿದು ಇಂಕಲ್ ಬುಲ್ತದ ಅಂದು ಇಂಕಲ್ ಜನಕ್ಲಿನ ಎಕ್ಸ್ಪ್ರೆಷನ್ ಕ್ಯಾಪ್ಚರ್ ಮಲ್ದ ಇಂಕಲ್ ಸೊ ಎಕ್ಸ್ಪ್ರೆಷನ್ಸ್ ಸೊ ಬುಲ್ತದೇರು ತೆಲ್ತದೇರು ಖುಷಿ ಪಡೆದ್ರು ಬೊಬ್ಬೆ ಬಾಡ್ದೇರು ಸೊ ಒಂದೊಂಜಿ ಖುಷಿ ಎಂಕ್ಲಿಗೆ ಅವೇ ಒಂಜಿ ಬ್ಲೆಸ್ಸಿಂಗ್ ಅಂತ ಪನ್ನಲಿ ಅದು ಪಿಕ್ಚರ್ ಒಂಜಿ ವಿಷಯ ಎಂಚಿನ ಮಂಡ ಜನಕುಲು ಬುಲ್ಗುನಾಗ ಈ ಪಿಕ್ಚರ್ ಇತ್ತಿನಕುಲ್ ತೆಲ್ಬೀರ್ ಒಂದು ಖುಷಿಟ್ಟು ಪಿಕ್ಚರ್ pass ಅವಂಡ ಅಕುಲ್ ಬುಲ್ತೇರ್ ಬಣ್ಣದ ಬಲ್ಪಿನದ್ದು ಅಕುಲ್ ಬುಲ್ಪುನಾಗ ನಮಕೊಂಜಿ ಖುಷಿ ಆಪುಂಡು ದಯಬಂಡ ಎಂಕುಲ್ ಮಲ್ದಿನ ಎಫರ್ಟ್ಸ್ ಆಂಡ್ ಆಕ್ಟಿಂಗ್ ಅಕುಲ್ ಲೈಕ್ ಮಲ್ತೇರು ಅಕುಲ್ ನಿಜವಾದ ಬುಲ್ತೊಂದು ಉಲ್ಲೇರು ಬಣ್ಣದು Yes, it's a absolutely family entertainer movie. So there's nothing like people shouldn't watch it. All the emotions are there, mixtures undu, like emotions. Same thing what Gautam has told. And do watch, and songs must undu. Songs in the movie, and you will feel like dancing. Songs. ಓಕೆ ಸಾಂಗ್ಸ್ ದ ಬಗ್ಗೆ ಬೊಕ್ಕ ಲೀಡ್ ರೋಲ್ ದ ಬಗ್ಗೆ ನಮ್ಮ ಸಿದ್ಧಾರ್ಥ್ ಬೊಕ್ಕ ಸಹನಡ ಪಾತೆರ್ಗ ಸೊ ಥ್ಯಾಂಕ್ ಯು ವೆರಿ ಮಚ್ ನಿಕ್ಲೆಗ್ ಇರುವೆರೆಗ್ಲ ದಿಸ್ ಈಸ್ ಯುವರ್ ಬಿಗಿನಿಂಗ್ ಡೆಫಿನೆಟ್ಲಿ ಒಂದೊಂಜಿ ಇರೆಗ್ ಏಪಗ್ಲ ನೆನಪುಪ್ಪುನಂಚಿನ ಒಂಜಿ ಮೂವಿ ಅದು ಪರೆ ಅವಾರ್ಡ್ ಅಂಚನೆ ಯು ಆರ್ ಆಲ್ಸೋ ಇರ್ನ ಇತ್ತೆಲ್ಲ ಮೂವಿ ಮಲ್ತೊಂದುಲ್ಲರ ತುಳು ಮೂವಿಯಾ ಎಂಚಿನ ಕನ್ನಡ ಮೂವಿಡ್ ಮಲ್ತೊಂದುಲ್ಲ ತುಳು ಕನ್ನಡ ಬೊಕ್ಕ ಕೊಂಕಣಿ ಮೂವಿಡ್ ವೆನ್ಸಿಟ ಆಕ್ಟಿಂಗ್ ಮಲ್ದೇರು ಇತ್ತೆಲ್ಲ ಮಲ್ತೊಂದೆ ಉಲ್ಲೇರು ಫೈನಲಿ ಒನ್ ಸಿಂಗಲ್ ವರ್ಡ್ ಒಂಜಿ ವರ್ಡ್ ಪಂಪಿನಂಡ ಕಜ್ಜ ಮೂವಿನ ಜಾಯಕ್ ನಮ್ಮ ಜನಕುಲ್ ತೂವೋಡು ಈರ್ ಒಂಜಿ ಲೈನ್ ಈರ್ ಪನ್ಲೆ ಒಂಜಿ ಲೈನ್ ಈರ್ ಪಂಡಿಲಕನೆ ಕಜ್ಜ ಒಂಜಿ ಮಿಕ್ಸ್ ಆಫ್ ಇಮೋಷನ್ ಮೂವಿ ಸೊ ಹೊಸ ನೆಟ್ ಪ್ರಯತ್ನ ಬೈದ ನಮ್ಮ ಒಂಜಿ ವಿಭಿನ್ನವಾದ ದಯಪಂಡ ಒಂಜಿ ಕೆಂಜಾತ್ ಕೇರಳದ ಟೆಕ್ನಿಷಿಯನ್ಸ್ ನಕ್ಲೇಟ್ ವರ್ಕ್ ಮಾಡ್ದೇರು ಒಂಜಿ ಟೆಕ್ನಿಕಲ್ ಆದ ಈ ಮೂವಿ ಒಂಜಿ ವಿಭಿನ್ನವಾದ ಬೈದನು ಏರೆಗ್ ಬರೋ ದುಂಬು ಒಂಜಿ ಟೆಕ್ನಿಕಲ್ ಆದ ಕಲ್ಪೆರು ಈ ಪಿಕ್ಚರ್ ಮಸ್ತ್ ಕಲ್ಪೆರ ತಿಕ್ಕೊಂಡು ಬೊಕ್ಕ ಒಂಜಿ ಫ್ಯಾಮಿಲಿ ದಕ್ಲಿ ಒಂಜಿ ಕುಲ್ಲದೊಂಜಿ ಆರಾಮ್ಸೆ ಒಂಜಿ ತೂದು ಒಂಜಿ ಎಂಜಾಯ್ ಮಾಡ್ತು ಬೋಡೋಣ ಖಂಡಿತ ಈ ಮೂವಿ ಐಕ್ ಉತ್ತರ ಕೋರ್ಕೊಂಡು ಬಂದೇನೇನು ಸೊ ನಿಕುಲ್ ಮಾತೆರ್ಲ ಐತ್ ಮುಟ್ಟಲ್ಲ ತುಳು ಮೂವೀಸಿಗೆ ಸಪೋರ್ಟ್ ಮಲ್ತೊಂದೇ ಬೈದಾರು ಸೊ ಎನ್ನ ಒಂಜಿ ರಿಕ್ವೆಸ್ಟ್ ಎಂಕ್ಲೆನ ಕಜ್ಜ ಮೂವಿಗ್ಲ ನಿಕ್ಲೆನ ಮಾತೆರ್ನೆಲ್ಲ ಸಪೋರ್ಟ್ ಬೋರ್ಡು ಥಿಯೇಟರ್ಗೆ ಬತ್ತದ ಮೂವಿ ತೂಲೆ ಆ್ಯಂಡ್ ಎಸ್ಪೆಷಲಿ ದ ಫಸ್ಟ್ 2 weeks. ಸೊ ಕಜ್ಜ ಇಸ್ ಅ ವೆರಿ ಗುಡ್ ಫಿಲ್ಮ್ ಸೊ ನಿಕುಲ್ ಪನೋಡು ಬಟ್ ಐ ಕ್ಯಾನ್ ಗ್ಯಾರಂಟಿ ಯು ದಿಸ್ ಸೊ ಪ್ಲೀಸ್ ಥಿಯೇಟರ್ಗೆ ಬತ್ತದ ಎಂಕ್ಲೆನ ಮೂವಿ ತೂಲೆ ಥ್ಯಾಂಕ್ ಯು ಎಸ್ ಮುಗಿದಜಿ ನನಲ ನನಾತ್ ಟೀಮ್ ಮೆಂಬರ್ಸ್ ನೊಟ್ಟುಗು ನಮ್ಮ ಎಂಚಿನ ಅಕಲ್ ನೊಟ್ಟುಗಳ ನಮಕ್ ಪಾತೆರ್ರೆ ಉಂಡು ಒಂಚೂರು ಸೀನ್ ಚೇಂಜ್ ಮಾಡುವ ರೀಲ್ ಚೇಂಜ್ ಮಾಡುವ ಒಂಜಿ ರೀಲ್ ಮುಗಿಂಡು ನಾನೊಂಜಿ ರೀಲ್ಗೆ ಬರ ಎಸ್ ಇತ್ತೆ ನಮ್ಮ ಕಜ್ಜ ಮೂವಿದ ಲೀಡ್ ಆ್ಯಕ್ಟರ್ಸ್ ಬಲ್ಪ ಉಲ್ಲೇರು ಸಹನ ಸುಧಾಕರ ಆರ್ ಕನ್ನಡೋಡು ಆರ್ನ ಆಲ್ರೆಡಿ ಮೂವಿ ರಿಲೀಸ್ ಆತುಂಡು ತುಳುಟು ಆರ್ ಫಸ್ಟ್ ಟೈಮ್ ಆ್ಯಕ್ಟ್ ಮಲ್ತೊಂದುಲ್ಲೇರು ಅರೆಗ್ಲ ಒಂಜಿ ಕಜ್ಜದ ಮುಖಾಂತರ ಒಂಜಿ ಪ್ಲಾಟ್ಫಾರ್ಮ್ ತಿಕ್ಕುದುಂಡು ಸಿದ್ಧಾರ್ಥ್ ಎಸ್ ಬಹುಶಃ
ಓವರ್ ಆಲ್ ಈ ಮೂವಿಡ್ ಆರ್ ಲೀಡ್ ರೋಲ್ ಮಾತ್ರ ಆರ್ ಡೈರೆಕ್ಷನ್ ಇಡ್ಲ ಎಂಚಿನ ಬೇಲೆ ಮಲ್ದೇರು ಬೊಕ್ಕ ಈ ಪ್ರೊಡಕ್ಷನ್ ಇಡ್ಲ ಬೇಲೆ ಮಲ್ದೇರು ಅಂಚಾದ ಬಂಡ ಇಡೀ ಈ ಒಂಜಿ ಮೂವಿದ ಆತ್ಮನೆ ಆರು ಪಣದ ಪನೊಲಿ ಅಂಚಾದ ಡೆಫಿನೆಟ್ಲಿ ಈ ಮೂವಿನ ಗೆಂದಾದ ಕೊರ್ಪಿನಿ ನಮ್ಮ ತುಳುನಾಡದ ಮಾತೆರ್ಲ ಗೆಂದಾದ ಕೊರ್ಪಿನ ಅವಶ್ಯಕತೆ ಉಂಡು ದಯಪಂಡ ಜವನೆರು ಒಂಜಿ ಇಂಚಿನ ಕಾರ್ಯಕ್ಕೂ ಬತ್ತಂಡ ಅಕುಲ್ ನನಾತ್ ಎದುರ್ಬೋದು ನನಾತ್ ಫಿಲ್ಮ್ ಆತ ಎಂಟರ್ಟೈನ್ಮೆಂಟ್ ಇಂಡಸ್ಟ್ರಿಡ್ ಎದುರು ಬರೋಡು ಬೇತೆ ಲ್ಯಾಂಗ್ವೇಜಿಗೆ ಬೋಡು ಬೇತೆ ಲೆವೆಲ್ಗೆ ಬೋಡು ಅಂಡ ಮುಲ್ತೊಡ್ದು ಅಕಲ್ನ ಒಂಜಿ ಸ್ಟೆಪ್ಪಿಂಗ್ ಸ್ಟೋನ್ ಮುಲ್ತೊಡ್ದು ಶುರು ಆವುಡು ಡೆಫಿನೆಟ್ಲಿ ಕಜ್ಜ ಐಕೊಂಜಿ ಎಡ್ಡೆ ಪ್ಲಾಟ್ಫಾರ್ಮ್ ಕೊರ್ಪುಂಡು ಪಂಪಿನ ಎನ್ನ ವಿಶ್ವಾಸ ಸಹನ ತುಳು ನಮ್ಮ ತುಳು ಪಾತೆರ್ಗನ್ನ ತುಳು ಸರಿ ಬರ್ಪುಜಿಗೆ ಅಪ್ಪಣ ತುಳುಟೆ ಅರ್ಥ ಆಪುಂಡು ಇರ್ನ ವಾಯ್ಸ್ ಇರ್ ಕೊಡ್ತೀನತ್ತ ಮೂವಿಡ್ ಅತ್ತು ಓಕೆ ಡಬ್ಬಿಂಗ್ ಮಲ್ದಿನಿ ಎಸ್ ಸಹನ ಯಾನ್ ತುಳುಟ್ ಕೇನ್ವೆ ಇರ್ ಹೂ ಭಾಷೆ ರಿಪ್ಲೈ ಕೊರಲಿ ದಾಲ ತೊಂದ್ರೆ ಜಂಜ ಬಂಡ ಇಂಕ್ ಭಾಷೆ ಇಜ್ಜಿ ಹೂ ಭಾಷೆ ಭಾಷೆ ಒಪ್ಪಂದಿನೇ ಅತ್ತು ಇಂಕ್ ಭಾಷೆ ಎಲ್ಲ ನಡಪುಂಡು ಸೊ ಕಜ್ಜ ಈ ಮೂವಿ ಡೆಫಿನೆಟ್ಲಿ ಆಲ್ರೆಡಿ ಯಾನ್ ಇತ್ನೆತ್ತ ಪಂದಾಂಡ್ ಒಂಜಿ ತರತ ಒಂಜಿ ಸೌಂಡ್ ಮಲ್ತೊಂದುಂಡು ಐಟ್ ಫಸ್ಟ್ ಟೈಮ್ ಇರೇನು ಸ್ಕ್ರೀನ್ ಇಡು ಇರು ಒಂಜಿ ತುಳು ಮೂವಿಡ್ ತೂನಗ ಆ ಪ್ರೀಮಿಯರ್ ಶೋ ತೂಯರತ ಇರು ಸೊ ಎಂಚೈತನ್ ಜನಕುಲ್ನ ಪಿದೈ ಬಂದಾಗ ಜನಕುಲ್ನ ರೆಸ್ಪಾನ್ಸ್ ಎಂಚೈತನ್ ಯಾನ್ ಬಂಡ ನೆಟ್ ರಡ್ ತರತ ರೆಸ್ಪಾನ್ಸ್ ಉಂಡು ಸಿದ್ಧಾರ್ಥ್ ಒಂಜಿ ಎಂಕಲ್ನ ಫ್ರೆಂಡ್ಸ್ ಬೊಕ್ಕ ಫ್ಯಾಮಿಲಿ ಎಂಗುಲು ಏತ್ ಹಾಲ್ ಮಲ್ತಂಡೆಲ್ಲ ಬಾರಿ ಎಡ್ಡೆ ಮಲ್ದ ಬಂಡ್ಪೀರು ಸೊ ಅವೇನು ನಮ್ಮ ಮಂಡ್ಯಡ್ ಬತ್ತೊಂದು ನಮ್ಮ ಎಡ್ಡೆ ಮಲ್ದ ಬಂಡ್ರೆ ಆಪಿಜಿ ಅಂಡ ಒಂಜಿ ಅನ್ನೋನು ಏರಂಡಲ್ಲ ಬತ್ತದ ಇರ್ನ ಬೆರಿ ತಟ್ಟದು ಎಡ್ಡೆ ಮೂವಿ ಮಲ್ದಾರೆ ಎಡ್ಡೆ ಆಕ್ಟಿಂಗ್ ಮಲ್ದಾರೆ ಪಂಡ ದಟ್ ಈಸ್ 100% ಎಂಚಿನ ಇರೇಕವು ಅಪ್ರಿಸಿಯೇಷನ್ ಬೊಕ್ಕ ಇರ್ನ ಒಂಜಿ ಜಸ್ಟಿಫಿಕೇಶನ್ ಪನೊಲಿ ಸೊ ಇರ್ನ ಆ ಎಕ್ಸ್ಪೀರಿಯನ್ಸ್ ಎಂಚ ಉಂಡು I'll tell both my friends and also yes. audience. Yes. So my friends were like, really is this you? They couldn't take ಅವರಿಗೆ ನಂಬಲಿಕ್ಕೆ ಆಗಲಿಲ್ಲ ಇದು ನೀನಾ ಇಷ್ಟು ಹಿಂಗೆ ಕಾಣ್ತಿರೋದು ಸ್ಕ್ರೀನ್ ಮೇಲೆ. So that was their reaction and audience felt very close to their heart. They felt I'm just a girl next door ಅಥವಾ ತುಂಬ ಹತ್ರ ಅಂದರೆ ತುಂಬಾ ಹಾಗೆ ಒಂದು ವೇಳೆ ಆಡಿಯನ್ಸ್ ಆ ರೀತಿ ಫೀಲ್ ಮಾಡಬೇಕಿದ್ರೆ ನೀವು ಡೆಫಿನೆಟ್ಲಿ ನ್ಯಾಚುರಲ್ ಆಗಿ ಆಕ್ಟಿಂಗ್ ಮಾಡಿದ್ರಿ ಅಂತ ಆಯ್ತು ಯಾಕಂದ್ರೆ ಒಬ್ಬರ ಒಂದು ಹೃದಯಕ್ಕೆ ಟಚ್ ಮಾಡಬೇಕಿದ್ರೆ ಅದರಲ್ಲಿ ನ್ಯಾಚುರಲ್ ಆಕ್ಟಿಂಗ್ ಇರಬೇಕು ನೀವು ಬಹುಶಃ ಅನ್ನೋನ್ ಆಡಿಯನ್ಸ್ ನಿಮಗೆ ಬಂದು ಅಪ್ರಿಷಿಯೇಟ್ ಮಾಡಿದ್ದೇ ಆದರೆ ಡೆಫಿನೆಟ್ಲಿ ದಿಸ್ ಇಸ್ ದಿ ಫಸ್ಟ್ ಸೈನ್ ನೀವು ಫಸ್ಟ್ ಟೈಮು ಸಹನ ಅವರನ್ನ ತುಳು ಮೂವಿಯಲ್ಲಿ ಕೂಡ ನೋಡಬೇಕು ಈ ಹಿಂದೆ ನೀವು ಕನ್ನಡ ಮೂವಿ ಮಾಡಿದ್ರಲ್ಲ ಅದರ ಬಗ್ಗೆ ಸ್ವಲ್ಪ ಹೇಳಿ ಕನ್ನಡ ಮೂವಿ ಮಾಡಿದ್ದು ಅಂದರೆ ಒಂದು ಅದು ಪ್ಯಾಷನೇಟ್ ಆಗೇ ಮಾಡಿತ್ತು ಸೊ ಒಂದು ಮೂವಿ ಮಾಡಿದ್ದೀನಿ ರಿಲೀಸ್ ಆಗಿದೆ ಮತ್ತೊಂದು ಮೂವಿ ರಿಲೀಸ್ ಯಥಾಭಾವ ಅಂತ ಮತ್ತೊಂದು ಮೂವಿ ರಿಲೀಸಿಗೆ ರೆಡಿ ಆಗ್ತಾ ಇದೆ ಅದರಲ್ಲಿ ಕೂಡ ಲೀಡ್ ರೋಲ್ ಇತ್ತಾ ಹಾಂ ಅದರಲ್ಲಿ ಲೀಡ್ ಇತ್ತು ಸೊ ಇದು ರಿಲೀಸಿಗೆ ರೆಡಿ ಆಗ್ತಾ ಇದೆ ಓಕೆ ಓಕೆ ಇನ್ನೊಂದು ಕನ್ನಡ ಮೂವಿ ಸೊ ಏನು ಮಾಡ್ತೀರಿ ನೀವು ವಾಟ್ ಯು ಆರ್ ಡೂಯಿಂಗ್ ನಾನು ಬೈ ಎಜುಕೇಷನ್ ಆ್ಯಂಡ್ ಪ್ರೊಫೆಷನ್ ಐ ಆಮ್ ಎ ಡಾಕ್ಟರ್ ಮತ್ತು ಐ ರನ್ ಕೆಫೆ ಬಿಸ್ನೆಸ್ ಇನ್ ಬ್ಯಾಂಗ್ಳೂರ್ ಡಾಕ್ಟರ್ ಕೆಫೆ ಬಿಸ್ನೆಸ್ ಮೂವಿ ಕನ್ಫ್ಯೂಸ್ ಆಗುಂಡು ಡಾಕ್ಟರ್ ಮೆಡಿಕಲ್ ಡಾಕ್ಟರ್ ಆಯುರ್ವೇದ ಡಾಕ್ಟರ್ ಅಂಡ್ ಕೆಫೆ ಬ್ಲ್ಯಾಕ್ ಕಾಫಿ ಜಾಮಿಂಗ್ ಕೆಫೆ ಆಕ್ಟಿಂಗ್ ಆಕ್ಟಿಂಗ್ ಸೊ ಈ ಮೂರರಲ್ಲಿ ನಿಮಗೆ ಫೇವರೇಟ್ ಯಾವುದು ನಿಮ್ದು ಇದು ತುಂಬಾ ಇಟ್ಸ್ ಅ ವೆರಿ ಟಫ್ ಕ್ವೆಶ್ಚನ್ ಐ ಕ್ಯಾನಾಟ್ ಆನ್ಸರ್ ದಿಸ್ ಬಟ್ ಏನು ಅಂದರೆ ತುಂಬ ಖುಷಿಯಿಂದ ಮಾಡೋದು ಮೂರೂ ಇದೆ ಐ ಕ್ಯಾನಾಟ್ ಸೇ ನೋ ಬಟ್ ಆಕ್ಟಿಂಗ್ ಇಸ್ ಸಮಥಿಂಗ್ ವಿಚ್ ಇಸ್ ವೆರಿ ಪ್ಯಾಷನೇಟ್ ಸೊ ಒಂದು ಡಾಕ್ಟರ್ ನೀವು ಆಯುರ್ವೇದಿಕ್ ಡಾಕ್ಟರ್ ಆದದ್ದು ಅದು ಕೂಡ ಪ್ಯಾಷನ್ ಹೌದು ಮನೆಯಿಂದ ಫೋರ್ಸ್ ಮಾಡಿದಲ್ಲ ಇಲ್ಲ ಫೋರ್ಸ್ ಮಾಡಿದ್ರೆ ಕೇಳುದಿಲ್ಲ ಅಲ್ಲ ರೀಸನ್ ಏನಾಗಿತ್ತು ನನಗೆ ಮ್ಯಾಥ್ಸ್ ಆಗ್ತಿರ್ಲಿಲ್ಲ ಸೊ ಟು ಎಸ್ಕೇಪ್ ಫ್ರಮ್ ಮ್ಯಾಥ್ಸ್ ಗುಡ್ ಸೊ ಸೆಕೆಂಡ್ ಥಿಂಗ್ ದಿ ಐ ಮೀನ್ ವೆರಿ ನೈಸ್ ಐ ಆಮ್ ಪ್ರೌಡ್ ಆಫ್ ಯು ಬಿಕಾಸ್ ಯಂಗ್ ಆಂಟ್ರಪ್ರನರ್ ಅಂದರೆ ನಮ್ಮ ನಾಡಿನಿಂದ ಯಂಗ್ಸ್ಟರ್ಸ್ ಸ್ಪೆಷಲಿ ಫೀಮೇಲ್ ಒಂದು ಸ್ಟಾರ್ಟಪ್ಗೆ ಆಂಟ್ರಪ್ರನರ್ಶಿಪ್ಗೆ ಬರುವಾಗ ನಾವು ಎಲ್ಲರೂ ಖುಷಿ ಪಡಬೇಕು ಯಾರೇ ಆಗಲಿ ಎಲ್ಲರೂ ಖುಷಿ ಪಡಬೇಕು ಯಾಕಂದರೆ ಆ ರಿಸ್ಕನ್ನು ತೆಗೆದುಕೊಳ್ಳೋದೇ ಉಂಟಲ್ಲ ಲೈಫಲ್ಲಿ ಒಂದು ಖುಷಿ ಒಂದು ಚಾಲೆಂಜ್ ನಾಳೆ ಏನಾಗ್ತದೆ ಡಿಫ್ರೆಂಟ್ ವಿಷಯ ಆದರೆ ನೀವು ಕೆಫೆ ಬಗ್ಗೆ ಹೇಳಿ ಸ್ವಲ್ಪ ಯಾಕೆ ಹೇಳ್ತೇನೆ ಬೆಂಗಳೂರಲ್ಲಿ ಇಲ್ಲಿ ಅದು ಬೆಂಗಳೂರಲ್ಲಿ ಇವರ ಕೆಫೆಗೆ ನಾವಂತೂ ಹೋಗುವ ನೀವು ಯಾರೆಲ್ಲ ನೋಡ್ತೀರಿ ಒಂದು ವಿಸಿಟ್ ಮಾಡಿ ಒಂದು ಪಿಕ್ಚರ್ ನೋಡಿ ಮೊದಲು ನಂತರ ಅವರ ಕೆಫೆಯನ್ನು ನೋಡ್ಲಿಕ್ಕೆ ಹೋಗಿ ಯಾವ್ದು ಅದು ಕೆಫೆ ಹೇಳಿ ಸಿಲಾದ ಗಾರ್ಡನ್ ಕೆಫೆ ಅಂತ ಎಲ್ಲಿ ಅದು ಒಂದು ಮಲ್ಲೇಶ್ವರಂ ಅಲ್ಲಿ ಇದೆ ಬ್ರಾಂಚು ಮತ್ತೊಂದು HSR ಅಲ್ಲಿ ಇದೆ ರೀಸೆಂಟ್ ಆಗಿ ಹೈದರಾಬಾದ್ ಅಲ್ಲೂ ಓಪನ್ ಮಾಡಿದ್ವಿ ಸೊ ಅದು ಸ್ಪೆಷಾಲಿಟಿ ಏನು ಅಂದ್ರೆ ಇಟ್ಸ್ ಅ ಜಾಮಿಂಗ್ ಕೆಫೆ
ಅಂದರೆ ಪೀಪಲ್ ಕಮ್ ದೇರ್ ಸಿಂಗ್ ಅಲಾಂಗ್ ಓಕೆ ಆ್ಯಂಡ್ ದೆನ್ ಇಟ್ಸ್ ಅ ಪ್ಯೂರ್ ವೆಜ್, ನೋ ಆಲ್ಕೋಹಾಲ್, ನೋ ಸ್ಮೋಕಿಂಗ್, ಓಕೆ ಓಕೆ ವೆರಿ ಆರ್ಗ್ಯಾನಿಕ್ ಆಗಿ ಜನ ಬಂದು ಎಂಜಾಯ್ ಮಾಡ್ತಾರೆ. ದೇ So that is de-stress. your own initiative or Yes. some group of No, no, own it's initiative? my Congratulations, Thank proud of you. you, really Thank great. ಅದ ನಂತರ ನೀವು ಫಿಲ್ಮ್ ಅಲ್ಲಿ ಕೂಡ ಟೈಮ್ ಕೊಡ್ತೀರಲ್ಲ, ಅದು ಕೂಡ ಒಂದು ಬಹಳ ಏನು ಪ್ಯಾಷನೆಟ್ ಆಗಿ ನೀವು ಮಾಡಿದ್ದೀರಿ ಮತ್ತು ಜನರು ಅದನ್ನ ಲೈಕ್ ಮಾಡಿದ್ದೀರಿ. ಡೆಫಿನೆಟ್ಲಿ ಇದಕ್ಕಾಗಿ ನೀವು ಕಜ್ಜಾವನ್ನ ಒಂದು ಎಡಿಷನಲ್ ರೀಸನ್ ಇದೆ ನಿಮಗೆ ನೋಡಲಿಕ್ಕೆ. ಒಂದು ರೀಸನ್ ನಮ್ಮದು Yes. ತುಳುನಾಡು, ಸೆಕೆಂಡ್ ರೀಸನ್ ಸಿದ್ಧಾರ್ಥ್ನಂತಹ ಯಂಗ್ಸ್ಟರ್ಸ್ ತಮ್ಮ ಆತ್ಮ ಅಂತ ಹೇಳ್ಬೋದು ಎಲ್ಲವನ್ನೂ ಕೊಟ್ಟಿದ್ದಾರೆ ಇದಕ್ಕೆ. ಆ್ಯಕ್ಟಿಂಗ್ ಅಲ್ಲಿ ಕೊಟ್ಟಿದ್ದಾರೆ, ಡೈರೆಕ್ಷನ್ ಅಲ್ಲಿ ಕೊಟ್ಟಿದ್ದಾರೆ, ಪ್ರೊಡಕ್ಷನ್ ಅಲ್ಲಿ ಕೊಟ್ಟಿದ್ದಾರೆ. ಸೊ ದಟ್ ಮೀನ್ಸ್ ನಮ್ಮ ಒಬ್ಬ ತುಳುವ ಹುಡುಗ ಕೊಟ್ಟ ಈ ಮೂವಿಗೆ ನಾವು ಸಪೋರ್ಟ್ ಮಾಡಲಿಕ್ಕೆ ಬರಬೇಕು. ಥರ್ಡ್ ಒನ್, ಒಂದು 2-3 ಏನು ಕೀ ಆ್ಯಕ್ಟರ್ಸ್ ಅವರಿಗೆ ಇದೊಂದು ಜಸ್ಟ್ ಸ್ಟೆಪ್ಪಿಂಗ್ ಸ್ಟೋನ್, ಅಂದರೆ ಒಂದು ಡೆಬ್ಯೂ ಮಾಡುವ ಅವಕಾಶ ತುಳು ಭಾಷೆಯಲ್ಲಿ, ವೆನ್ಸಿಟಾಗೆ ತುಳು ಭಾಷೆಯಲ್ಲಿ ಈ ಹಿಂದೆ ಬಂದಿತ್ತಾದರೂ ಒಂದು ಒಳ್ಳೆಯ ರೋಲ್ ಸಿಕ್ಕಿದೆ. ನಮ್ಮ ಬಂಗೇರ ಅವರಿಗೆ ಕೂಡ ಸಿಕ್ಕಿದೆ ಮತ್ತು ಇವಾಗ ಸಹನಾ ಅವರಿಗೆ ಕೂಡ ಸಿಕ್ಕಿದೆ. ಈಗ ಸಿದ್ಧಾರ್ಥ್ ಇತ್ತೆ ಇರ್ನ ತುಡರ್ ಮೂವಿ ಲಾಸ್ಟ್ ಒಂಜಿ 2 ವರ್ಷ ಅಂಡ್ ರಿಲೀಸ್ ಆದು ಅದು ಆಯ್ ಬೊಕ್ಕ ಇರ್ ಫಸ್ಟ್ ಟೈಮ್ ನನೊಂಜಿ ಅವು ಆಯ್ ಬೊಕ್ಕ ನನೊಂಜಿ ಮೂವಿ ಮಲ್ತೊಂದುಲ್ಲಾರ್ ನೆಟ್ಟಲ ಲೀಡ್ ರೋಲ್ ಆದ್ ಇರ್ ಮಲ್ತೊಂದುಲ್ಲಾರ್. ಅಂಡ್ ನಮ್ಮ ಈರ್ನ ಪಾತೆರ ನಡು ದುಂಬು ಕಜ್ಜ ಬಂಡದಾದ ಕಜ್ಜ ಪಂಡ ಸತ್ಯ ಪನ್ಪುನ ನಮ್ಮ ತುಳುನಾಡು ಮಸ್ತ್ ನಂಬುನೊಂಜಿ ವಿಷಯ. ನಮ್ಮೊಂಜಿ ಪಂಡ ಮಸ್ತ್ ಪುಣ್ಯಭೂಮಿ ಪನ್ಪ. ಸೊ ಒವೇ ಕೆಲಸ ಮಲ್ಪನಾಗ ನಮ್ಮ ದೈವ ಭಕ್ತಿ ಮಲ್ಪುಂಡು ದೇ ಪಂಡ ದಾದಾಂಡ್ಲ ತಪ್ಪು ಮಲ್ತಂಡ ನಮಕ್ ತಪ್ಪಾಪುಂಡು ನಮ್ಮ ನಂಬುವ. ಸೊ ಕಜ್ಜ ಪಂಡ ಕೆಲಸ, ಸೊ ಒವೇ ಕೆಲಸ ಅವು ಎಡ್ಡದು ಉಪ್ಪಡು ಹಾಳಾದು ಉಪ್ಪಡು ಅವು ನಮಕ್ ಒಂದೇ ಜನ್ಮಡು ಪಿರ ಬರ್ಪುಂಡು. ಓಕೆ, ಇನ್ ಅದರ್ ವರ್ಡ್ಸ್ ಕಜ್ಜ ಬಂಡ ನಮ್ಮ ಕರ್ಮ. ಕರ್ಮ. ಓಕೆ, ಕರ್ಮ ಫಾಲೋಸ್, ಕರ್ಮ ರಿಟರ್ನ್ಸ್. Yes. ಸೊ ದಿಸ್ ಇಸ್ ವೆರಿ ಇಂಟ್ರೆಸ್ಟಿಂಗ್. ಸೊ ನೆಟ್ ಇತ್ತದ ಆಡಿಯನ್ಸ್ಗೆ ವೆರಿ ಡಿಫಿಕಲ್ಟ್ ಟು ರೀಡ್ ದೇರ್ ಮೈಂಡ್. ಯಾಕಂದ್ರೆ ನಾವು ನಮಗೆ ಬೇಕಾದನ್ನು ಕೊಟ್ರೆ ಅವರು ಎಕ್ಸೆಪ್ಟ್ ಮಾಡ್ತಾರೆ ಇಲ್ವಾ ಗೊತ್ತಿಲ್ಲ. ಜನಕುಲೆಗೆ ಇಂಚಿನ ಬೋರ್ಡು ಐತ ನಾಡಿ ಮಿಡಿತ ತೆರಿಯನ್ರ ಎಂಕಲೆಗೆ ಭಾರಿ ಕಷ್ಟ ಉಂಟು. ಅಂಡ್ ಈ ಮೂವಿಡ್ ನಮ್ಮ ಈತ್ನೆಟ ಪಾತೇರಿಯ ರೆಡ್ ಆಕ್ಟರ್ಸ್ನ ಕಲ್ಡ ಅಕುಲ್ ಪನ್ಪಿನ ಇಂಚಿನ ಬಂಡ ಕಾಮಿಡಿಲ ಉಂಡು, ಇಮೋಷನ್ಲ ಉಂಡು, ಫೈಟಿಂಗ್ಲ ಉಂಡು, ಮಾತ ಉಂಡು ಬಣ್ಣದು. ಸೊ ಈ ಪ್ಯಾಕೇಜ್ನ ಜನಕುಲೆಗೆ ಲೈಕ್ ಆಪುಂಡು ಬಣ್ಣದು ಈ ಪ್ಲಾಟ್ನ ಒಂದು ಮಲ್ತಿನ ಅತ್ ವಾಟ್ ಈಸ್ ದ ರೀಸನ್ ಬಿಹೈಂಡ್ ಚೂಸಿಂಗ್ ದಿಸ್ ಪ್ಲಾಟ್? ಈ ಪ್ಲಾಟ್ ಸೆಲೆಕ್ಟ್ ಮಲ್ಪರೆ ರೀಸನ್ ಇತ್ತೆ ಕರೆಂಟ್ ಸಿಚುವೇಶನ್ ಒಂದೊಂಜಿ ಮಸ್ತ್ ಮಲ್ಲ ಪ್ರಾಬ್ಲಮ್ ಅಂದ್ಲ ಪನೊಲಿ ಒಂಜಿ ಸಿಚುವೇಶನ್ ಅಂದ್ಲ ಪನೊಲಿ ದಯಪಂಡ ಒಂದು ಖಾಲಿ ನಮ್ಮ ಕರ್ಮದ ಮಿತ್ತತ್ತು ಒಂದು ನಮ್ಮ ತುಳುನಾಡದ ಮಣ್ಣದ ಮಿತ್ತಲ ಈ ಕತೆ ಪೋನುಂಡು. ಸೊ ತುಳುನಾಡದ ಮಣ್ಣಿಗೆ ಅನ್ಯಾಯ ಒಂದುಂಡು, ಸ್ಯಾಂಡ್ ಮೈನಿಂಗ್ ಇಡ್ದಾದ್ರೆ ಏತ್ ಅನ್ಯಾಯ ಒಂದುಂಡು, ನಮ್ಮ ಪರ್ಯಾವರಣ ನಮ್ಮ ಎನ್ವೈರನ್ಮೆಂಟ್ಗೆ ಏತ್ ಎಫೆಕ್ಟ್ ಒಂದುಂಡು. ಅವು ಒಂಜಿ ಸೆಗ್ಮೆಂಟ್ ಪೋಂದಿತ್ತಂಡ ನಮ್ಮ ಫ್ಯಾಮಿಲಿ, ನಮ್ಮ ಅಪ್ಪೆ, ನಮ್ಮ ಕುಟುಂಬ ಐತೊಲೆಡ್ ಅಪ್ಪನ ಪರಸ್ಪರ ಒಂಜಿ ಒಗ್ಗಟ್ಟು, ಹಿಂದೂ ಮುಸ್ಲಿಂ ಕ್ಯಾಥಲಿಕ್ ಒಟ್ಟಿಗೆ ಎಂಚ ಬದುಕು ದೇಪಂಡ ತುಳುನಾಡು ಐಕ್ ಪೂರ ಪಂತಿನ ಊರು ಒಂಜಿ ಮಾತ ಜಾತಿದಕ್ಕಲು ಒಟ್ಟು ಸೇರಿನ ಊರು ಪಂಡ ತುಳುನಾಡು. ಸೊ ಒಂದು ಪೂರ ಕತೆ ಬರ್ನಾಗ ಯೂತ್ಗೆ ನಮ್ಮ ರೊಮ್ಯಾನ್ಸ್ ಉಂಡು, ನಮ್ಮ ಚೂರು ಪ್ರಾಯದಕ್ಲೆಗ್ ಅಪ್ಪೆ ಭಾಷೆ ಭೂಮಿ ಅಪ್ಪೆ ಅಕ್ಕಲ್ನ ಒಂದು ಬರ್ಪುಂಡು, ಜೋಕ್ಲೆಗ್ ಕಾಮಿಡಿ ಉಂಡು. ಸೊ ಒಂಜಿ ಮಾತೆಲ್ಲ ಒಂಜಿ ಮಿಶ್ರಣ ಅಂದೆ ಪಂದೆ ಇಂಕ್ಲು ಈ ಸಿನಿಮಾ ಮಲ್ಪರೆ ಪ್ರಯತ್ನ ಮಲ್ದಿ. ಓಕೆ, ಈ ಮೂವಿನ ಈರ್ ಒಂದು ಪ್ರೊಸೀಡ್ ಆಪಿನ ದುಂಬು ನೆತ್ತ ಪ್ರೊಡ್ಯೂಸರ್ ದುಬೈಡುಲ್ಲೇರತ ಒಂಜಿ ಪ್ರೊಡ್ಯೂಸರ್ ದುಬೈಡುಲ್ಲೇರು, ಒಂಜಿ ಪ್ರೊಡ್ಯೂಸರ್ ಕುಡ್ಲಾಡುಲ್ಲೆ 2 ಜನತ ಪ್ರೊಡಕ್ಷನ್. ಬೊಕ್ಕ ಡೈರೆಕ್ಟರ್ನ ಬಗ್ಗೆ ಪಂಡ್ಲೆ ಇರ್ನ ಕೋ ಡೈರೆಕ್ಟರ್ ಎನ್ನ ಕೋ ಡೈರೆಕ್ಟರ್ ಜಿಷ್ಣು ಎಸ್ ಮೆನನ್ ಪಂದ್ ಆರ್ ಎಂಕ್ 15 ವರ್ಷ ಹಿಡ್ದು ಎಂಕುಲು ಒಟ್ಟಿಗೆ ಎತ್ತಿನಕುಲೆ. ಓಕೆ, ಸೊ ಎಂಕುಲು ದುಂಬು ಒಟ್ಟಿಗೆ ಡಾನ್ಸ್ ಮಲ್ತೊಂದಿತ್ತ, ಡಾನ್ಸರ್ಸ್ ಆದಿತ್ತ. ಸೊ ಅಪ್ಪಗರ್ದು ಹೀಸ್ ಅ ಫಿಲ್ಮ್ ಫ್ಯಾಕಲ್ಟಿ ಆರ್ ಫಿಲ್ಮ್ ಮೇಕಿಂಗ್ ಕಲ್ಪವನ ಅಮೃತ ಯೂನಿವರ್ಸಿಟಿ. ಸೊ ಹೀಸ್ ಆಲ್ವೇಸ್ ಇನ್ ಟು ಸಿನಿಮಾ. ಎಂಕ್ ಸಿನಿಮಾದ ರೈಟಿಂಗ್ ಆಕ್ಟಿಂಗ್ ಐತ ಪೂರ ಮಸ್ತ್ ಕುತೂಹಲ ಇಂಟ್ರೆಸ್ಟ್. ಸೊ ಎಂಕುಲು ರೆಡ್ ಜನ್ಲ ಒಟ್ಟು ಸೇರಿದು ಆರ್ನ ಟೆಕ್ನಿಕಲ್ ಸೈಡ್ ಎನ್ನ ಕ್ರಿಯೇಟಿವ್ ಸೈಡ್ ಎಂಕುಲು ಮಿಕ್ಸ್ ಅಪ್ ಮಲ್ತದು ಈ ಮೂವಿ ಮಲ್ಪೆರೆ ಯಾನಾಡ ರಿಕ್ವೆಸ್ಟ್ ಮಲ್ದಿತ್ತೆ. ಖುಷಿ ಆಕ್ಸೆಪ್ಟ್ ಮಲ್ದೇರು ಅಂಡ್ ಆರ್ನ ಬೆಸ್ಟ್ ಆರ್ ಕೊಡ್ತೀರಿ ಎನ್ನ ಬೆಸ್ಟ್ ಯಾನ್ ಕೊಡ್ತೀವಿ ಒಟ್ಟು ಸೇರಿದು ಒಂದು ಟೀಮ್ ಎಫರ್ಟ್ ಆಕ್ಚುಲಿ ಇತ್ತೆ ದಾದ ಒಂದುಂಡು ಪಂಡ ತುಳು ಫಿಲ್ಮ್ ಹೊರ ಪ್ರೊಡ್ಯೂಸ್ ಆಪುಂಡು ಪ್ರೊಡಕ್ಷನ್ ಆದ್ ಕಂಪ್ಲೀಟ್ ಆದ ರಿಲೀಸ್ ಅವರೇ ಮಸ್ತ್ ಟೈಮ್ ಗೆತ ನೋಡು. ಅಂಡ್ ಎಂಕ್ ಗೊತ್ತಿತ್ತೆ ನಮಕ ಒಟ್ಟು ನಿಕುಲ್ ಈವನ್ ಒಂಜಿ ವರ್ಷ ಎಲ್ಲ ಫಿನಿಶ್ ಆದ ಜೊತೆ ಸ್ಟಾರ್ಟ್ ಮಾಡ್ತದೆ ಬಾರಿ ಕ್ವಿಕ್ಲಿ ಲಾಂಚ್ ಆದ ಅವು ಒಂಜಿ ಕರೆಕ್ಟ್ ಟೈಮ್ ಇಡ್ಕೊಂಡು ಎಂಚ ನಿಕಲ್ನ ಸ್ಟೆಪ್ ಕರೆಕ್ಟ್ ಪ್ಲಾನ್ ದ ಪ್ರಕಾರನೇ ಪೋಂಡ ಅತ್ತ ಐಕ್ ದಾಲ ಅಡೆತಡ ಬತ್ತಿತ್ತನದಲ್ಲ. ಖುಷಿದ ವಿಷಯ ಪಂಡ ದೇವರ ಎಂಕುಲು ಎಂಚಿನ ಮೈಲ್ ಸ್ಟೋನ್ಸ್ ದೀದಿತ್ತ ಅವೈಟೆ ಮುಗಿದು ಬೋದಿತ್ತು. ಎಂಕುಲು ಸುರುಟು ಪೋಯ ವರ್ಷ ಏಪ್ರಿಲ್ ಶುರು ಮಲ್ನಾಗ ಎಂದಿತ್ತ ಬರ್ಸ ಮುಗಿ ಹಿಡಿದು ಪಂಡ 30 ದಿನ ಟೆಂಕಲ್ನ ಶೂಟ್ ಕಂಪ್ಲೀಟ್ ಆಗ್ಬಿಡು ದೇಪಂಡ ಹೊರ ಬರ್ಸ ಬತ್ತಿನ ಕುಡ್ಲಾಡು ಏಪ ಬುಡ್ಪುಣ್ ಮಂಡ್ರ ಅಂಚೆ 28 ದಿನ ಟೆಂಕುಲು ಶೂಟ್ ಕಂಪ್ಲೀಟ್ ಮಲ್ದ ಕಂಪ್ಲೀಟ್ಸ್
ನಮ್ಮ ಓಕೆ shoot. ಓಕೆ ಇತ್ತೆ ನಿಖುಲ್ 4 ಲೀಡ್ ರೋಲ್ ಪಂಡ ನಿಖುಲ್ನ ರೆಡ್ ಲೀಡ್ ರೋಲ್ ಬೊಕ್ಕ ಸೆಕೆಂಡ್ ಒಂದುಂಡು ಅವೇನು ಬುಂಡ ಬೇತೆ ಮಲ್ಲ ಪುದರ್ ಅರವಿಂದ್ ಬೋಳರ್ನ ನಮ್ಮ ಪಂಡ ಕಾಮಿಡಿ ಇಂಚಿನ ಕಾಮಿಡಿ ಉಂಡು ಬಣ್ಣದ ಪಂಡ ಬೇತೆ ಏರ್ ಮಾತ ಆಕ್ಟರ್ಸ್ ಉಲ್ಲಿರ್ ನೆಟ್ ಒಂದೇಟ್ ಮಸ್ತ್ ಆರ್ಟಿಸ್ಟ್ ಉಲ್ಲಿರ್ತು ಏರು ಪಂಡ 32 ಆರ್ಟಿಸ್ಟ್ನ ಕುಲಿ ಸಿನಿಮಾ ಬೈದೇರು ಸೊ ನಮ್ಮ ಸೂಫ್ರಮ್ ಸೋ ಖ್ಯಾತೆದ ಪೂರ್ಣಿಮಾ ಸುರೇಶ್ ಐಟ್ JP ನಮ್ಮ ಪಾಡ್ದಿನಾರ ಆರುಲ್ಲೇರು ಸಂತೋಷ್ ಶೆಟ್ಟಿ ಉಲ್ಲೇರು ಮೋಹನ್ ರಾಜ್ ನಮ್ಮ ಕತೆ ನಿರ್ದೇಶನ ಲಿರಿಕ್ಸ್ ಪೂರ ಬರೆತಿನಾರ ಆರೊಂಜಿ ಕಾಮಿಡಿ ಮಲ್ದೇರು ಐತ ಒಟ್ಟಿಗೆ ಒಂಜಿ ಹೈಲೈಟ್ ಪಂಡ ಈ ಸಿನಿಮಾಡು ವಶಿಷ್ಠ ಸಿಂಹ ಸುರತ ಸತಿ ತುಳು ರಂಗಗ್ ಒಂಜಿ ಪಾದಾರ್ಪಣೆ ಮಲ್ತೊಂದುಲ್ಲೇರು ಅಂಡ್ ಒಂಜಿ ಬಾರಿ ಶೋಕದ ಕ್ಯಾರೆಕ್ಟರ್ ಅದು ಬರೋದುಲ್ಲೇರು ಕ್ಯಾಮಿಯೋ ಒಂದರ್ ಏನು ಪಂಡ್ರೆ ಅಪ್ಪುಜಿ ಓಕೆ ಬಿಕಾಸ್ ಹಿ ಈಸ್ ಗೋಯಿಂಗ್ ಟು ಆ್ಯಡ್ ವ್ಯಾಲ್ಯೂ Okay. ಟು ದ ಮೂವಿ ಅಂಡ್ ಆರ್ನ ಪ್ರೆಸೆನ್ಸ್ ಆರ್ನ ವಾಯ್ಸ್ ಜನಕ್ಕೂ ಮಸ್ತ್ ಫ್ಯಾನ್ ಉಲ್ಲೇರು ಬಟ್ ಹೀಸ್ ಗಿವನ್ ಅ ವಂಡರ್ಫುಲ್ ಪರ್ಫಾರ್ಮೆನ್ಸ್ ಇತ್ತೆ ಜೂನು 11 ತಾರೀಕಿಗೆ ನಮ್ಮ ಮಾತ ತುಳುನಾಡು ಮಾತ ಕಡೆಟ್ ಇತ್ತೆ ನೆತ್ತ ಬಗ್ಗೆ ಬಂದ್ಲೆ ಏತ್ ಥಿಯೇಟರ್ ರಿಲೀಸ್ ಉಂಡು ಎರಡ ಪಾತಿರ್ವೆ ಡೋಂಟ್ ಫೀಲ್ ಲೆಟ್ ಅಸ್ ಗೋ ಇಂಚಿನ ಮಂಡ ಒಂಜಿ ಪಿಕ್ಚರ್ ಜನಕುಲೆಗೆ ಏಪ ಒಲ್ಪ ತೂವಡ್ ಮನದ್ ಗೊತ್ತಾವತ್ತ ಸೊ ಐತ ರಿಲೀಸ್ ದ ಒಂಜಿ ಡೀಟೇಲ್ಸ್ ಮಾಡ್ಲಿ ಸೊ ಉಂದುವೆ ಬರ್ಪುನ ಜೂನ್ 11 ಗುರುವಾರ ಮಾತ ಕನ್ಫ್ಯೂಸ್ ಮಲ್ಪೊಡ್ಚಿ ಶುಕ್ರವಾರತ್ ಈ ಸಿನಿಮಾ ಗುರುವಾರ ಬರೋದುಂಡು ಹೌದಾ ನೀವು ಒಂಜಿ ದಿನ ಬೇಗ ಪಂಡ ಒಂಜಿ ದಿನ ಜಾಸ್ತಿ ಜನಕ್ಕೆ ತುಯರ್ ದಿಕ್ಕೊಂಡು ಎಂಕಲ್ ಜಾಸ್ತಿ ಪಂಡ ಶುಕ್ರವಾರ ಶನಿವಾರ ಐತಾರ ಕುಟುಂಬ ಸಮೇತ ಬತ್ತಿತ್ತುಲ್ಲೆ ಅವು ಅಂದ್ ಯಾನ್ ಮೆಲ್ಲ ಈ ಬಾಲಣ್ಣಕ್ಕೆ ಏನಂದಿನಲ್ಕ ಪಂಪೆ ಈ ಗುರುವಾರ ಹೊಡೆದು ನಾನೊಂಜಿ ಗುರುವಾರನ ಫಸ್ಟ್ ವೀಕ್ ಅಥವಾ ಶುಕ್ರವಾರ ಶುಕ್ರವಾರ ಯಾಲ ಕೇಂದ್ರ ಸೊ ಗುರುವಾರ ಬರೋದುಂಡು ಜೂನ್ 11 ಗಂಟೆದ ನಮ್ಮ ಸುರುತ ಶೋ ಉಪ್ಪುನು ಸೊ ಅಲ್ತಿರ್ದು ಮಾತ ಸಿನಿಮಾ ಥಿಯೇಟರ್ಸ್ ನಮ್ಮ ಉಡುಪಿ ಮಣಿಪಾಲ್ ಕಾರ್ಕಳ ಪಂಪುನೊಂಜಿ ಹೊಸ ಥಿಯೇಟರ್ ಓಪನ್ ಆತನ್ ಸೊ ಎಂಕುಲ್ ಲಕ್ಕಿ ಭಾರತ್ ಸಿನಿಮಾ ಕಾರ್ಕಳ ಸೆಕ್ಟರ್ ಓಪನ್ ಆಪುಂಡು ಸೊ ಐಟ್ಲ ನಮ್ಮ ಬರೋದಿಲ್ಲ ಸುರತ್ಕಲ್ ಪಡುಬಿದ್ರಿ ಸೊ ಭಾರತ್ ಸಿನಿಮಾಸ್ ಓಲೋಲುಂಡು ಅಲ್ಪ ಬರ್ಪ ಬೊಕ ನಮ್ಮ ಕುಡ್ಲಡ್ ಸಿನಿಪಾಲಿಸ್ PVR ಮಾತ ಥಿಯೇಟರ್ಸ್ ನಿಕ್ಲೆಗ್ ಓಲು ತುಗೆರೆ ಮನಸ್ಸುಂಡು ಇಂಕುಲ್ ಅಲ್ಪ ಅವಕಾಶ ಮಲ್ತು ಕೊರ್ಪ ನಿಕುಲ್ ಬತ್ತು ತೂಂಡ ಅಂಡ್ ಡೆಫಿನೆಟ್ಲಿ ಐತ ಟೈಮಿಂಗ್ ಎಂಚ ಉಪ್ಪುಂಡು ಕಾಂಡೆ ನಾರ್ಮಲ್ ರೆಗ್ಯುಲರ್ ಶೋ ಟೈಮಿಂಗ್ ಈ ಪಾತೆರ ಪನ್ನಗ ನಮ್ಮ ಭಾರತ್ ಸಿನಿಮಾದ ಬಾಲಕೃಷ್ಣ ಶೆಟ್ಟರೇಗ್ಲ ಒಂಜಿ ಎಪ್ರಿಸಿಯೇಷನ್ ಮಲ್ ಕೊರೋಡು ದಾಯಪಂಡ ನಮ್ಮ ಲಿಮಿಟೆಡ್ ಥಿಯೇಟರ್ ಉಪ್ಪುನಗ ಸುರತ್ಕಲ್ಡ್ ಉಳ್ಳಾಲಡ್ ಪಡುಬಿದ್ರೆಡ್ ಕಾರ್ಕಳಡ್ ಕುಂದಾಪುರಡ್ ಬೇತೆ ಬೇತೆ ಕಡೆ ಹೊಸ ಥಿಯೇಟರ್ ಮಲ್ತದ ಅಲ್ಪದ ಕಲೆಗೆ ಒಂಜಿ ಅವಕಾಶ ಮಲ್ತುಕೊಳ್ತೇರೆ ಅಂಚಾದ ನಿಕುಲ್ ಲೋಕಲಿ ಅಲ್ಪ ಏರುಲ್ಲೇರ್ ಭಾರತ್ ಸಿನಿಮಾಗ್ ಬಲೆ ಪಿಕ್ಚರ್ ತುಲೆ ರಿಯಲ್ ಒಂಜಿ ಫೀಲ್ ಮಲ್ಪುಲೆ ಉಲಾಯಿ ಒಂಜಿ ಎಂಚಿನ ಐತ ಅಟ್ಮಾಸ್ಫಿಯರ್ ಬೇತೆ ಉಪ್ಪುಂಡು ಐತ ಸೌಂಡ್ ಎಫೆಕ್ಟ್ ಉಪ್ಪಡು ಇಜಿನ ಐತ ಆಂಬಿಯನ್ಸ್ ಉಪ್ಪಡು ಅವೇನು ಕಂಪ್ಲೀಟ್ಲಿ ಡಿಫ್ರೆಂಟ್ ಆದುಂಡು ನಿಕ್ಲೈತೆ ಮಾತ ಗೊತ್ತಾಂಡು ಗುರುವಾರದಾನಿ ಜೂನ್ 11 ತಾರೀಕಿಗೆ ಈ ಮೂವಿ ರಿಲೀಸ್ ಆಪುಂಡು ಈ ಮೂವಿ ರಿಲೀಸ್ ಆಯ್ನ ಕಂಟಿನ್ಯೂ ಆದ ಒಂಜಿ ರಡ್ಡ್ ಮೂಜಿ ತಿಂಗಳು ಹೌಸ್ಫುಲ್ ಮಲ್ತು ಕೊರ್ಲೆ ಖುಷಿ ಅನ್ಕೇಂದೆ ಮಲ್ತು ಕೊರ್ಪನ ಚಾನ್ಸ್ ಉಂಡು ದಯಪಂಡ ಜೂಕುಲ್ ಶಾಲೆ ಪೋಯಿ ಬೊಕ್ಕದ್ದು ಕೆಲದಾಲ ಬೇಲೆ ಜಿಲ್ಲಡು ಬಲಿ ಪಿಕ್ಚರ್ ತುಲಿ ನೆರವೇರಿ ಅಂಕ ಬೇಲೆ ಇಜ್ಜಿ ಬಂಡ ಬಾಲೆ ಲೆಸಮುಪಿ ನೀರು ಒಣಸುಮಲ್ಪು ನೀರು ಅಂಚೆ ಬಣದತ್ತು ನಿಕುಲು ಮಾತೆರ್ಲ ತೂವೋಡು ಬಣದು ಅಕುಲು ಬೇತೆ ಬೇತೆ ಕಡೆಟ್ಟು ಬೇತೆ ಬೇತೆ ಟೈಮಿಂಗ್ ಫಿಲ್ಮ್ನು ಪ್ರೀಮಿಯರ್ ಮಲ್ದೇರು ಸೊ ಸಹನಾ ಹೌ ಇಸ್ ಯುವರ್ ಎಕ್ಸ್ಪೀರಿಯನ್ಸ್ ಇನ್ ತುಳು ಕಂಪೇರ್ ಟು ಕನ್ನಡ ತುಳು ಇಟ್ಸ್ ಅ ಹೋಮ್ ಇಟ್ಸ್ ಅ ಫ್ಯಾಮಿಲಿ ತುಂಬ ಹತ್ತಿರವಾಗ್ತಾರೆ ಎಲ್ಲ ನಾಟ್ ಜಸ್ಟ್ ದ ಕ್ಯಾರೆಕ್ಟರ್ಸ್ ಅರೌಂಡ್ ಬಟ್ ದ ಟೆಕ್ನಿಕಲ್ ಟೀಮ್ ಪ್ರೊಡಕ್ಷನ್ ಟೀಮ್ ADs ಎಲ್ಲರೂ ನಮ್ಮವರು ಅಂತ ಭಾವಿಸಿ ನಮ್ಮವ್ರ ಥರನೇ ಟ್ರೀಟ್ ಮಾಡ್ತಾರೆ ಇಟ್ಸ್ ಅ ವೆರಿ ಹೋಮ್ಲಿ ಪ್ಲೇಸ್ ಎನಿಬಡಿ ಹೂ ಕಮ್ಸ್ ಟು ತುಳುನಾಡು ವಿಲ್ ನಾಟ್ ಫೀಲ್ ಅನ್ಕಂಫರ್ಟೇಬಲ್ ಓಕೆ ಈಗ ನಾ ವೆನ್ಸಿಟಾಗಿ ಕೂಡ ಅದೇ ಕ್ವೆಶ್ಚನನ್ನು ಕೇಳಿದೆ ನಿಮಗೂ ಕೂಡ ಅದನ್ನೇ ಕೇಳ್ತೇನೆ ಯಾಕಂದರೆ ನೀವು ಬಹಳ ಒಂದು ಯಂಗ್ ಏಜಲ್ಲಿ ಕೂಡ ದೊಡ್ಡ ಸಾಧನೆ ಮಾಡುವಷ್ಟು ಏನು ದಾಪುಗಾಲನ್ನು ಇಡ್ತಾ ಇದ್ದೀರಾ ಮತ್ತು ನಿಮಗೆ ಒಂದು ಸ್ಯಾಟಿಸ್ಫ್ಯಾಕ್ಷನ್ ಇದೆ ಯಾಕೆಂದರೆ ಈ 3 ಫೀಲ್ಡಲ್ಲಿ ಕೂಡ ನಾನು ಜಸ್ಟಿಫೈ ಮಾಡಿದ್ದೇನೆ ಅಂತ ಸೊ ಟೆಲ್ ಮಿ ಅಬೌಟ್ ಯುವರ್ ಪೇರೆಂಟ್ಸ್ ಆ್ಯಂಡ್ ಸಿಬ್ಲಿಂಗ್ಸ್ ವಿ ಆರ್ 3 siblings. I'm the middle one. ಓಕೆ ಒಬ್ಬರು ಅಕ್ಕ ಇದ್ದಾರೆ ಒಬ್ಬ ತಮ್ಮ ಇದ್ದಾರೆ ಅಪ್ಪ ಇಸ್ ಅ ಸ್ಟ್ರಕ್ಚರಲ್ ಸಿವಿಲ್ ಇಂಜಿನಿಯರ್ ಅಮ್ಮ ಇಸ್ ಅ ಹೋಮ್ ಮೇಕರ್ ಸೊ ದಿಸ್ ಇಸ್ ಮೈ ಫ್ಯಾಮಿಲಿ ಆ್ಯಂಡ್ ತುಂಬ ಎಜುಕೇಷನಿಗೆ ಪ್ರಾಮುಖ್ಯತೆ ಕೊಡುವಂಥ ಫ್ಯಾಮಿಲಿ ತಾಯಿ ಉಡುಪಿ ಕಡೆ ಸೊ ದೇ ಆರ್ ಮೋರ್ ಆಫ್ ಆರ್ಟಿಸ್ಟಿಕ್ ವಾವ್ And see business that is the oriented. mix That wow is the wow mix. so ಎಲ್ಲ ಮಿಕ್ಸ್ ಆಗಿದೆ ಎರಡು ಸೈಡ್ ಇಂದ ನಿಮಗೆ ವೆರಿ ನಾನು ನೈಸ್ ಅಪ್ಪಂಗೂ ಜಸ್ಟಿಫೈ ಮಾಡಿದ್ದೀನಿ ಅಮ್ಮನಿಗೂ ಮಾಡಿದ್ದೇನೆ ಮನೆಗೆ ಹೋಗ್ಬೇಕಲ್ಲ ನೀವು ಈಗ? ಮನೆಗೆ ಹೋಗ್ಬೇಕು ನೋ ದಿಸ್ ಈಸ್ ವೆರಿ ಇಂಟ್ರೆಸ್ಟಿಂಗ್ ಮತ್ತು ಫಿಲ್ಮ್ಗೆ ಬರುವಾಗ ಇಬ್ರದ್ದು ತಂದೆ ಮತ್ತು ತಾಯಿ ಅಪ್ಪ ಮತ್ತು ಅಮ್ಮ ಇಬ್ರು ಕೂಡ ಎಕ್ಸೆಪ್ಟ್ ಮಾಡಿದ್ರಾ ಅಥವಾ ನಿಮ್ಮ ಅಪ್ಪನಿಗೆ ಸ್ವಲ್ಪ
ಪುಷ್ ಮಾಡುವಂತ ಪ್ರಸಂಗ ಬಂದಿತ್ತು ಅಲ್ಲ? ನಾನು ಇಮ್ಯಾಜಿನರಿ ನನ್ಗೆ ಕೇಳಿ ನನ್ಗೆ ಗೊತ್ತಿಲ್ಲ. ಇಲ್ಲ ದಿಸ್ ಇಸ್ ದ ಫ್ಯಾಕ್ಟ್. ಬಂದಿತ್ತು. ಅಂದರೆ ಅಪ್ಪ ಬೀಯಿಂಗ್ ವೆರಿ ಪ್ರೊಟೆಕ್ಟಿವ್ ಎವ್ರಿವೇರ್. ಇಟ್ ಈಸ್ ನಾಟ್ ದಟ್ ಹಿ ಡಸಂಟ್ ವಾಂಟ್ ಮೀ ಟು ಶೈನ್, ಈಸ್ ವೆರಿ ಪ್ರೊಟೆಕ್ಟಿವ್. Exactly, yeah. ಆ್ಯಂಡ್ ಇನ್ನೊಂದೇನು ಅಂತಂದರೆ ಎಜುಕೇಷನ್ ಮುಗಿಸು ಮತ್ತೇನಾದರೂ ಮಾಡು. Okay, ಸೊ ದಟ್ ಯು ಹ್ಯಾವ್ ಸಮಥಿಂಗ್ ಟು ಫಾಲ್ ಬ್ಯಾಕ್, okay, ಯು ಹ್ಯಾವ್ ಸಮಥಿಂಗ್ ಟು ಬಿ ಸ್ಟೇಬಲ್ ಫಾರ್. ಮತ್ತೆ ನೀನೇನು ಬೇಕಾದ್ರೂ ಮಾಡು ಅಂತ. okay. ಸೊ ನೀವು ಎಲ್ಲಿ ಯಾವ ಇನ್ಸ್ಟಿಟ್ಯೂಷನ್ ಅಲ್ಲಿ ಆಯುರ್ವೇದಿಕ್? ನಾನು GMC ಗೌರ್ಮೆಂಟಲ್ಲಿ BMS ಮಾಡಿದ್ದು, ಅಂದರೆ ಆಯುರ್ವೇದ ಮಾಡಿದ್ದು. ಓಕೆ ಓಕೆ. GMC ಅದು ಎಲ್ಲಿ? ಅದು ಬ್ಯಾಂಗ್ಳೂರ್, ಬ್ಯಾಂಗ್ಳೂರಲ್ಲಿ. ಬ್ಯಾಂಗ್ಳೂರ್ ಗೌರ್ಮೆಂಟಲ್ಲಿ. ಸೊ ಗವರ್ಮೆಂಟ್ ಸೀಟ್. MD ಮಾಡಿದ್ದು ಮೈಸೂರು JSS. ಸೊ ನೀವು MD ಕೂಡ ಮಾಡಿದ್ದೀರಿ. ಅದಾದ ನಂತರ ಫಿಲ್ಮಿಗೆ ಬರುವಾಗ ಏನು ಪ್ರಾಬ್ಲಮ್ ಆಗಲಿಲ್ಲ ಮನೆಯಿಂದ? ಸ್ವಲ್ಪ ಬೇಡ ಅಂದ್ರು. ಬೇಡ, ಯಾಕೆ ಡಾಕ್ಟರ್ ಬೇಕು? ಡಾಕ್ಟ್ರು ಪ್ರಾಕ್ಟೀಸ್ ಮಾಡು. ನಾನು ಹೇಳಿದೆ ಅದು ಎಜುಕೇಷನ್, ಐ ಕ್ಯಾನ್ ಯೂಸ್ ದಟ್ ಎನಿವೇರ್ ಐ ವಾಂಟ್. ನೋ, ಇಟ್ ಇಸ್ ವೆರಿ ಇಂಟ್ರೆಸ್ಟಿಂಗ್. ಅವರ ಬ್ಲೆಸ್ಸಿಂಗ್ ಇಲ್ಲದಿದ್ರೆ ಇದು ಸಾಧನೆ ಮಾಡಲಿಕ್ಕೆ ಕೂಡ ಆಗೋದಿಲ್ಲ. ಆದ್ರೆ ಇದು ಕಜ್ಜ ರಿಲೇಟೆಡ್ ಅಲ್ಲ, ಆದ್ರೆ ಕಜ್ಜ ನೋಡುವವರು ಎಲ್ಲರೂ ಕೂಡ ಇದನ್ನ ರಿಲೇಟ್ ಮಾಡಬಹುದು. ನಂತರ ಆ ಬಿಸ್ನೆಸ್ ಐಡಿಯಾ ಎಲ್ಲಿಂದ ಬಂತು ನಿಮಗೆ? ಒಬ್ಬ ಆಯುರ್ವೇದ ಡಾಕ್ಟರ್ಗೆ MD ಮಾಡಿ ಹಾಸ್ಪಿಟಲ್ ಮಾಡುವಂತ ಒಂದು ಐಡಿಯಾ ಬರ್ತದೆ, ಆದ್ರೆ ಇದು ಕೆಫೆ ಮಾಡುವಂತ ಐಡಿಯಾ ಎಲ್ಲಿಂದ ಬಂದದ್ದು ಅಂತ? ಒಂದು ನನ್ನ ವೀಕ್ನೆಸ್, ನಂಗೆ 9 to 5 ಜಾಬ್ ಮಾಡೋಕ್ಕಾಗಲ್ಲ. Okay. ಸೊ ಬಿಸ್ನೆಸ್ ಮೇಲೆ ತುಂಬ ಇಂಟ್ರೆಸ್ಟ್ ಇತ್ತು. ಹೇಳಿದ್ನಲ್ಲ ಅಮ್ಮನ ಕಡೆಯಿಂದ ಅದು ಬಂದಿದೆ ಅಂತ. ಏನಾದರೂ ಒಂದು ಡಿಫ್ರೆಂಟಾಗಿ ಮಾಡಬೇಕು ಅಂದಾಗ ಆರ್ಟಿಸ್ಟಿಕ್, ನಾನು ಕ್ಲಾಸಿಕಲ್ ಡ್ಯಾನ್ಸರ್ ಕೂಡ, ಅವರು ತಾಯಿ ಹತ್ರನೇ ಕಲ್ತಿದ್ದು. ಸೊ ಸ್ವಲ್ಪ ಪರ್ಫಾರ್ಮಿಂಗ್ ಆರ್ಟ್ ಮಿಕ್ಸ್ ಮಾಡೋಣ, ಮತ್ತು ಒಂದು ಸ್ವಲ್ಪ ಎಲಿಮೆಂಟ್ಸ್ ಬೇರೆ ಬೇರೆ ಮಿಕ್ಸ್ ಮಾಡಿ ಒಂದು ಒಳ್ಳೆ ಕೆಫೆ ಮಾಡೋಣ ಅಂತಾಗ ಇದು ಐಡಿಯಾ ಬಂತು. ಇಲ್ಲ ಅಂದ್ರೆ ದ ರೈಟ್ ವೇ ಅಂತ. ಸೊ ಇಟ್ಸ್ ಎ ರೈಟ್ ವೇ ಟು ಎಂಜಾಯ್ ಲೈಫ್. ಎಸ್ ಸಿದ್ಧಾರ್ಥ್, ಇರ್ನ ಅಮ್ಮ ಕ್ಲಾಸಿಕಲ್ ಡ್ಯಾನ್ಸರ್ ಬಂದಿರಿ. ಸೊ ಟೆಲ್ ಮಿ ಅಬೌಟ್ ಯುವರ್ ಫ್ಯಾಮಿಲಿ. ಸೊ ಯಾನ್ ಎಲ್ಲಿ ಹಿಡ್ದು ಈ ಕಲೆ ಬೊಕ್ಕ ಸಂಸ್ಕೃತಿ ಐಟೆ ಪುಟ್ಟು ಬಲ್ಲತೀನಿ. ಸೊ ಎನ್ನ ಅಜ್ಜಿ, ಎನ್ನ ಅಮ್ಮನ ಅಮ್ಮ ಆರ್ ಭರತನಾಟ್ಯಂ ಡಾನ್ಸರ್. ಶಿ ಇಸ್ ಎ ನ್ಯಾಷನಲ್ ಅವಾರ್ಡಿ, ಶ್ರೀಮತಿ ಜಯಲಕ್ಷ್ಮಿ ಆಳ್ವ ಬಂದು. ಸೊ ವೈದಾ ರೆಹಮಾನ್, ವೈಜಂತಿ ಮಾಲ ಅಕ್ಕಲ್ನ ಪೂರ ಗುರುವಾರ. ಸೊ ಆರೇಡ್ದು ಎನ್ನ ಅಮ್ಮ ಕಲ್ತೀನಿ. ಸೊ ಎನ್ನ ಅಮ್ಮ ಹಿಡ್ದು ಯಾನ್ ಕಲ್ತೀನಿ. ಸೊ ಎಂಕುಲ್ ಎಲ್ಲಿ ಹಿಡ್ದು ಎಂಕಲ್ನ ಇಲ್ಲ ಭರತನಾಟ್ಯಂ ಪ್ರೋಗ್ರಾಮ್ಸ್ ಕ್ಲಾಸಸ್ ಅವು ಪೂರ ಅವಂದೇ ಕ್ಲಾಸಿಕಲ್ ಅಂಚ ಇರ್ಲ ಒಂಜಿ ಆರ್ಟ್ ಅಟ್ರಾಕ್ಟ್ ಆಯ್ರು ಇರ್ ಆ ಟೈಪ್ ದ ಡ್ಯಾನ್ಸ್ ಎಲ್ಲ ಕಲ್ದರ ಅತ್ ಯಾನ್ ಟ್ರೈನ್ಡ್ ಇನ್ ಭರತನಾಟ್ಯಂ ಫಾರ್ 16 years. ಗ್ರೇಟ್ ಗ್ರೇಟ್. ಐ ಡಿಡ್ ನಾಟ್ ನೋ ಅಬೌಟ್ ಇಟ್. ಓಕೆ, ಗ್ರೇಟ್. ಸೊ ಈ ಸಿನಿಮಾಡ್ ಆಯ್ತು ಒಂಜಿ ಎಲ್ಲಿಯ ದೃಶ್ಯ ಎಲ್ಲ ಉಂಡು ಕ್ಲಾಸಿಕಲ್ಲ. ಪ್ಲಸ್ ಯಾನ್ ಬೊಕ್ಕ ಹಿಡ್ದು ಬೊಕ್ಕ ವೆಸ್ಟರ್ನ್ ಡಾನ್ಸ್ ಫಾರ್ಮ್ಸ್ ಅವು ಪೂರ ಕಲ್ತದ್ದು. ಕಾಲೇಜ್ ಉಪ್ನಾಗ ಐ ಗಾಟ್ ಇನ್ ಟು ಓಷನ್ ಕಿಡ್ಸ್. ಸೊ ಅಕಲ್ ನೊಟ್ಟಿಗೆ ಒಂಚೂರು ಪ್ರಾಕ್ಟೀಸ್ ಮಾಡ್ತದ್ದು ಕಲ್ತದ್ದು. ಬಿಕಾಸ್ ಎಂಕಲ್ನ ಇಲ್ಲ ಎಂಚಿನ ಪಂಡ ದೇರ್ ಇಸ್ ನೋ ಬೌಂಡ್ರಿ ಫಾರ್ ಆರ್ಟ್. ಅಂಚದಲ್ಲ ಸ್ಟ್ರಿಕ್ಟ್ ರೂಲ್ ಇಜ್ಜಿ ಅವರ ಭರತನಾಟ್ಯಂ ಮಲ್ತಂಡ ಬೇತೆ ಫಾರ್ಮ್ಸ್ ಕಲ್ಪೆರೆ ಬಲ್ಲಿ ಅಂಚದಲ್ಲಿ ನಾರ್ಮಲಿ ಕ್ಲಾಸಿಕಲ್ ಕಲ್ದಿನ ಕುಲ್ಬಕ್ಕ ನೆಕ್ ಬರ್ಪುಜರ್ ವೆಸ್ಟರ್ನ್ ನಾರ್ಮಲಿ ಆ ಬಣ್ಣ ಅಂದ್ ಬಾರಿ ಕಮ್ಮಿ ಅವು. ಇದು ಎನ್ನ ಅಜ್ಜಿನ ಥಾಟ್ ಇತ್ತಿನ ಪಂಡ ಕ್ಲಾಸಿಕಲ್ ಕರೆಕ್ಟ್ ಅದು ಕಲ್ತನೆ ನಿಕ್ಲಿಗೆ ಓ ಡಾನ್ಸ್ ಫಾರ್ಮ್ ಕಲ್ಪೊಲಿ. ದಟ್ ಇಸ್ ಟ್ರೂ. ಸೊ ಕ್ಲಾಸಿಕಲ್ ಇಸ್ ಮದರ್ ಆಫ್ ಆಲ್ ಡ್ಯಾನ್ಸಸ್. ಸೊ ಅಂಚ ಇಂಕ ಇಲ್ಲದ ಏಪಲ ಸಪೋರ್ಟ್ ಇತ್ತು ವೆನ್ ಇಟ್ ಕಮ್ಸ್ ಟು ಕಲ್ಚರಲ್ಸ್ ಆರ್ ಆರ್ಟ್. ಬಟ್ ಸೇಮ್ ಆರ್ ಪಂಡಿಲಕ್ಕನೆ ಫಸ್ಟ್ ನಿನ್ನ ಎಜುಕೇಶನ್ ಯು ಹ್ಯಾವ್ ಸಮಥಿಂಗ್ ಟು ಫಾಲ್ ಬ್ಯಾಕ್. ಏರಿಂಚಿನ ಮಲ್ದಿನಿ ಯಾನ್ ಐ ಆಮ್ ಎನ್ ಆರ್ಕಿಟೆಕ್ಟ್ ಬೈ ಪ್ರೊಫೆಷನ್. ಸೊ ಯಾನ್ MIT ಆರ್ಕಿಟೆಕ್ಚರ್ ಮಲ್ತದ್ದು, ಕ್ಯಾನಡಾ ಎನ್ನ ಮಾಸ್ಟರ್ಸ್ ಮಲ್ತದ್ದು, ಜಾಬ್ ಬಿಡ್ದು ಕೊಡ್ಲಾಗ್ಬೇಕು. ನಾರ್ತ್ ಬೇಡ್ ಕ್ಯಾನಡೋರ್ ಯೂನಿವರ್ಸಿಟಿ ಎನ್ನ ಮಾಸ್ಟರ್ಸ್ ಮಂತೀನಿ. ಓಕೆ ಓಕೆ, ಗ್ರೇಟ್. ಸೊ ಅವೇನ್ ಆತು ಪೂರ ಮಲ್ತದ್ದು ಇರೇಗ್ ಮುಲ್ಪ ಬತ್ತದು ಈ ಮೂವಿಗೆ ಬರೋಡು ಬಣ್ಣ ದಾಯಿಗ ಅಂಡು ಬಂಡ ಒಂಜಿ ಪ್ಯಾಷನ್ ಕೆಲವರಿಗೆ ಫಾಲೋ ಮಲ್ಪರ ಇತ್ತಂಡ ಉಂಡತೆ ಅವು ಯಾನ್ ಮೈ ಫಸ್ಟ್ ಪ್ರಿಫರೆನ್ಸ್ ಈಸ್ ಏರ್ಲ ಇಂಚಿನ ಏತ್ಲ ಕಲ್ಪಾಡು ಅಂಡ ಪ್ಯಾಷನ್ ಫಾಲೋ ಮಲ್ಪಲೆ ಬಣ್ಣದು. ಸೊ ಯಾನ್ ಎನ್ನ ಮೀಡಿಯಾ ಆಕ್ಚುಲಿ ಯಾನ್ BCom. ಸೊ ಅಂಚ ಈರ್ ಹೈಯರ್ ಎಜುಕೇಶನ್ ಇರ್ನ ಕ್ಯಾನಡೋಡ ಆದ್ ಆರ್ಕಿಟೆಕ್ಟ್ ಆದ್ ಅದೇ ಪಂಡ ಐಟ್ ಇರ್ ಅವೇ ಲೈನ್ ಇಡ್ ಪೋಂಡ ಅರ್ನಿಂಗ್ ಪ್ರಾಬ್ಲಮ್ ಇಚ್ಚಿ ಅಂಡ್ ಮೂವಿ ಇಡ್ ಪೋಂಡ ಅರ್ನಿಂಗ್ ದ ಗ್ಯಾರಂಟಿ ಇಚ್ಚಿ ಅದೇ ಪಂಡ್ರಾಪುಚಿ ಗ್ಯಾರಂಟಿ. ಸೊ ಯಾನ್ ಮಾಡಲಿಂಗ್ ಮಲ್ತೊಂದಿತ್ತೆ. ಐ ಹ್ಯಾವ್ ಡನ್ ಸಮ್ ಪೇಜೆಂಟ್ಸ್ ಅಂಡ್ ಎವ್ರಿಥಿಂಗ್. ಸೊ ಅಲ್ತಿರ್ದು ಪಿರ ಬತ್ತಿ ಬೊಕ್ಕ ಸಿನಿಮಾಗ್ ಕಾರ್ದಿಯರೆ ಯಾನ್ ಮೇನ್ ರೀಸನ್ ಪನ್ನುಲಿ ಮೋಹನ್ ಸರ್. ಸೊ ಮೋಹನ್ ಸರ್ಗೆ ನನ್ನ ಸ್ಕೂಲ್ ಹಿಡ್ದು ಹಿ ಅಷ್ಟು ಆಲ್ವೇಸ್ ಟೆಲ್ಸಿದ್ದು ಈ ಒಂಜಿ ಆ್ಯಕ್ಟರ್ ಅವಾರ್ಡು ಪನ್ನೊಂದಿತ್ತೇರೆ. ಸೊ ಯಾನ್ ಒಂಜಿ ದಿನ ಹಿಂಗೆ ಒಂಜಿ ಆಫರ್ ಬತ್ತಿತ್ತೇನೆ ಕನ್ನಡ ಹಿಡ್ದು ಬತ್ತಿ ಬೊಕ್ಕ ಫಾರ್ ಸೀರಿಯಲ್. ಯಾನ್ ಪಂಡೆ ಸರ್ ಯಾನ್ ಮಲ್ಪುಜಿ ಯಾನ್ ಮಲ್ತಂಡ ಸುರುಟು ತುಳು ಸಿನಿಮಾ ಮಲ್ಪುನು ಆ್ಯಂಡ್ ಈರ್ ಬರೀತಿನ ಕತೆನೆ ಮಲ್ಪುನು. ಸೊ ಆರ್ ಐಕಂದು ತುಡರ್ ಬರೀ ಆ್ಯಂಡ್ ದೆನ್ ವಿ ಮೇಡ್ ತುಡರ್. ಬಟ್ ತುಡರ್ ಮಲ್ಪನಾಗ ಹೆಂಗೆ ಗೊತ್ತಂಡ್ ಸಿನಿಮಾ ಇಸ್ ನಾಟ್ ಓನ್ಲಿ ಆ್ಯಕ್ಟಿಂಗ್, ಐಟ್ ಮಸ್ತ್ ಕಲ್ಪೆರ್ ಉಂಡು.
ಸೊ ಅವು ಬೊಕ್ಕ ಎಂಕ್ ರುಚಿ ಪತ್ತು ಪೋಂಡು ಆ್ಯಂಡ್ ಅಲ್ತಿರ್ದು ಬೊಕ್ಕ ಎಂಕುಲು ತುಡರಾಯ್ ಬೊಕ್ಕ ಐತೆ ಕಜ್ಜಾಗ ಬೈದ ನಾನು ಸೊ ನಮ್ಮ ಆಡಿಯನ್ಸ್ಗೆ ಒಂಜಿ ಇನ್ಶೂರೆನ್ಸ್ ಕೊರೊಂದುಲ್ಲರು ತುಡರ್ಡ್ದಲ ಮಸ್ತ್ ಇಂಪ್ರೂವ್ಮೆಂಟ್ ಮೂಲ ಉಂಡು ಬಣ್ಣ ದಯಪಂಡ ಇಂಪ್ರೂವ್ಮೆಂಟ್ ಈವನ್ ಒಂಜಿ ಕ್ರಿಕೆಟರ್ ಆವಡ್ ಒಂಜಿ ಅಥ್ಲೆಟ್ ಆವಡ್ ಪ್ರತಿ ಸ್ಟೆಪ್ಗ್ಲ ಪ್ರತಿ ರೇಸ್ ಇಡ್ಲ ಇಂಪ್ರೂವ್ ಮಲ್ಪರನೆ ಪೋಪೇರು ಒಂಜಿ 15 ಸೆಕೆಂಡ್ 100 ಮೀಟರ್ ಪೋಂಡ ನೆಕ್ಸ್ಟ್ ಅವೇನ್ 2 ಸೆಕೆಂಡ್ ಕಮ್ಮಿ ಮಲ್ಪರೆ ತೂಪೇರು ವಿನಃ ಐಡ್ದು ಜಾಸ್ತಿ ಮಲ್ಪುಜೇರು ಅವೇನೆ ಮೇಂಟೈನ್ ಮಲ್ಪುನಲ ಬಾರಿ ಕಮ್ಮಿ ಸೊ ತುಡರ್ಡ್ದಲ ನನೊಂಜಿ ನೆಕ್ಸ್ಟ್ ಲೆವೆಲ್ಗೆ ಪೋವಡ್ ಬಂಪಿನ ಒಂಜಿ ಭರವಸೆ ನಾರು ಕೊಡ್ತೇರು ಅಂಚಾದ ಅವಲ ಒಂಜಿ ರೀಸನ್ ನಮಕ್ ಮಾತೆರೆಕ್ಲ ಸೊ ಫೈನಲಿ ಬಿಫೋರ್ ಐ ಇನ್ವೈಟ್ ನನೊಂಜಿ ಆರ್ಟಿಸ್ಟ್ ನಮ್ಮ ಲಿಪುನೇಡ್ ದುಂಬು ಸಹನಾ ಇವರೊಟ್ಟಿಗೆ ಆಕ್ಟಿಂಗ್ ಮಾಡ್ಲಿಕ್ಕೆ ಹೇಗೆ ಸಹನೆ ಬಂತು ನಿಮಗೆ ಅಂದ್ರೆ ಇವರು ಎಲ್ಲದರಲ್ಲೂ ಇದ್ದಾರೆ ಈ ಕ್ಲಾಸಿಕಲ್ ವೆಸ್ಟರ್ನ್ ಫೈಟಿಂಗ್ ಹೀರೋ ಹೇಗೆ ಎಕ್ಸ್ಪೀರಿಯನ್ಸ್ ಅಂದ್ರೆ ಖುಷಿ ಆಯ್ತಾ ತುಳುವಲ್ಲಿ? ಅಂದ್ರೆ ಅವರು ಇದ್ದಾರಂತ ಹೇಳ್ತೀನಿ. ಇಲ್ಲ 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 ನನಗೆ ಅವರು ಸ್ವಲ್ಪ ಸಮಯ ಮುಂಚೆನೆ ಗೊತ್ತಿತ್ತು. 1 ವರ್ಷ ಆದ ಅವರು ಡ್ಯಾನ್ಸ್ ಕಲಿಯುವಾಗ ಐ ಯೂಸ್ ಟು ಗೋ ಟು ದೇರ್ ಹೌಸ್, ಬಟ್ ನಾವು ಖಾಲಿ ಬರೀ ಇಷ್ಟ ಮಾಡಿತ್ತು. 1 ಇಯರ್ ವಿ ನೆವರ್ ಸ್ಪೋಕ್ ಟು ಈಚ್ ಅದರ್. ಬಟ್ ಈ ಮೂವಿನಲ್ಲಿ ತುಂಬಾ ಚೆನ್ನಾಗಿ ಸಪೋರ್ಟ್ ಮಾಡಿದ್ರು. ಅಂದ್ರೆ ಅದೇ ಅವರು ಅಷ್ಟು ಕಾಮ್ ಕಂಪೋಸ್ಡ್ ಆಗಿದ್ದಾರೆ, ಸಾರ್ಟೆಡ್ ಆಗಿದ್ದಾರೆ. ನಾನೊಂಚೂರು ಆಚೆ ಈಚೆ ಮಾಡಿದೆ. ಸೊ ನಿಮ್ಮ ಸಹನೆ ಎಲ್ಲಿ ಕೂಡ ಟೆಸ್ಟ್ ಮಾಡಲಿಲ್ಲ? ಎಲ್ಲೂ ಟೆಸ್ಟ್ ಮಾಡಲಿಲ್ಲ, ಅವಶ್ಯಕತೆನೇ ಬರಲಿಲ್ಲ. ಅವರು ಜಿಷ್ಣು ಸರ್, ಚಂಟು DOP ಇವರೆಲ್ಲರೂ ಅವರು ವೆರಿ ಪೇಷಂಟ್. ಅವ್ರಿಗೆ ಬೇಕಾದನ್ನ ಕರೆಕ್ಟಾಗಿ ಅರ್ಥ ಮಾಡಿಸಿ ದೇ ಹ್ಯಾವ್ ಟೇಕನ್ ಇಟ್. ಸಹನ, ಫೈನಲಿ ಇನ್ ಯುವರ್ ಓನ್ ವರ್ಡ್ಸ್, ವೈ ಶುಡ್ ಆಡಿಯನ್ಸ್ ನಮ್ಮ ಥಿಯೇಟ್ರಿಗೆ ಯಾಕೆ ಬರಬೇಕು ಕಜ್ಜಾ ಮೂವಿ ನೋಡ್ಲಿಕ್ಕೆ ಅಂತ? ಅಂದ್ರೆ ನಾನು ಹೇಳ್ಬೋದು ನೀವೆಲ್ಲರೂ ಬನ್ನಿ, ನಾನು ಫಿಲ್ಮ್ ನೋಡೋದೇ ಒಳ್ಳೇದುಂಟಂತ ಕೂಡ ಹೇಳ್ಬೋದು. ಸೊ ಆದ್ರೆ ನೀವು ಬನ್ನಿ ಅಂತ ಹೇಳಲಿಕ್ಕೆ ನಿಮಗೆ ರೈಟ್ ಇದೆ, ಯಾಕೆಂದ್ರೆ ನಿಮ್ಮ ಒಂದು ಕಷ್ಟದ ಒಂದು ಪ್ರಾಡಕ್ಟ್. ಆದ್ರೆ ಯಾಕೆ ಬರ್ಬೇಕಂತ ಹೇಳಿ. ಯಾಕೆ ಬರಬೇಕು ಅಂತಂದರೆ, ನಮಗೆಲ್ಲರಿಗೂ ಗೊತ್ತಿರೋ ಹಾಗೆ ಮಂಗಳೂರು, ಕುಡ್ಲ, ಕೊಡಿಯಾಲ್ ಎಲ್ಲನೂ ಇಟ್ ಈಸ್ ಅ ಮಿಕ್ಸ್ಚರ್ ಆಫ್ ಎವ್ರಿಥಿಂಗ್, ಆಲ್ ರಿಲಿಜಿಯನ್, ಆಲ್ ಲ್ಯಾಂಗ್ವೇಜಸ್. ಸ್ಟಿಲ್ ಆ ಯೂನಿಟಿ ಅನ್ನೋದು ಎಷ್ಟು ಚೆನ್ನಾಗಿದೆ ಈ ಊರಲ್ಲಿ ಅಂದರೆ, ಅಷ್ಟೇ ಪ್ರಾಮುಖ್ಯತೆ ಒಂದು ಫ್ಯಾಮಿಲಿನಲ್ಲಿ ಯೂನಿಟಿ ಇರಬೇಕು, ಒಂದು ಸಮಾಜದಲ್ಲಿ ಯೂನಿಟಿ ಇರಬೇಕು, ಒಂದು ಭಾಷೆ ಎಲ್ಲದರಲ್ಲೂ ಯೂನಿಟಿ ಇದ್ದರೆ ಒಂದು ಪ್ರಾಬ್ಲಮ್ನ ಎಷ್ಟು ಚೆನ್ನಾಗಿ ಸಾಲ್ವ್ ಮಾಡ್ಬೋದು. ಪ್ಲಸ್ ಅದು ಎಷ್ಟು ಇಂಪಾರ್ಟೆಂಟ್ ಒಂದು ಫ್ಯಾಮ್ಲಿಗಾಗಲಿ ಸಮಾಜಕ್ಕಾಗಲಿ ಅಂತ ಒಂದು ಒಳ್ಳೆಯ ಮೆಸೇಜ್ ಇದೆ ಈ ಮೂವಿನಲ್ಲಿ. ಎಲ್ಲ ಎಲಿಮೆಂಟ್ಸ್ ಇದೆ, ಡ್ಯಾನ್ಸ್ ಇದೆ, ಮ್ಯೂಸಿಕ್ ಇಸ್ ಫ್ಯಾಂಟಾಸ್ಟಿಕ್. ಯಾವುದೂ ಒಂದು ಸಾಂಗ್ ಚೆನ್ನಾಗಿಲ್ಲ ಅಂತಲ್ಲ, ಎಲ್ಲ ಸಾಂಗ್ಸ್ ತುಂಬ ಚೆನ್ನಾಗಿದೆ, ಕ್ಯಾರೆಕ್ಟರ್ಸ್ ಚೆನ್ನಾಗಿದೆ. ಯು ವಿಲ್ ಫೀಲ್ ನಿಮ್ಮವರೇ ಎಲ್ಲರೂ ಮಾಡ್ತಿರೋದು ಅಂತ. ಸೊ ದಿಸ್ ಮೂವಿ ವಿಲ್ ನಾಟ್ ಡಿಸಪಾಯಿಂಟ್ ಯು, ಯು ವಿಲ್ ರಿಯಲಿ ಲೈಕ್ ದಿಸ್ ಮೂವಿ. ಖಂಡಿತ ಬನ್ನಿ, ಹೊಸ ತಂಡ, ಸಿನಿಮಾಟೋಗ್ರಫಿನೂ ತುಂಬ ಚೆನ್ನಾಗಿದೆ. ಸೊ ಪ್ಲೀಸ್ ಕಮ್ ಆ್ಯಂಡ್ ವಾಚ್. ಇಟ್ ಈಸ್ ರಿಲೀಸಿಂಗ್ ಆನ್ 11th of June. ಥ್ಯಾಂಕ್ ಯು. ಎಸ್, ಈ ಮೂವಿದ ಲೀಡ್ ರೋಲು ಸಹನಾ ಸುಧಾಕರ ನಿಕ್ಲೆ ಮಾತೆರೆನ್ಲ ಮೋಕೆಡ್ಲೆ ತಂದುಲ್ಲೇರು. ಆರ್ನ ಕರಿಯರ್ಡೆ ಒಂಜಿ 6 ಆಲ್ರೌಂಡರ್. ಆರ್ ಮೂವಿಡ್ ಸ್ಕ್ರೀನ್ಡ್ ಎಂಚ ತೋಜುವೆರು, ಎಂಚ ಆಕ್ಟ್ ಮಲ್ಪೇರು ಬಣ್ಣದು. ಮೂವಿ ತೂಯಿ ಬೊಕ್ಕ ನಿಕ್ಲು ಎಂಕ್ಲೆಗ್ ಪನ್ಲೆ ಅಂಚನೆ ಸಿದ್ಧಾರ್ಥ್ ಇರ್ನ ಈ ಕಂಪ್ಲೀಟ್ ಎಫರ್ಟ್ಸ್ಗೆ ವಿ ವಿಶ್ ಯು ಆಲ್ ದ ಬೆಸ್ಟ್. ಪಂಡ ಹೌ ಓಲ್ಡ್ ಆರ್ ಯು ನೌ? ಐ ಆಮ್ 30. ಒಂಜಿ ನಮ್ಮ ಊರದ ಜವನೆ ಎಟ್ ದ ಏಜ್ ಆಫ್ 30 ರಡ್ ಮೂವಿಡ್ ಕೀ ರೋಲ್ ಮಲ್ದೇರು. ಅಂಚನೆ ಈ ಮೂವಿಡ್ ಮೂಜಿ ತರತ್ತ ಎಂಚಿನ ಎಫರ್ಟ್ಸ್ ಆರ್ ಪಾಡ್ದೇರು. ಅಂಚಾದ ಸಪೋರ್ಟ್ ಮಲ್ಪುನ ಎಂಕ್ಲೆನ ಬೇಲೆ ಕಜ್ಜನ್ ನಮ್ಮ ಗೆಂದಾಗ ಎಂಚ ಲಾಸ್ಟ್ ರಡ್ ಮೂವಿನ ಗೆಂದವನಂಚಿನ ಪ್ರಯತ್ನ ಮಲ್ದನ ಅವೇ ರೀತಿಡ್ ಐಡ್ದಲ ಮಲ್ಲ ಮಟ್ಟಿಡ್ ನಮ್ಮ ಕಜ್ಜಾ ಮೂವಿನ್ಲ ನಮ್ಮ ಗೆಂದಾಗ ಸಿದ್ಧಾರ್ಥ್ ಲಾಸ್ಟಿಗೆ ಈರ್ ಬನ್ಲೆ. ಈರ್ ಪ್ರೊಡ್ಯೂಸರ್ ಬಣ್ಣದ ಜನಕುಲು ಬರ್ರ ಯಾನ್ ಪನ್ಪುಜಿ, ಈರ್ ಆಕ್ಟರ್ ಬಣ್ಣದ ಯಾನ್ ಪನ್ಪುಜಿ, ಬೊಕ್ಕ ಈರ್ ಡೈರೆಕ್ಟರ್ ಬಣ್ಣದ ಯಾನ್ ಪನ್ಪುಜಿ. ಅವೇನು ಪಂಡ ಒಂಜಿ ನಾಟಕ ಹಾಪುಂಡು ಕ್ಯಾಮ್ರಾದ ಇದ್ದರು. ಓಕೆ, ಅಕುಲ್ ಬರ್ಪೇರು ಬಣ್ಣದ ಹಿಂಗೆ ವಿಶ್ವಾಸ ಅಂದ್ರೆ ದಾಯ ಬರೋಡು ಬಣ್ಣದ ಇರುವ ನೋಡು. ಸೊ ಆಲ್ರೆಡಿ ಸಹನ ಪಂಡೇರು ಕಥೆದ ಬಗ್ಗೆ ಪಂಡೇರು, ಇಮೋಷನ್ಸ್ದ ಬಗ್ಗೆ ಪಂಡೇರು, ಯಾನ್ ಎಕ್ಸ್ಪೀರಿಯನ್ಸ್ದ ಬಗ್ಗೆ ಪನ್ಪೆ ದೇಪಂಡ ಎಂಕುಲು ಬಾಕಿ ಥಿಯೇಟರ್ಸ್ ಇತ್ತೆ ಪ್ರೇಮಿಯರ್ಸ್ ಆನಾಗಲ್ಲ ಎಂಕುಲು ಒಂಜಿ ನೋಟಿಸ್ ಮಲ್ದಿತ್ತ ಓವೇ ಸಿನಿಮಾ ಒಲಾಂಡ್ಲ ಡಲ್ಲ ಒಂದಿತ್ತ ರಪ್ಪ ನಮಕ್ ಫೋನ್ದ ಲೈಟ್ ತೋಜುಡು ಮೋನೇಡ್. ಸೊ ಈ ಸಿನಿಮಾಡ್ ಎಂಕುಲ್ ತೂಯಿನ ಮಟ್ಟಿಗೆ ಅವು ಬೈದಿಜ್ಜಿ. ಸೊ ಎಂಕ್ಲೆಗೆ ಅವು ಒಂಜಿ ಬಾರಿ ಖುಷಿತ ವಿಷಯ. ಸೊ ಪದ್ಯ ಬರಡು, ಕಾಮಿಡಿ ಆವಡು, ಓಲ್ಲ ಜನಕ್ಕುಲು ಕಂಪ್ಲೀಟ್ ಥರೋಲಿ ಎಂಜಾಯ್ ಮಲ್ದೇರು. ಬೊಕೊಂಜಿ ಅನ್ ಗ್ಯಾರಂಟಿ ಪನ್ಪುನ್ ಪಂಡ ಒಂಜಿ 4 ವರ್ಷದ ಬಾಲ್ ಹಿಡ್ದು ಒಂಜಿ 25 ವರ್ಷದ ನಮ್ಮ ಅಮ್ಮನಕ್ಲೆಗ್ಲ ಮಾತೆರ್ಲ ಒಂದಿನ ಖುಷಿಟ್ ತೂದು ಬಚ್ಚೆಡ್ದು ಅಜ್ಜ ಮುಟ್ಟ ಕಜ್ಜ ತೂಡು ಎಡ್ಡ ಡೈಲಾಗ್ ಸರ್. ಸೊ ಮಾತೆರ್ಲ ಖುಷಿಟ್ ತೂಪರ್ ಬಂಜಾರ ತೆಲಿಪರ್ ಕಣ್ಣಾರ ಬುಲಿಪರ್ ಅಂಡ ಪಿದೈ ಬನ್ನಾಗಂತೂ ನಿಕ್ಲ ಮೋನಿಡ್ ಒಂಜಿ ಸ್ಮೈಲ್ ಉಪ್ಪುಂಡು ಯಾನ್ ನಂಬೆ ದೇಪಂಡ ಎಂಕುಲು ಅಂಚಿಂತ ಒಂಜಿ ಎಲ್ಲಿಯ ಪ್ರಯತ್ನ ಬೈದ. ಸೊ ಎಂಕಲ್ನ ಈ ಯಂಗ್ ಆ್ಯಂಡ್ ಎನರ್ಜೆಟಿಕ್ ತಂಡದ ಪ್ರಯತ್ನಗ್ ನಿಕ್ಲು ಎಪ್ಪಲ ನಿಕ್ಲಿಗೆ ಬೇಜಾರಾಪುಜಿಂದ ಎಂಕ್ಲೆಗೆ ಗೊತ್ತುಂಡು. ಸೊ ಬತ್ತದ ತೂಪಲ್ June 11th.
ಎಸ್ ನಿಖುಲು ಥಿಯೇಟರ್ದ ಉಲಾಯಿ ಜೋರುಡು ಬುಲ್ಪುನಾಗ ಜೋರುಡು ತೆಲ್ಪುನಾರು ಸಿದ್ಧಾರ್ಥ್ ಖುಷಿಟ್ ಬಂಡ ಅವು ತೆಲುಪುನ ಬಂಡ ಆನಂದ ಬಾಷ್ಪಾಡು ತೆಲುಪುನ ಸೊ ನನೊಂಜಿ ಕ್ಯಾರೆಕ್ಟರ್ ಉಲ್ಲೇರು ಶ್ವೇತಾ ಆರೇನ್ ಲೆತ್ತದು ಆರೇಡೆಲ್ಲ ಒಂಚೂರು ಪಾತೆರ್ಗ ಬೊಕ್ಕ ಈ ಇಡೀ ಕಾರ್ಯಕ್ರಮಡು ನಮ್ಮ ರಡ್ ಮೇನ್ ಲೀಡ್ ರೋಲ್ಸ್ನ ನಮ್ಮ ತೂಯ ಅಂಚನೆ ಸೆಕೆಂಡ್ ಲೀಡ್ ರೋಲ್ಸ್ನ ನಮ್ಮ ತೂಯ ಶ್ವೇತನ ರೋಲ್ ಎಂಚಿನ ಮಣದ ಆರಡನೆ ನಮ್ಮ ಕೇನ್ಗ ಅಂಡ ಕಜ್ಜ ಟೀಮುದ ಮಾತೆರ್ನ ಪರವಾದ ಒಂಜಿ ಎಡ್ಡೆ ಎಫರ್ಟ್ಸ್ಗೆ ನಮ್ಮ ಮಾತೆರ್ಲ ಅಕ್ಲೇನು ಸೆಲ್ಯೂಟ್ ಮಲ್ಪುಗ ಎಸ್ ನಮ್ಮ ಕಾರ್ಯಕ್ರಮದ ಅಕೇರಿಗೆ ಈ ಮೂವಿದ ನನೊಂಜಿ ಇಂಪಾರ್ಟೆಂಟ್ ಆರ್ಟಿಸ್ಟ್ ಉಲ್ಲೇರು ಆರ್ಟಿಸ್ಟ್ ಮುಲ್ತಾ ರತ್ತು ಪಿದೈರ್ದಾರು ಮಸ್ಕತ್ತಡು ಯಾನ್ ಮಸ್ಕತ್ ನಾ ಬಿಸ್ಕತ್ ಕೊಡ್ತೀರಿ ಇಂಕ್ ಐಕ್ ಯಾನು ಲಿತ್ತೀನಿ ಇನಿದುಲು ಏನಿ ಇಂಕ್ ಒಂದು ಮಸ್ಕತ್ ಇದೆ ಪತೊಂಬ ಇದ್ದೀನಿ ಫ್ರೆಶ್ ಫ್ಲವರ್ಸ್ ಅವೆ ಇದಕ್ಕೋಸ್ಕರ ಉಂಟಾ ಕಟ್ ಮಾಡ್ಲೇ ಸೊ ಅವಲ್ಲ ಅಂಚೆನೆ ನಾನು ಬಿಸ್ಕತ್ ಕೊರದೆ ಮಂಗೆ ಮಲ್ದಿನಿ ಅಂಡ್ ಅವು ಗೋಲ್ಡ್ ಬಿಸ್ಕಿಟ್ ಅವು ಬನೊಚ್ಚಿ ಅಂಡೆ ಇಲ್ಲ ಬರುವೇರಿತ್ತೆ ಓಕೆ ಶ್ವೇತಾ ಎಸ್ ಸರ್ ನಮಸ್ಕಾರ ನಮಸ್ಕಾರ ವೆಲ್ಕಮ್ ಟು ಈ ರೇಂಜ್ ಅಲ್ಲ ಸರ್ ಯಾನ್ ಓಕೆ ಉಲ್ಲ ಐತೆ ತೂಡು 11 ತಾರೀಕು ಎಂಚ ಬರ್ಪುನ್ ಮಣದು ಮಾತೆರೊಂದಿಲ್ಲ ರೆಡ್ ಉಂಡು ಮಣದು ಐಟ್ ಕಜ್ಜಾಡಿರೆ ಕೊಂಚ ಅಜ್ಜಿನ ರೋಲ್ ಉಂಡು ಎಂದ ಕರೆಕ್ಟ್ ಸರ್ ಪಂಡರಾಕುಲು ಇಂಚಿನ ರೋಲ್ ಮೇರ್ನ ಅವೇ ರೋಲ್ ಅವೇ ಇರ್ಪಾನಿಲಕ್ಕನೆ ಅಜ್ಜಿ ಶ್ವೇತಾ ಕೋಟ್ಯಾನ್ ಆರ್ನ ಕರ್ಮಭೂಮಿ ಮಸ್ಕತ್ ಅಂಡಲ ತುಳುನಾಡು ಆರ್ ಒಂಜಿ ಎಡ್ಡೆ ಕಲಾವಿದೆ ಅದು ಮೂವಿದ ಆಕ್ಟರ್ ಅಂಚನೆ ಎಡ್ಡೆ ರೂಪದರ್ಶಿಲ ಅದು ಕೆಲವು ಹೋರ್ಡಿಂಗ್ಸ್ ಇಡ್ಲ ನಮ್ಮ ತೂತ ಅಡ್ವರ್ಟೈಸ್ಮೆಂಟ್ಸ್ ಇಡ್ ಆತ್ಮಹತ್ಯೆ ತಂದೆ ಆರೊಂಜಿ ಎಡ್ಡೆ ಹೋಸ್ಟ್ ಏನ ಬಂಡ ಇಂಗ್ಲೀಷ್ ತುಳು ಕನ್ನಡ ಮಾತಾ ಭಾಷೆ ಅರೇಕ್ ಭಾಷೆ ಇಜ್ಜಿ ಬಂಡ್ರಾಪುಜಿ ಸಾರಿ ಭಾಷೆ ಒಲ್ಲ ಬರ್ಪುಜಿ ಬಂಡ್ರಾಪುಜಿ ಆರ್ ಪೂರ ಭಾಷೆ ಇಡ್ಲ ಒಂಜಿ ಎಡ್ಡೆ ಕಾರ್ಯಕ್ರಮ ಹೋಸ್ಟ್ ಮಲ್ಪಿರು ಅಂಚಾದ್ ಕಜ್ಜ ಮೂವಿಡ್ ಆರ್ನ ರೋಲು ಅವು ಈರೆ ಪನೋಡಿ ಇಂಕ್ಲಿ ದೇ ಪಂಡ ಕ್ಲೈಮ್ಯಾಕ್ಸ್ ದಲ್ಲಿ ಇತ್ತಿನ ಪನೋಡಿಚಿ ಪಂಡ ಅವು ಅಂಚಾಪುಣ ಇಂಚಾಪುಣ ಪನೋಡಿಚಿ ಎಂಚಿನ ರೋಲ್ ಪನದು ಬಂಡ್ಲಿ ಎಂಕ್ ಮೊಬೈಲ್ ಮಂಡೆ ಬಂದ್ಪುಜಿ ದಾಯಪನಗ ಯಾನ್ ಮಂಡೆ ಆಕ್ಲೇಕ್ ಆರನ್ ಎಂಚಿನಕ್ ಒಯ್ಕ್ ರೋಲ್ ಕೊಡ್ತೀನಿ ಎಂಚಿನ ಆಯ್ತು ಇನ್ನ ಅಜ್ಜಿನ ರೋಲ್ ಇತ್ತಿನ ಕೊರ್ ನಿವಣ್ಣಿ ಅನ್ನ ಇದು ನಂಬುದು ಜವೆ ನಂಬುದು ಇತ್ತನೆ ನಂಬುದು ಜಿ ದಯ ಬಂಡ ಅಕುಲ್ ಪುರ ಮಚ್ಚರೋಡ್ ಬಂಡ್ಪೇರು ಈರ್ಡ ಬಂಡ್ ಕೇಂಡ ಮಾತ್ರ ಒಂದ್ ಸರಿಯಾ ಪಂಡ ಓಕೆ ಎನ್ನ ರೋಲ್ ಎಂಚಂದು ಪಂಡ ಇತ್ತನಿಕುಲ್ ಎನ್ನ ಎಂಚ ತೋಂದುಲ್ಲಾರೆ ಪಾತಿರ್ನು ಅಂಡ್ ಹ್ಯಾಪಿ ಉಪ್ಪುನು ಅಂಚನೆ ಉಲ್ಲ ಕೆಲವೊಂಜಿ 80% ಕ್ಯಾರೆಕ್ಟರ್ ಎನ್ನ ಸೂಟ್ ಆಪುಂಡು ಪಂಡ ಎನ್ನ ಪರ್ಸನಾಲಿಟಿಗೆ ಸೂಟ್ ಆಪುಂಡು ಬೊಕ್ಕ ಕ್ಲೈಮ್ಯಾಕ್ಸ್ ಯುನೋ ಅವು ಕೆಲವೊಂಜಿ ರಸ ಎನ್ನತ್ ಅವು ಸಿನಿಮಾಡ್ ಬೋಡಿತ್ತು ನಾವೇನೆ ಅನ್ಕಂತೀನಿ ಅದರ್ವೈಸ್ ಎನ್ನ ಕ್ಯಾರೆಕ್ಟರ್ ಎಂಚ ಉಂಡು ಇಂಚನೆ ಫನ್ ಲವಿಂಗ್ ಬಬ್ಲಿ ಓಕೆ ಪಂಡ ಇರ್ನ ಕಾಮಿಡಿ ಕ್ಯಾರೆಕ್ಟರ್ ಆಗ್ತದ ಕಾಮಿಡಿಲ ಉಂಡು ದಯಪನ ಎನ್ನೊಟ್ಟು ಗುಪ್ಪು ನಂಚಿನ ಮಲ್ಲ ದಿಗ್ಗಜರು ಇರ್ನೊಟ್ಟುಗ್ಲೋಲಿರತ್ತೆ ಮಾಣಿಕ್ಯ ಆರೆ ನಾನು ಒಂಜಿ ಗುಲಾಬ್ ಜಾಮೂನ್ ಇಂಚ ಕೈ ಪತ್ತ ದಿತ್ತರು ಅಂಚಾದ ಇಡೆ ಬಿಟ್ಟಲ್ಲ ಕೈ ಪತ್ತೊಂದೇ ಬಿಡ್ತಿದ್ದೀರ ಅದನ್ನು ಬಾರಿ ಒಂಜಿ ಸ್ಟ್ರಾಂಗ್ ಕೈ ಪತ್ತಿದ್ದಾರೆ ಅಂಚಾದ ಅರ್ನೊಟ್ಟಿಗೂ ಮತ್ತೆ ಕಾಮಿಡಿ ನಿಕ್ಲಿಕ್ ತೋಲಿ ಅನ್ನ ಅಂಚನೆ ಟ್ರಾಜಿಡಿಲ ತೋಲಿ ಮತ್ತೆ ಏನೋ ರೊಮ್ಯಾನ್ಸ್ಲ ತೋಲಿ ಮಿಕ್ಸರ್ ಓಕೆ ಶ್ವೇತಾ ಇತ್ತ ಇರು ಮಸ್ಕತ್ತಡ್ ಇರು ವರ್ಕ್ ಮಲ್ಪುಲ್ಲರ್ ಇರ್ನ ಕರ್ಮಭೂಮಿ ಅವು ಬಂಡೆ ಇರು ಅಪಗಪಗ ತುಳು ಮೂವಿಗೆ ಮುಲ್ಪ ಬರ್ಪಾರ ಅವು ಇರ್ನ ಒಂಜಿ ಪ್ಯಾಷನ್ yes ಸೊ ನೆಡ್ದಂಬು ಒಂಜಿ 2-3 ಮೂವಿಲ ರಿಲೀಸ್ ಆತುಂಡು ನನ್ಲ ರಿಲೀಸ್ ಆವರೆ ಉಂಡು ಸೊ ಇತ್ತ ಈ ಮೂವಿಗೆ ಆಕ್ಟಿಂಗ್ ಮಲ್ಪನಾಗ ಬಹುಶಃ ಆತ್ ಕಷ್ಟ ಆತುಜಿ ಇದೇ ಬಂಡ ಎಕ್ಸ್ಪೀರಿಯನ್ಸ್ ಇತ್ತಿನ ಕೈ ಕರೆಕ್ಟ್ ಅಂದ್ ಈ ಜೋಕುಲ್ ನೊಟ್ಟುಗೆ ಎಂಚ ಡೈರೆಕ್ಷನ್ ಇಂಚ ಇನ್ನೊಂಜಿ ಭಯಂಕರ ವಿಷಯ ಎಡ್ಡೆ ವಿಷಯ ಸುರು ಕಾಣುವಂತ ಪೋಡಿಗೆ ಇತ್ತನದ ನಮ್ಮ ಕ್ಯಾಮ್ರಾ ತೋದು ಬೊಕ್ಕ ಕ್ಯಾಮ್ರಾ ತುದು ಅಭ್ಯಾಸ ಅಂಡೆ ಅಣ್ಣ ಇಂದ ಟೀಮ್ ಉಂಡತೆ ಬಾರಿ ಒಂಜಿ ಎಡ್ಡೆ ಟೀಮ್ ಎಲ್ಲೆಲ್ಲೆ ಜೋಕುಲು ಇರಗಿತ್ತೆ ಶಾಲೆ ಈ ಒಂಜಿ ಮಾಸ್ಟರ್ ಲಕ್ಕ ಜೋಕುಲು ಏನು ಕಂಟ್ರೋಲ್ ಮನ್ಪುಜ ಅಂಚನೆ ಒಂದಿತ್ತೆ ನೆಂಕ್ ಯಾನ್ ಕಂಟ್ರೋಲ್ ಮಂತೊಂದಿತ್ತು ಜೋಕುಲೇನು ಆತ ಫನ್ ಲವಿಂಗ್ ಇತ್ತಿರಲ್ಲ ಆತ ಬಾಡಿ ಲಾಗೆ ಇದ್ದಿರ್ ಗೊತ್ತಂಡೆ ಅವು ಬೇತ ಪ್ರಶ್ನೆ ಹೆಡ್ ಮಿಸ್ಟ್ರೆಸ್ ಅಂಚ ಪನಗ ಎಂಕಲ್ಲ ಏಡೀಸ್ ಉಲ್ಲೇರ್ ಗೊತ್ತಂಡೆ ಎಂಕಲ್ಲ ಟೀಮ್ ಈ ರೀತಿ ಒಂಜಿ ಅಸೋಸಿಯೇಟ್ ಡೈರೆಕ್ಟರ್ ಪನಗ ಎಂಚೊಪ್ಪರ ಒಂಜಿ ಸ್ಟ್ರಾಂಗ್ ಆದ್ ಪೂರ ಬೇಲೆ ಮಲ್ಪೊಂದು ಎಂಕಲ್ಲ ಇಟ್ಟು ಪೂರ ಫಸ್ಟ್ ಇಯರ್ ಸೆಕೆಂಡ್ ಇಯರ್ ಡಿಗ್ರಿ ದ ಜೋಕುಲ್ ಏಡಿನಕುಲ್ ಅಕುಲ್ ಮೇಡಮ್ ಒಂದು ಕಾಸ್ಟ್ಯೂಮ್ ಇರ್ನ ಒಂದು ಪಾಡೋಡು ಓಕೆ ಸರ್ ಬಂದ್ಪುನ ಓಕೆ ಬಂದ್ಪುನ ಈಗ ಗೊತ್ತಾಗ್ಬುಜಿ ಅಂಚ ಎಂಕಲ್ಲ ಇಟ್ಟು ಪೂರ ಯಂಗ್ ಜನರೇಷನ್ ಯಂಗ್ ಟೀಮ್ ಅತ್ತೆ ಸಕ್ಲಿಂತು ನನಗೆ ಎಂಕ್ಲಿಗೆ ನನ್ನಾತ ಒಂಜಿ ಮೋಟಿವೇಶನ್ ಬರ್ಪುಂಡು ಓಕೆ ದಾದಾ ನಮ್ಮ ಅನ್ಪುಗ ಟೀಮ್ ಎಡ್ಡೆ ಉಂಡು ಲಿಟಲ್ ಬಿಟ್ ಅವೇ ಫ್ರಮ್ ಮೂವಿ ಕಜ್ಜಡೆ ಉಪ್ಪುವ ಅಂಡ್ ಒಂಜಿ ಕ್ಯೂರಿಯಾಸಿಟಿ ಉಂಡು ನಾನು ಮಸ್ಕ ತೆರೆದಿಡೆ ಬೈದರೆ ಅಲ್ಪ ಡಮ್ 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 ಪುರ ಪುಡ ಉಂಡತ ಅಂದ್ ಪುಡ ಉಂಡು ಅಂದ್ ಕರೆಕ್ಟ್ ಎಂಕಲೆ ಅಲ್ಪ ಡಮ್ ಅನ್ನಗ ಎಂಕಲ ಡಬ ಡಬ ಆಪುನ ಎಂಕಲ ಮಂಡ ಅರ್ಧ ಜೀವ ಅಲ್ಪ ಕರೆಕ್ಟ್ ಎಂಕಲ ಪೂರ ನಮ್ಮ ಅವಲೆ ಮಲ್ಲ ತಿನಕು ಬಂಡ ಅವಲೆ ಬೆಂತಿನಕುಲು ಸೊ ಇರೆಕ್ ಮಸ್ಕತ್ ಡೌದಲ್ಲ ಪ್ರಾಬ್ಲಮ್ ಆತ ಮಸ್ಕತ್ ಇಸ್ ಅ ವೆರಿ ಸೇಫೆಸ್ಟ್ ಕಂಟ್ರಿ ಯಾನ್ ಸುಳ್ಳು ಬಂದ್ಪುಜಿ ಪ್ರತಿ ಊರಿಯಲ್ಲ ದುಬೈ ಆದಿಪು ಬಾಕಿದ ಕಂಟ್ರಿ ಇಲ್ಲ ನಮ್ಮ ಮಸ್ಕತ್ಗೆ ಬತ್ತತೆ ಪೋಂದಿತ್ತಾರೆ ಅಂಚಾದ ಇದ ಮುಟ್ಟ ಅಜ್ಜನ ದೈಟ್ ದಾಲ ಆತಜಿ ಮಸ್ಕತ್ ಸೇಫ್ ಉಂಡು ನಾನು ಮಿತ್ತಿಗ್ಲ ದಾಲ ಆವಂದೆ ನೀನು ಸೊ ಏಪ ಕಜ್ಜ ಮಸ್ಕತ್ ರಿಲೀಸ್ ಯಾನಿತ್ತ ಪ್ಲಾನ್ ಇಂಚ ಮನ್ಸೊಂದಿಲ್ಲ ನಮ್ಮ ಊರುಡು ರಿಲೀಸ್ ಆಯ್ನಕ್ಕೆ ಇತ್ತೆ ಊರು
ಊರಿಗೆ ಬೈದೇರು ಮಾತ ಮಸ್ಕರ್ದಕ್ಕುಲ್ ರಜೆಟ್ ಅಂಚಾದ ನಮ್ಮ ಊರು ಆಯ್ಬೊಕ್ಕ ದುಬೈಡ್ ಉಂಡು ದುಬೈ ಆಯ್ಬೊಕ್ಕ ಒಂದೇ ಟೈಮ್ ಇಡು ಬ್ಯಾಂಗ್ಳೂರ್ ಓಲ್ಮೂಲ್ ರಿಲೀಸ್ ಆಪುಂಡು ಆ ತನಕ ಜುಲೈ ಎಂಡ್ ಆಪುಂಡು ಜುಲೈ ಎಂಡ್ಗೆ ಪ್ಲಾನ್ ಮಂತೊಂದುಲ್ಲೆ ಜುಲೈ ಎಂಡ್ ಇಜಿನ ಆಗಸ್ಟ್ ಫಸ್ಟ್ ವೀಕ್ ಕಜ್ಜ ರಿಲೀಸ್ ಆಪುಂಡು ಅದನ್ನ ಉಪ್ಪರ ಇರ್ಮುಲೆ ಯಾನ್ ಮುಲುಪುಜಿ ಯಾನ್ ಉಲುಪ್ಪೆ ಅಲ್ಪದಂತೆ ಬ್ಯಾಕ್ ಗ್ರೌಂಡ್ ವರ್ಕ್ ಮಲ್ಬಿಡತಿ ಪೂರ ಲೆಪ್ಪೊಡು ಅತಿ ಈ ಮೇರೇನ್ ಎಂಜ ಹ್ಯಾಂಡಲ್ ಮಾಡ್ತಾರೆ ಮಾರೆ ಬಾರಿ ಕಷ್ಟ ಉಂಟು ಅಲ್ಪ ಕತ್ತಡಿ ಪುರ ಪುರ ನೆರೊಂದುಲ್ಲೇರ್ ಮಂಡ ಆತ ಸ್ಟ್ರಿಕ್ಟ್ ಉಲ್ಲೇರ ಪ್ರೊಫೆಷನಲ್ ನೀರು ಎಂಜ ಮೇರೇನ್ ಹ್ಯಾಂಡಲ್ ಮಾಡ್ತೀನಿ ನೆರೇನ್ ಎನರ್ಜಿ ಜಾಸ್ತಿ ಎಂಕಲ ಪಿರಂಜಿ ಡೈರೆಕ್ಟರ್ ಹ್ಯಾಂಡಲ್ ಜನ ಬಂದವು ಜಿಷ್ಣು ಕರೆಕ್ಟ್ ಆರು ಹೆಡ್ ಮಾಸ್ಟರ್ ಎಂದು ಇಂಜಿನಿಯರಿಂಗ್ ಮಾಸ್ಟರ್ ಲಗೆ ಓ ದೇವರೇ ಕರೆಕ್ಟ್ ಬಟ್ ಯಾ ಇಟ್ ವಾಸ್ ಫನ್ ಆರ್ ಏತ್ ಲೈಫ್ ಕನಪೇರ್ ಇತ್ತೆ ಮೂಲೇತ್ ಲೈಫ್ ಕನಪೇರ್ ಪಾತೆರ್ನಾಗಲ್ಲ ಇಂಕಲ ಸೆಟ್ಟೆಡ್ ಲಾತೆ ಲೈಫ್ ಕನ ಹೊಂದಿತ್ತು ಸೊ ಎನರ್ಜಿ ಡ್ರಾಪ್ ಆನಾಗ ಶ್ವೇತ ಕನ್ಬಿಟ್ಟು ಶ್ವೇತ ಪಾತೆರ್ದ ಬಲ್ಲಿ ಮಾತಾಡಲ್ಲ ಆದೊಂದು ಜತ್ತೊಂದುಲ್ಲೆ ನಾನೇ ಅನ್ಪೋದು ಲಕ್ಕವನ್ ಆಗ್ಲೇನ್ ಲಕ್ಲಿ ಯಾವ ಆರು ಬತ್ತಿ ಕೊಡ್ಲಿ ಒಂಜಿ ಕಿಕ್ ಬರ್ಪುಂಡು ಓಕೆ ವೆರಿ ಗುಡ್ ಶ್ವೇತಾ ಇತ್ತೆ ಇದು ಮೂವಿಗೆ ಬೈದಿನಿ ರೀಸೆಂಟ್ಲಿ ಆಯ್ತಾ ಕರೆಕ್ಟ್ 2000 ನನ್ನ ಫಸ್ಟ್ ಸ್ಟಾರ್ಟ್ ಆಯ್ನಿ 2018 ಗುಲಾಬ್ ಜಾಮೂನ್ 18-19 ಟೈಮ್ ಅಂಡ್ ಗುಲಾಬ್ ಜಾಮೂನ್ ವೆಬ್ ಸೀರೀಸ್ ಫಸ್ಟ್ ವೆಬ್ ಸೀರೀಸ್ ತುಳುತ ಕೋವಿಡ್ ಹಿಡಿದು ಬೊಕ್ಕ ಆತಿನ ಕರೆಕ್ಟ್ ಆಫ್ಟರ್ 2020 Yes, correct. 2021 ಆದಿತ್ತಿನ ಐದು ಇಯರ್ ಆಕ್ಟಿಂಗ್ ಸ್ಟಾರ್ಟ್ ಮಾಡಿನಿ ಸೊ ಐದು ದುಂಬು ಇಯರ್ ಹೋಸ್ಟ್ ಮಾಡ್ತೊಂದಿತ್ತಾರ ಹೋಸ್ಟ್ ಮಂತೊಂದಿತ್ತೆ ಡಾನ್ಸ್ ಮಂತೊಂದಿತ್ತೆ ಡಾನ್ಸ್ ಮಮ್ಮಿ ಡಾನ್ಸ್ ಅಂಚ ಅವು ಪೂರ ಎಲ್ಲೆಲ್ಲೆಲ್ಲ ಮಂತೊಂದಿತ್ತೆ ಮಾಡೆಲ್ ಆದಿತ್ತೆ ಮಿಸಸ್ ಮ್ಯಾಂಗ್ಳೂರ್ ಮಿಸಸ್ ಕರ್ನಾಟಕ ಇತ್ತಿನ ಪೂರ ಟೈಟಲ್ಸ್ ಸಿಕ್ಕದಿಂಡು ಸೊ ಮಲ್ಟಿ ಟ್ಯಾಲೆಂಟ್ ಇತ್ತಿನ ಪೂರ ಪುಗರ್ನತೆ ಅತ್ತಿ ಯಾನ್ ಇತ್ತಿನ ಮಾತಿರ್ನ ಮಾತೇಕಲ್ಲ ಅಂಚನೆ ಮಾರ ಯಾನಿಂದ ಆಲೆ ಜೀವನದ ಆರು ತಿಕ್ಕುನೇ ಬಾರಿ ಮಲ್ಲ ಇಂಕ್ಲಿಗ್ ಇತ್ತೆ ವೆನ್ಸಿಟ್ ಹಾಕೊಂಡೆ ಆರ್ಲ ಪೂರ ಬೊಕ್ಕ ಮೇರಿ ನಮ್ಮ ನನ್ನೂರತಿ ನಮ್ಮ ಸಹನ ಆರ್ನ ನನುಂಜಿ ಮೇರ್ನ ನನುಂಜಿ ಇರ್ನ ಪಟ್ಟಿ ಇಂಕ್ಲ್ ಓದುಜ ಅತ್ತೆ ಮೇರೆಗ್ ನನ್ನ ಇಂಚಿನ ಬೋರ್ಡು ಕಜ್ಜಾಗ ನನ್ನ ಆಡಿಯನ್ಸ್ ಬೋರ್ಡ್ ನನ್ನ ಆಡಿಯನ್ಸ್ ಬೋರ್ಡ್ ಕರೆಕ್ಟ್ ಈತು ಪೂರ ಕರೆಕ್ಟ್ ಬಂಡ ಬ್ರೋ ಅತ್ತು ಈತು ಪೂರ ಮಲ್ಪುನಾಗ ಆಡಿಯನ್ಸ್ ಬತ್ಜರಡ ಅವು ಲಾಸ್ ಆಡಿಯನ್ಸ್ ಡೆಫಿನೆಟ್ಲಿ ದಾಯಗ್ ಬಂಡ ಒಂಜಿ ಕಂಪ್ಲೀಟ್ ಟ್ಯಾಲೆಂಟೆಡ್ ಟೀಮ್ನು ನಿಕುಲು ಮುಲ್ಪ ತೂಂದಿಲ್ಲೇರು ಏತ್ ಬಬ್ಲಿ ಆದುಲ್ಲೇರು ದೇ ಆರ್ ವೆರಿ ಹಂಬಲ್ ಯಾನ್ ಪನ್ಪೆ ವೆರಿ ಹಂಬಲ್ ಡೌನ್ ಟು ಅರ್ತ್ ಆರ್ಟಿಸ್ಟ್ ಬಂಡ ಇಂಚ ಉಪ್ಪಡು ಮಾತೆರೆಕ್ಲ ಯಂಗ್ಸ್ಟರ್ಸ್ ಏರ್ ನಿಕುಲು ಫಿಲ್ಮ್ಗೆ ಬರ್ಪಾರು ಡ್ರಾಮಾಗೆ ಬರ್ಪಾರು ಫಸ್ಟ್ ಸ್ಟೆಪ್ ನಿಕುಲ್ ಕಲ್ಪಡ ಇಂಚಿನ ಪಂಡ ಯುವರ್ ಆಟಿಟ್ಯೂಡ್ ಶುಡ್ ಬಿ ಡೌನ್ ಟು ದ ಗ್ರೌಂಡ್ ಪಂಡ ಬಿ ಹಂಬಲ್ ಏತೆ ಮಲ್ಲ ಆಲೆ ಇಂಚಿನಲ್ಲ ಆಲೆ ದಯಗ್ ಬಂಡ ಅವರ ಮಿತ್ತೆ ಇತ್ತಂಡ ತಿರ್ತು ಬೋರ್ರೆ ಕಷ್ಟ ಇಜ್ಜಿ ಮೂಲೆ ಇತ್ತಂಡ ನೆಡ್ದು ತಿರ್ತು ಬೋರೆ ಆಪುಜಿ ಫಾರ್ ಎಕ್ಸಾಂಪಲ್ ವಾಟರ್ ಸರ್ ಎಕ್ಸಾಂಪಲ್ ಅದಕ್ಕೆ ತೊಂದ್ರೆ ಮಾತಾಡಕ್ಕೆ ಬಂತು ಸೊ ಈ ಟೀಮ್ನು ಈ ಟೀಮ್ ಸ್ಕ್ರೀನ್ ದ ಮಿತ್ತಿ ಎಂಚ ತೋಜೊಂದು ನಕಲ್ನ ಬೇಲೆ ಎಂಚ ಉಂಡು ಬಣದ್ಲ ನನೊಂಜಿ ನಿಕ್ಲೆಕ್ ಕಾರಣ ಉಂಡು ಬೇತೆ ಊಲ ಮೂವಿ ಮಲ್ತೊಂದುಲ್ಲ ರೀ ಅಂದ್ ನಾನು ಒಂಜಿ ಸಿನಿಮಾ ಇನ್ನ ಬರ್ರೆಗುಂಡು ಲೈಫ್ ಇಸ್ ಜಿಂಗಲ್ ಲೈಟ್ ಜಲ್ದಿಯ ಪಾತ್ರ ಮಲ್ದೆ ಅಂಡ್ ಲೀಡ್ ಅದು ಶೋಭಾಸ್ ಗೊತ್ತು ವಿಷಯ ಗೊತ್ತು ನಿಂಗೆ ಕೆಲವೊಂಜಿ ಪಾತ್ರಲುಲ್ಲ ನನ್ನ ಫ್ಯೂಚರ್ಗೆ ಪ್ರಾಜೆಕ್ಟ್ ಒಂದು ಪೂರ ತೂದಾಯ್ಬೇಕು ಎಲ್ಲ ಪನ್ವೇರು ಶ್ವೇತಾ ಐ ಥಿಂಕ್ ಎಂಕ್ಲಿಗೆ ಇರ್ಬೋದು ಒಂದು ಎಸ್ ವೆರಿ ಗುಡ್ ಎಂಕ್ ಕಾಂಟ್ಯಾಕ್ಟ್ ಮಲ್ಪಲೆ ಅಂದ್ರೆ ಅಪ್ಲಿಕೇಶನ್ ಎನ್ನಡ ಕೊರಲಿ 1,000 ರೂಪಾಯಿ ರಿಜಿಸ್ಟ್ರೇಷನ್ ಫೀಸ್ ಓಕೆ ಶ್ವೇತಾ ಇರ್ನ ಲೀಡರ್ಶಿಪ್ ಮಸ್ಕತ್ ಮಸ್ತ್ ತುಳು ಮೂವೀಸ್ ಇರು ಇರ್ನ ಟೀಮ್ ಈವೆಂಟ್ ಮ್ಯಾನೇಜ್ಮೆಂಟ್ ಟೀಮ್ ಉಂಡು ಹೆಂಗ್ ಗೊತ್ತುಂಡು ಸೊ ಅಲ್ಪ ತುಳುಕು ಎಡ್ಡ ರೆಸ್ಪಾನ್ಸ್ ಉಂಡು ಸರ್ ತುಳು ಪನಗ ಅಲ್ಪ ನಮಕೊಂಜಿ ತುಳು ಭಾಷೆ ಅಂತ ಪನಗ ಇತ್ತೆ ನಮ್ಮ ದೂರ ಉಲ್ಲತೆ ಇರ್ ಪನ್ಲಗ ಕರ್ಮ ಭೂಮಿಡುಲ್ಲ ನಮಕ್ ಭಾಷೆನ ಪತ್ತದ ಕುಲ್ಲೋಡು ಅವು ವಿ ಡೋಂಟ್ ವಾಂಟ್ ಟು ಲೀವ್ ತುಳು ಆವಡ್ ಕನ್ನಡ ಆವಡ್ ಕೊಂಕಣಿ ಆವಡ್ ಒಂದು ಮೂಜಿ ಸಿನಿಮಾಲ ಬಂದಾಗ ನಮ್ಮ ಎದುರು ಅಂತದ್ದು ಬೇಲೆ ಮಲ್ಪ ಸೊ ಅಂಚಾದ ಅಲ್ಪ ಮಸ್ತ್ ಸಪೋರ್ಟ್ ತಿಕ್ಕೊಂಡು ನಮಕ್ ಅಂತೆ ಬಕೊಂಜಿ ಪಾಸಿಟಿವ್ ವೈಬ್ಸ್ ನಮ್ಮ ತುಳುನಾಡು ರೀಸೆಂಟ್ಲಿ ತೂತೀನಿ ಲಾಸ್ಟ್ ರಡ್ಡು ಮೂಜಿ ತಿಂಗಳು ಹೊಡೆದಿಂಚಿ ತುಲೆ 90 ml ಬತ್ತಂಡು ಎಡ್ಡೆ ಪಾಸ್ ಆಂಡ್ ಜನಕುಲ್ನ ಎಡ್ಡೆ ರೆಸ್ಪಾನ್ಸ್ ಇತ್ತಂಡು ಸಿ ಆ ಪ್ರೊಡ್ಯೂಸರ್ಗೆ ಕಾಸು ತಿಕ್ಕಂಡ ಇಜ್ಜ ದಟ್ ಇಸ್ ಸೆಕೆಂಡರಿ ವಿ ಡೋಂಟ್ ನೋ ಬಟ್ ಜನಕುಲೆ ಖುಷಿ ಆತ ಕೆಲವು ಮೂವಿ ಇಂಚ ಬರ್ಪುಂಡ ದಾಯಗ್ ಮಲ್ಪುವೇರ್ ಮಾರೆ ನನ್ಲ ನಮ್ಮ ಪಂಡ ಒಂಜಿ ರಡ್ಡು ಮೂವಿ ಕಂಟಿನ್ಯೂಸ್ ಫೀಲ್ ಆಂಡ ಆಡಿಯನ್ಸ್ ಕೂಡ ಕಂಡ್ರೆ ಬಾರಿ ಕಷ್ಟ ಉಂಟು ಒಂಜಿ ರಡ್ಡು ಕಂಟಿನ್ಯೂಸ್ ಸಕ್ಸಸ್ ಅವಡ್ ಆಡಿಯನ್ಸ್ ತನ್ನತೆಗೆ ಬರ್ಪೇರು ಇತ್ತೆ 90 ml ಅವಡ್ ಇಜ್ಜಿಡ ಗಜಾನನ ಕ್ರಿಕೆಟರ್ಸ್ ದಯಗ್ ಸಕ್ಸಸ್ ಆಯ್ನಿ ಗೊತ್ತುಂಡೇರಿ ಇರಲ್ಲ ಈ ರೈಟ್ ಜಾತಕ ತೋಯಿನತೆ ರೆಡ್ಡಿ ಕಡೆಗ್ಲ ಬೋದು ಡೇಟ್ ಒಂಜೆ ಕೊಡ್ತಾರೆ ಮಾತ್ರ ಏರ್ಲ ಪಂತ ಜರ ಯಾನೆ ಪನ್ಪ ಗೊತ್ತಾರೆ ಯಾನ್ ಪನ್ರೆ ಹೋಯಿನ ಐ ಆಮ್ ಟಾಕಿಂಗ್ ಅಬೌಟ್ 90 ml ಬೊಕ್ಕ ಗಜಾನನ ಕ್ರಿಕೆಟರ್ ರಡ್ಲ ನಮ್ಮ ತುಳು ಆಡಿಯನ್ಸ್ಗೆ ಡಿಸಪಾಯಿಂಟ್ಮೆಂಟ್ ಕೊರ್ತುಜಿ ಕಾಮಿಡಿ ಡುಪ್ಪಡು ಮೆಸೇಜ್ ಡುಪ್ಪಡು ಆಕ್ಟಿಂಗ್ ಸೊ ಸೇಮ್ ನಿಕುಲ್ ಕಾನ್ಫಿಡೆನ್ಸ್ ಇಜ್ಜಿಡ ಐಡ್ದು ಹೆಚ್ಚು ಕಾನ್ಫಿಡೆನ್ಸ್
ಕಜ್ಜಾ ಮೂವಿದ ಮಿತ್ ನಿಕ್ಲಿಗೆ ದೀವೊಲಿ ಬಣ್ಣದ ಯಾನು ಓಪನ್ ಆದ ಪಂಪೆ ದಯಪಂಡ ಅಕುಲು ಪಂತಿನೆಟ್ ಅಕಲ್ನ ಟೀಮ್ ಎಂಚ ವರ್ಕ್ ಮಲ್ದನ್ ಬಂಡೇರು ಬೊಕ್ಕ ಸ್ಟೋರಿದ ಒಂಜಿ ಔಟ್ಲೈನ್ ಇಂಚಿನ ಉಂಡು ಬಣ್ಣದ ಬಂಡೇರು ಕೆಲವರೆ ಕಾಮಿಡಿಯೇ ಬೋರ್ಡು ನಿಖಲ್ ಕಾಮಿಡಿಯೇ ಬೋರ್ಡ್ ಬಣ್ಣದ ಇತ್ತಿನ ಕಲೆಗೆ ಅರವಿಂದ್ ಬೋಳಾರುಲ್ಲಿ ಕರೆಕ್ಟ್ ಅಂಚನೆ ನಿಕಲೆ ಬುಲ್ಪರೆ ಬೋರ್ಡ್ ಇತ್ತಿನ ಕಲೆಗೆ ಬುಲ್ಪವನ ಜನ ಮೇರತ್ತದ ಬುಲ್ಪವನ ಆರ್ಟಿಸ್ಟ್ ಉಳ್ಳೇರು ಬೊಕ್ಕ ಇಮೋಷನ್ ಡ್ಯಾನ್ಸ್ ಬೊಕ್ಕ ಫೈನಲಿ ಬಿಫೋರ್ ಐ ಕನ್ಕ್ಲೂಡು ಈ ಮ್ಯೂಸಿಕ್ ದ ಬಗ್ಗೆ ಜನಕುಲು ಪಾತೆರೊಂದುಲ್ಲೇರು ಎಡ್ಡೆ ಸಾಂಗ್ ಹಿಟ್ಟ ಒಂದುಂಡು ಏತ್ ಸಾಂಗ್ಸ್ ಉಂಡು ಏರ್ ಮ್ಯೂಸಿಕ್ ಡೈರೆಕ್ಟರ್ ಐತ ಬಗ್ಗೆ ಒಂಚೂರು ಪನ್ಲೆ ಟೋಟಲ್ 5 ಸಾಂಗ್ಸ್ ಉಂಡು ಈ ಸಿನಿಮಾಡ್ ಐಟೆಂಕುಲು ಮಾತ್ರೆಗ್ಲ ತೊಜಪಾತಿನಿ ಕಾಲಿ ನಾಲ್ ಓಕೆ ಒಂಜಿ ಸಾಂಗ್ ಎಂಕುಲು ತೊಜಪೌಜ ಅವು ನಿಕುಲು ಸಿನಿಮಾಡೆ ಬತ್ತು ತೋಡು ನಾಲ್ ಇಜಿ ಮೂಜತ ಅದು ಒಂಜಿ ಇನಿ ಬರ್ಪು ಇನಿ ಬರ್ಪುನ ಇನಿ ಎಲ್ಲ ಓಕೆ ಬಟ್ ಒಂಜಿ ಸಾಂಗ್ ಎಂಕುಲು ರಿಲೀಸ್ ಮಲ್ತೊಂದಿಜ್ಜ ದಟ್ ಅವು ನಿಕುಲು ಥಿಯೇಟರ್ಡೆ ಬತ್ತದ ಅವಿನ ಎಕ್ಸ್ಪೀರಿಯನ್ಸ್ ಮಾಡ್ಕೊಂಡೆ ಅಪಂಡ ಅವು ಎನ್ನ ಮನಸ್ಸಿಗೆ ಬಾರಿ ಒಂಜಿ ಮುಟ್ಟೊಪ್ಪುನ ಪದ ಎನ್ನಲ ಮಾತೇನಲ್ಲ and ಅವಿನ ಮಲ್ತದಿನಿ ಲಿಖಿತ್ ಪ್ರಸಾದ್ ಶೆಟ್ಟಿ and he's done a fantastic job ದೆಪಂಡ ಸಿನಿಮಾಗ್ ಒಂಜಿ ಮ್ಯೂಸಿಕ್ ಇಸ್ ದ ಬ್ಯಾಕ್ ಬೋನ್ ಪನೊಲಿ ಇತ್ತದ ಕಾಲಡ್ and it's not just the 4 songs ಕಾಲಿ 4 ಪದ್ಯ ಅತ್ತು ಈ ಸಿನಿಮಾದ ಕಂಪ್ಲೀಟ್ ಬ್ಯಾಕ್ ಗ್ರೌಂಡ್ ಸ್ಕೋರ್ ನಿಕ್ಲೆಗ್ ಪತ್ತುಕುಲ್ಲ ಉಂಡು ಧೈರ್ಯ ಅತ್ತ ಒಂಜಿ ನಡುಟ್ ಒಂಜಿ ಟೈಮ್ ಬತ್ತಂಡೆ ಮೂವಿಡ್ ಪದ್ಯನೇ ಇತ್ತಿಜಿ ಮ್ಯೂಸಿಕ್ ಇತ್ತಂಡೆ ಮೂವಿಡ್ ಪದ್ಯನೇ ಇತ್ತಿಜಿ ಒಂಜಿ ಟೈಮ್ ಇತ್ತಂಡೆ ಖಾಲಿ ಪದ್ಯನೇ ಮೂವಿನ ಪಾಸ್ ಮಲ್ತಂಡೆ ನಮ್ಮ ಕನ್ನಡ ಉಡ್ತುಂಡ ರಣಧೀರ ರವಿಚಂದ್ರನ್ ಸಿನಿಮಾ ತುಲೆ ಮೂವಿಲ ತುಲೆ ಅಂಚನೆ ನಮ್ಮ ಹಿಂದಿ ಮೂವಿನ ಪುರ ತೂನಗ ಮೇನೆ ಪ್ಯಾರ್ ಕಿ ಆಶಿಕಿ ಅವು ಪುರ ಐತ ಮೂವಿ ಎತ್ತು ವರ್ಷದ ಬಕ್ಕಲ ಸಾಜಂದ ಒಂಜಿ ಸಾಂಗ್ಸ್ ಅಂಡ ಕುಡ ಎನ್ನ ಅಂದಾಜಿ ಈ ಸಾಂಗ್ಸ್ ಮೂವಿಗೆ ಬರೋದುಂಡ ನಿಕುಲ್ ಒಂಜಿ ಎಡ್ಡೆ ಪ್ರಯತ್ನ ಮಲ್ದಾರೆ ಯೂಟ್ಯೂಬ್ ಅಂತೂಯಿನ ಮಟ್ಟಕ್ಕೆ ನಿಕುಲ್ ಎಡ್ಡೆ ಒಂಜಿ ಪ್ರಯತ್ನ ಮಲ್ದಾರೆ ಸೊ ಈ ಮೂವಿ ಸಕ್ಸಸ್ ಆವಡು ಫೈನಲ್ ವರ್ಡ್ ಫ್ರಮ್ ಯು ದಾಯಗ್ ಇರೇಕ್ಲ ಅವ್ಯಕಂಡ್ ಮಕ್ಳಿಕ್ಲ ಅವ್ಯಕಂಡೆ ಕಜ್ಜಾ ಇರ್ನ ಒಪಿನಿಯನ್ ಪರ್ಸನಲ್ ಒಪಿನಿಯನ್ ಹಾನೆಸ್ಟ್ ಒಪಿನಿಯನ್ ದಾಯಕ್ ಜನಕುಲ್ ಥಿಯೇಟರ್ ಬರ್ತದೆ ಕಜ್ಜಾ ಅಂತ ಓಕೆ ಕಜ್ಜಾ ದಾಯಿಗೆ ನಿಕುಲು ಥಿಯೇಟ್ರಿಗೆ ಬತ್ತು ತೋಡು ಪನ್ನಾಗ ಪ್ರತಿ ಒಡಿಲ್ಲ ಪನ್ಪನ ಒಂಜೆ ನಮ್ಮ ಮಸ್ತ್ ಡಿಫ್ರೆಂಟ್ ಆದ ಸಿನಿಮಾ ಮಲ್ತದ ನಮ್ಮ ಸಿನಿಮಾಡ ಅಂಚ ಉಂಡು ಇಂಚ ಉಂಡು ಬಟ್ ಯಾನ್ ಪನ್ಪೆ ಒಂದೊಂಜಿ ಕಮರ್ಷಿಯಲ್ ಸಿನಿಮಾ ನಿಕುಲ್ ಬತ್ತದ ತೂಡು ದಾಯ ಪನ್ನಾಗ ತುಳುನಾಡ್ದ ಒಂಜಾತ್ ಈತೆ ಒಂಜಿ ನಮ್ಮ ಪನ್ಪದೆ ಕಾಮಿಡಿಯೇ ಜಾನರ್ ಉಪ್ಪುಂಡು ಅವೇ ಜಾನರ್ ಇಂದು ಜಾನರ್ ಇಡೆ ನಿಕ್ಲಿಗೆ ಮಾತ ತೋರೆ ತಿಕ್ಕೊಂಡು ಒಂಜಿ ಫ್ಯಾಮಿಲಿ ಉಂಡು ಆ ಫ್ಯಾಮಿಲಿದ ಡ್ರಾಮಾ ದೊಟ್ಟುಗು ಒಂಜಿ ನಮ್ಮ ಅಪ್ಪೆನ ಕಲ ಸೆಂಟಿಮೆಂಟ್ ಅವ್ರ ಅಡ್ಲ ತೋರೆ ತಿಕ್ಕೊಂಡು ನಾನು ಕೊಡೊಂಜಿ ವಿಷಯ ಪ್ರತಿ ಸಿನಿಮಾದಕ್ಕೂ ಪನ್ಪೆರೆ ಪೂರೆಲ್ಲ ಕಾಸು ಪಾರ್ದು ಪೆರಕ್ಲಿ ಕಾಸು ಪೊಡುಪುನು ಅಂಚತ್ತೆ ಯಾನ್ ಬನಿಲಕ ಮುಲ್ಪ ಮಸ್ತ್ ಎಲ್ಲೆಲ್ಲಿಯ ಜೋಕುಲು ಬೇಲೆ ಮಲ್ತದ ಆ ಎಲ್ಲೆಲ್ಲಿಯ ಜೋಕ್ಲಿಗೆ ಒಂಜಿ ಭವಿಷ್ಯ ಕೊರಡೊಂದಾಂಡ ನಿಕುಲ್ ಸಿನಿಮಾ ತೂಡಾಪುನು ನಿಕುಲ್ ಸಿನಿಮಾ ತೂದು ನಿಕುಲ್ ಕೋರಿ ನಾ 100 ರೂಪಾಯಿ ಉಪ್ಪು 200 ರೂಪಾಯಿ ಉಪ್ಪು ಐಟ್ ಆ ಜೋಕುಲ್ನ ಭವಿಷ್ಯ ಎಲ್ಲ ಮಸ್ತ್ ಮಸ್ತ್ ಮಲ್ಲಾರೆಗೊಂಡು ಆ ಜೋಕುಲ್ನ ಭವಿಷ್ಯಗೆ ಎಂಕಲೆಗೆ ಸಪೋರ್ಟ್ ಮಲ್ತೊಂದು ತುಳು ಸಿನಿಮಾ ನಿಕುಲ್ ತೂವರೆ ಬಲೆ ನಿಕ್ಲೆಗೆ 100% ಎಂಟರ್ಟೈನ್ಮೆಂಟ್ ಅಂತೂ ಎಂಕಲ್ ಕೊಡ್ಪ Very nice. Thank you. Thank you so much. Shweta. Thank you, sir. so much. God bless you. Siddharth. And before I go, sir, flower jagrate maskardadu. ಅತ್ತೆ ಎಂಕ್ ಏರ್ಲ ಪಂತೇರು ಏರ್ಲ ಪೊಣ್ಣುಲು ಇಂಚ ಫ್ಲವರ್ ಕೊರಂಡ ಅತ್ ಅಕಲೆಗ್ ಪಿರ ಕೊರೋಡ್ಗೆ ಅಕಲೆಗ್ ಪಿರ ಕೊರ್ನಾಗ ಪನೋಡ್ಗೆ ಹಾಯ್ ಡಾರ್ಜಿಲಿಂಗ್ ಸಾರಿ ಹಾಯ್ ಡಾರ್ಲಿಂಗ್ ಡಾರ್ಲಿಂಗ್ ಪಂಡು ಕೊಡ್ತೇನೆ ಇತ್ತ ನೆನಪಿಜ್ಜ ವರ್ಡ್ ನೆನಪಿಜ್ಜಿ ಥ್ಯಾಂಕ್ ಯು ವೆರಿ ಮಚ್ ಸರ್ ಐಕೋಸ್ಕರ ಕನ್ನಡ ಪೋದ್ ಬರ್ಕ ಸರ್ I wish you all the best. Thank you so on much. behalf Thank you. of Siddharth, Shweta, baka entire team da paravadu yan maata tulu patirnakulu world da va mooledla padu nikul ittinol guarantee movie barmundu ಮೈಸೂರುಡು ಜನಕುಲು ಭಾರಿ ಖುಷಿ ಆತೇರು ತುಳುನಾಡು ಖುಷಿ ಆತೇರು ನನ್ನ ಬೇತೆ ಬೇತೆ ಕಡೆ ನಿಕುಲು ಮಾತೇರ್ಲ ತೂನಗ ಈ ಕಾರ್ಯಕ್ರಮ ತೂತಿನಕುಲ್ಲ ಎನ್ನಲ್ಲ ಒಂಜಿ ನೆನಪಿಗೆ ಪುಲೆ ತೂಂದೆ ಪುಲೆ ದೈಜಿ ವರ್ಲ್ಡ್ 24/7 ಆಲ್ ದ ಬೆಸ್ಟ್ ಕಜ್ಜಾ ಥ್ಯಾಂಕ್ ಯು Thank you.